ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ಹೊಸ ವರ್ಷದ ಹೊಸ ಕಮ್ಮಿನ ಬಿಸು ಕನಿದಿದು ಊರೊರ್ಮೆ ಗರ್ದದ ತಮ್ಮನ ಬದುಕಿನಿಲಿಕೆ ದಿಂಜಿದು ಬರಡು ಹೊಸ ಹೆಸಿರ ಮಾತಾ ತುಳುವಪ್ಪೆ ಜೋಕ್ಲೆಗ್ ಬಿಸು ಪರ್ಬದ ಎಡ್ಡೆ ಮದಿಪು. ನಮಸ್ತೆ. ಒಮ್ಮಂಡು ಪುನಂಚಿನ ಮೋಕ್ಯದ ತುಳುವಪ್ಪೆ ಜೋಕ್ಲೆಗ್ ಸುರುಕಾದ ಭಾರತೀಯ ಸಾಮಾಜಿಕ ವೇದಿಕೆ ಒಮಾನ್ ತುಳುವೆರೆ ತುಳುವೆಗ್ಗೆದ ಕಾರ್ಯಕಾರಿ ಸಮಿತಿದ ಮಾತಾ ಪದುಕೆರನ ಪರವಾದೆ ನಿಕ್ಲೆಗೆ ಸೋಲೋಯ್ತೆ ಸೊಲ್ಮೆನ ಸಂದೈತ ಮಲ್ತೊಂದು ತುಳುವಪ್ಪೆ ಜೋಕಲು ಹಿನಿ ಒಂಜಿ ಚಾವಡಿದ ಅಡಿಟೆ ಜಾತಿ ಮತ ಭೇದೋಲಿನ ಬಿಡುದು ನಮ್ಮ ಮಾತೆರ್ಲ ಅಪ್ಪೆನ ಜೋಕಲು ಒಟ್ಟುಗು ಸೇರೊಂದು ಮಲ್ಪವನಂಚಿನ ಈ ಬಿಸು ಪರ್ಬದ ಲೇಸಿಗೆ ನಿಕ್ಲಿನೆ ಮೋಕೆಡೆ ಕಾರ್ಯಕಾರಿ ಸಮಿತಿದ ಪರವಾದೆ ಪ್ರೀತಿಡೆ ಎತ್ಕೊಂಡೊಂದುಲ್ಲೆ ಬಂದುಲೆ ನೇಸರ ದೇವೇರಿ ತನ್ನ ನಿರ್ಗಮನ ಮಲ್ತೊಂದು ಇಲ್ಲಗೆ ಪೋಯರಿಂದಾಂಡ ಬಾನ ದೇವೇರಿ ಉದಿತೊಂದು ಬತ್ತದೆ ನಮ್ಮನ್ನು ಮಾತೆರನ್ನ ಇನಿ ಈ ಚಾವಡಿಡೆ ಒಟ್ಟು ಮಲ್ತೊಂದುಲ್ಲೇರಿ ಗೋಮಾತೆ ಬಂಜಿದ ಬಡವಗ ಕಾಂಡೆ ಪಿದೈಪೋದು ಬಯ್ಯಗೆ ಗೋದೋಳಿ ಲಗ್ನಡು ಕಿದೆಕ್ಕೆ ಬತ್ತದೆ ಬರ್ಪಿನಂಚಿನ ಈ ಪರ್ವಕಾಲದ ಸಂದರ್ಭನೆ ಗೋದೋಲಿ ನಮ್ಮ ಉರುಡು ಗೋದೋಲಿ ಸಮಯ ಗೋದೋಲಿ ಲಗ್ನಡು ಮದ್ನಾಪಿನಂಚಿನ ಅಕಲು ಗೋದೋಲಿ ಲಗ್ನ ಪಂಪೆರೆ ಅಂಚಿನ ಶುಭ ಸಂದರ್ಭಡು ಇನಿ ಈ ಲೇಸಿನೆ ಉದಿಪನೆ ಮಲ್ಪರೆ ನಮ್ಮ ದುಂಬು ಪೋಂದುಲ್ಲ ಕುಡರ ನಿಕ್ಲಿಗೆ ಮಾತೆರೆಗ್ಲ ಸೊಲ್ಮೆನ್ ಸಂದೈತ ಮಲ್ತೊಂದು ಮೋಕೆಡೆ ನಿಕ್ಲಿಗೆ ಮಾತೆರೆಗ್ಲ ಕಾರ್ಯಕಾರಿ ಸಮಿತಿದ ಪರವಾದೆ ಯಾನೆ ತರತಗ್ಗಾದೆ ನಿಗ್ಲೇನೆ ಈ ಧರ್ಮ ಚಾವಡಿಗೆ ಎತ್ಕೊಂಡೊಂದುಲ್ಲೆ ಅಂಚನೆ ಲೇಸ ಸುರಿಮಲ್ಪಡದೊಂಬು ಆರಾಧ್ಯ ಮೂರ್ತಿ ಐನಂಚಿನ ಅಪ್ಪೆ ಉಲ್ಲಾಲ್ದಿನ ಪಾದಗು ತರೆಂಡು ತಗ್ಗ ಒಂದು ಮೂಜುಲೋಕ ನಾಲು ನಂಚಿನ ಬ್ರಹ್ಮ ವಿಷ್ಣು ಮಹೇಶ್ವರಿಗೆ ಸಾಷ್ಟಾಂಗ ವಂದನೆ ಮಲ್ತೊಂದು ಸಕಲ ವಿಘ್ನನು ಪಾರಾಯಣ ಮಲ್ಪನಂಚಿನ ಒಡ್ಡಜ್ಜಗೆ ಕೈ ಮುಗೀದೆ ಸುಗಿತೊಂದು ನಮ್ಮ ನಂಬುದು ವೈದಿನಂಚಿನ ನಮ್ಮ ಗ್ರಾಮ ದೇವೇರು ಇಷ್ಟ ದೇವೇರು ಅಂಚನೆ ನಾಗದೇವೇರು ಮಾತಾ ಜಾತಿ ಮತ ಬಾಂಧವ್ಯರನ ಮಾತಾ ಧರ್ಮದಕ್ಲೆಗ್ಲ ಪರಿಹಾರದ ಆ ದೇವರಿಗೆ ಆಕಲ್ನ ಸರ್ವ ದೇವತಾನುಗ್ರಹ ಉಪ್ಪಡು ಪಂಡದಕ್ಕೆ ಏನೊಂದು ಇನಿ ಈ ಲೇಸಿನ ಸುರುಮಲ್ಪರೆ ಕುಡರ ನಿಕ್ಲೆಡ ಅನೂಕೇನೊಂದು ದುಂಬು ಪೋಂದುಲ್ಲೆ ಸುರುಕಾದೆ ಇನಿತ ಈ ಬಿಸು ಪರ್ಬದ ಲೇಸಿದ ಉದಿಪನ ಮಲ್ಪರ ಪೋಂದುಲ್ಲ ಯಾನೆ ನಮ್ಮೊಟ್ಟಿಗೂ ಹಿರಿಯರಾದ ಸದಾಕಾಲ ಮಾರ್ಗದರ್ಶನ ಮಲ್ಪಣಂಚಿನ ಪೂಜನೀಯ ಲಕ್ಷ್ಮೀನಾರಾಯಣ ಆಚಾರ್ಯರನ್ನು ಸುರುಕಾದೆ ಚಾವಡಿಗೆಲೆತ್ತೊಂದುಲ್ಲೆ ಅಂಚೆನೆ ಅರೆನೊಟ್ಟಿಗೂ ಹಿರಿಯರಾದೆ ಮಾರ್ಗದರ್ಶಕರಾದೆ ತುಳು ಭಾಷೆ ಬುಳೆಪರ ನಮ್ಮನೊಟ್ಟಿಗೂ ಸದಾಕಾಲ ಆಶೀರ್ವಾದ ಮಲ್ತೊಂದು ನಮ್ಮೊಟ್ಟಿಗೂ ಉಪ್ಪುನಂಚಿನ ಹಿರಿಯರು ಶಶಿಧರ ಶೆಟ್ಟರ್ ಮಲ್ಲಾರನ್ನ ಯಾನೆ ವೇದಿಕೆಗೆಲೆತ್ತೊಂದುಲ್ಲೆ ಅಂಚೆನೆ ಅರೆನೊಟ್ಟಿಗೂ ದೀಪ ಬತ್ತಾರೆ ನಮ್ಮೊಟ್ಟಿಗುಲ್ಲೇರಿ ಹಿರಿಯ ಜೀವ ತುಳುವ ಅಪ್ಪೆನ ಒರ್ತಿ ಹಿರಿಯ ಜೀವ ಅವು ಏರಿಂದ ಕೇಳಾರಂದಂಡ ಭವಾನಿ ಕೋಟ್ಯಾನ್ ಭವನಕ್ಕನೆ ದಯಮಲ್ತಿದ್ಯಾನೆ ದೀಪ ಬತ್ತಾರ ತುಂಬಲೆತ್ತೊಂದುಲೆ ಒಂಜಿಗಳಿಗೆ ಭವನಕ್ಕ ತುಂಬರಡು ತುಳುವಪ್ಪೆನ ಹಿರಿಯ ಮಗಲೆ ಅಂಚನೆ ನಮ್ಮೊಟ್ಟಿಗೂ ಕುರೂರಿ ಮಾರ್ಗದರ್ಶಕರುಳ್ಳೇರು ಶ್ರೀಯುತ ರಮಾನಂದ ಪ್ರಭು ಗಣ್ಯ ವ್ಯಕ್ತಿಗಳು ಅರೆಲ್ಲ ಒಂಜಿ ನಮ್ಮ ತುಳುಗುಡ್ಡದ ಆರ್ಲ ಒಂಜಿ ಸದಸ್ಯ ಆರೆಲ್ಲ ಈ ವೇದಿಕೆಗೆ ಬರಮಲ್ತಿದ್ದೆ ಅಂಚೆನೆ ಮೊಗಲ್ನೊಟ್ಟಿಗೆ ಉಷಕ್ಕ ದಯಮಲ್ತದೆ ತುಂಬರಡು ಯಾಕೆಲ್ಲ ಕಾರ್ಯಕಾರಿ ಸಮಿತಿದ ಪರವಾದೆ ಉಷಕ್ಕ ದೀಪ ಪೊತ್ತಾದೆ ಇನಿತ ಈ ಭಾರತೀಯ ಸಾಮಾಜಿಕ ವೇದಿಕೆ ಒಮಾನ ತುಳುವೇರು ಮಲ್ಪವನಂಚಿನ ಬಿಸುಬರ್ಬದ ಲೇಸೆ ನೆಕ್ ಪುದರೆ ಕಲೆತ ಎಸಲೆ 2023
ಒಂದು ನಮ್ಮ ರಡ್ಡನೆ ಪೊರ್ತುಗು ಮಲ್ಪುನಂಚಿನ ಈ ಲೇಸಿ ಜೋಕುಲು ಆಕಲ್ನ ಉಲ ಇತ್ತಿನಂಚಿನ ಕಲೆನೆ ನಿಕಲ್ನ ಎದುರು ತೊಜುಪವನಂಚಿನ ಸಂದರ್ಭ ದೀಪ ಬೊತ್ತಾದೆ ಬಿಸು ಪರ್ಬದ ಈ ಲೇಸಿನ ಉದಿಪನ ಮಲ್ತೊಂದುಲ್ಲಾರೆ ಒಂಜಿಗಳಿಗೆ ನಿಕಲು ಲಕದುಂತಾರಿಂದಂಡ ಈ ಲೇಸಿಗೆ ಸಮಿತಿದ ಮಾತಾ ಸದಸ್ಯರು शुभं कुरु त्वं कल्याणम् आरोग्यं धनसम्पदः शुभं कुरु त्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तुते दीपज्योतिर्नमोऽस्तुते दीपज्योतिर्परब्रह्म दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापम् सन्ध्यादीपनमोऽस्तुते ओ दीपब्रह्मरूपस्त्वं ज्योतिषां प्रभुरव्ययः ओ दीपब्रह्मरूपस्त्वं ज्योतिषां प्रभुरव्ययः आरोग्यं देहि पुत्रांश्च मतिं स्वच्छामि मे सदा रवेरस्तं समारभ्य यावत् सूर्योदयो ಸೊಲ್ಮೆಲು ಮೊಗಲು ಗಣ್ಯರತ್ತೆ ನಮ್ಮೊಟ್ಟುಗುಪ್ಪನ ತುಳುವಪ್ಪನ ಹಿರಿಯ ಜೀವಲು ನಮಗ ಆಶೀರ್ವಾದ ಮಲ್ತೊಂದು ಈ ಒಮಾಂದ ಪುಣ್ಯ ಭೂಮಿಡ್ ನಮ್ಮನ ಮಾತೆರನ್ನ ಒಟ್ಟುಗು ಪಾಡೊಂದು ತುಂಬುಕೊಂಡಂಪನಂಚಿನ ಹಿರಿಯರಿಗೆ ಕೊಡರ ಸೋಲೈತೆ ಸೊಲ್ಮೆನ ಸಂದಾಯ ತಮಲ್ತೊಂದುಲೆ ಬಂದುಲೆ ಬಿಸು ಪರ್ಬ ದಾದ ಬಿಸು ಪರ್ಬದ ಆ ಪೊರ್ಲ ಗಂಟೆ ದಾದ ಅವೇನು ದಾಯಿಗೆ ಬೋಡಾದ ಪೂರ ಆಚರಣೆ ಮಲ್ಪೇರು ಇಂಚಿನ ಮಾತ ವಿಷಯ ನಮ್ಮ ತುಳುನಾಡು ದಕ್ಕಲು ಕಲ್ಪೋಡು ದಾಯಿಗದ ಕೆಂಡ ಓವೇ ಜಾತಿ ಮತ ಭೇದದಂತೆ ತುಳು ಅಪ್ಪಲೆ ಜೋಕ್ಲಿನ ಒಟ್ಟು ಪಾಡೊಂದು ನಮ್ಮ ಮಾತೆರೆಲ ನಮ್ಮ ಸಂಪ್ರದಾಯ ನಮ್ಮ ಸಂಸ್ಕೃತಿ ತೆರಿಯೋಡು ಪನ್ಪಿನ ಒಂಜೇ ಒಂಜಿ ಉದ್ದೇಶಡು ಈ ಬಿಸು ಪರ್ಬನು ನಮ್ಮ ಮಾತೆಲ್ಲ ಒಟ್ಟುಗು ಸೇರೊಂದು ಇನಿ ಆಚರಣೆ ಮಲ್ಪರೆ ಪೋಂದುಲ್ಲ ಇತ್ತೆ ಗಣಪತಿ ದೇವರಿನ ಒಂಜಿ ಶ್ರುತಿ ತೊಟ್ಟುಗು ಈ ಲೇಸು ಉದಿಪನೆ ಮಲ್ತಿನ ಪೆರಿಕ್ ನಿಖಿಲಡ ಮಾತೆರಳ ಒಂಜಿ ಭಿನ್ನಾಪು ದಾದಂದು ಕೆಂಡರ್ಡ ಮೂಲು ಬಿಸು ಕನಿದೀತ ದಯಮಲ್ತ ಮಾತೆರ್ಲ ಒಂಜಿಗಳಿಗೆ ಲೈನ್ ಬರ್ತದೆ ಈ ಬಿಸುತ್ತ ಎದುರು ಕನಿತ ಎದುರು ಉಂತುದು ಕನೀನು ನಿಖಲು ಮಾತೆರ್ಲ ತೂದು ಐದು ಬೊಕ್ಕ ನಿಕ್ಲೆಗ ಮಾತೆರೆಗ್ಲ ಒಂಜಿ ಪೊಲ್ಸುನು ಕೊರ್ಪ ಪೊಲ್ಸು ಪಂಡ ಒಂಜಿ ಕಾಯಿನ್ ಕೊರ್ಪ ಆ ಕಾಯಿನ್ ಕೊರಡ ತುಂಬು ಎಂಕಲ್ನ ದೇವರಡ ಪ್ರಾರ್ಥನೆ ದಾದಂದು ಕೇಂಡ ಆ ಕಾಯಿನ್ ನಿಕ್ಕಲ್ನ ಇಲ್ಲಾಗ ಪೋದು ನಿಕ್ಲಿನ ಆ ಪರಿವಾರ ಕುಟುಂಬ ಮಾತೆರ್ಲ ಸದಾಕಾಲ ಆಯುರಾರೋಗ್ಯ ಐಶ್ವರ್ಯ ಆಯುಷ್ಯನು ಆ ದೇವರೇ ಒದಗಾದು ಕೊಡ್ದು ಉಜ್ವಲ ಭವಿಷ್ಯನು ನಮ್ಮ ಜೋಕ್ಲಿಗೆ ನಮಕ್ ಸರ್ವೇರೆಗ್ಲ ಕೊರಡು ಅಂಚನೆ ನಮಕ್ ನನಾತ ಸಮಯ ಬದುಕುನಂಚಿನ ಆ ಆಶೀರ್ವಾದನು ದೇವರ ಕೊರಡು ಆ ಕಾಯಿನ್ ನಿಖಲ್ನ ಇಲ್ಲಾಗ ಪೋದು ನಂದಾ ದೀಪವಾದ ನಿಖಲ್ನ ಸಂಸಾರನು ಬೆಳಗಾಡು ಪನ್ಪಿನ ಒಂಜಿ ಪ್ರಾರ್ಥನೆದ ಒಟ್ಟುಗು ಬಿಸುತ್ತ ಆ ಕನೀನಿ ಅಂಕಲ್ ನಿಕ್ಲೆ ಮಾತ್ರ ಕೊರೊಂದುಲ್ಲ ಇತ್ತೆ ಜೋಕಲಿನ ಒಂಜಿ ಪ್ರಾರ್ಥನೆ ಆಯ್ನ ಬೆರಿಕ್ ಮಾತೆರ್ಲ ಸಾಲುಡು ಬತ್ತದು ಕನೀನು ತೂದು ಆ ಪುಲ್ಸುನು ಪತೋಡು ಪೋಣದು ಕೇನೊಂದು ಆಯ್ತ ಬೆರಿಕೆ ಲೇಸಿನ ತುಂಬುಕೊನೊಂದುಲ್ಲ ಜೋಕ್ಲೆನ ಪ್ರಾರ್ಥನೆ ಗಣಪತಿ ಶ್ರುತಿ ಈ ಪ್ರಾರ್ಥನೆದ ಪನರೆ ನಮ್ಮ ಚಾವಡಿಗೆ ವೈದ್ಯರು ಮಾನ್ಯ ರಾಜೇಶ್ ಸಾಲ್ಯನ್, ಅನ್ವಿ ಅರುಣ್ ಕುಮಾರ್, ಭುವಿಕಾ ಸುಧೀರ್ ಶೆಟ್ಟಿ ಜೋಗ್ಲೆಗೊಂಜಿ ನಿಖಲ್ನ ಚಪ್ಪಲದೊಟ್ಟಿಗೆ ದೇವರನ್ನ ಶ್ರುತಿ ಪನರೆ. रत्नगर्भ गणपतिं समाश्रयामि सन्ततं रत्नवचन गीयमान निज चरित्र वैभवम् रत्नगर्भ गणपतिं समाश्रयामि सन्ततं रत्नवचन गीयमान निज चरित्र वैभवम् तुमुलयेश शेखरं धनवं
मौनि हृदय कमल कुहुर मधुकरं विश्व शृंग परयतीर्थवश्यमिष्टदायकं कश्यपारि मौनि हृदय कमल कुहुर मधुकरं विश्व शृंग परयतीर्थवश्यमिष्टदायकं रत्नगर्भ गणपतिं पाहि मां रत्नगर्भ गणपतिं रक्ष मां रत्नगर्भ गणपतिं पाहि मां रत्नगर्भ गणपतिं रक्ष मां సొల్బేలు ఈ మూజి జోకులు ತುಳುವಪ್ಪನ ಮೋಕೆದ ಜೋಕುಲು ಆ ಮೂಜಿ ಜೋಕ್ಲೆಲ್ಲ ದೇವರು ಸದಾ ಕಾಲ ಆರ ಆರೋಗ್ಯರು ಕೊರಳು ಪಂಡಿದೆ ದೇವಡ ನಟೊಂದು ಲೇಸಿನ ದುಂಬುದಿ ಒಂದುಲ್ಲ ಪುಣ್ಣ ದೇಮಲ್ತೆ ತಿರೋದ ಸಾಲದಕಲು ಕನಿತೂದು ನಿಕುಲು ಪುಲ್ಸುದ ಆ ಕಾಯಿನ್ ಪದೊಂಡು ಪಾಡು ಕೇಳೋದಿಲ್ಲ ಶರಣನ ಅಲ್ತದ ಬರ್ರೆ ಬಲ್ ಬೇಗ ಬೇಗ ಬರೋದು ಇದೆ ಐನಾದ್ರು ಬೇಗ ರಮೇಶಣ್ಣ ಬಲೆ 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 ತೂಪಿನಿ ಕನಿಯನ್ ತೂ ಅಲ್ಲೇ ಈ ಕಾಯಿನ್ ಹೋಲ್ಸುದ ಕಾಯಿನ್ ಅಕ್ಷಯ ಪಾತ್ರೆ ಅವಡು ಪಂಡಿത് ದೇವರಡ ಭಿನ್ನಾಪು ಒಂದು ಬೇಗ ಬೇಗ ಮಲ್ತಾರಂದಂಡ ಲೇಸಿನ ಐನಾರು ಬೇಗ ಶುರು ಮಲ್ಪರಬಿಡು ಪಿರೋದಕ್ಕೊಂದು ಅಂಚೆನೆ ಬತ್ತು ಬತ್ತು ಸೇರುವಲ್ಲಿ ಕನ್ನಡಿ ಮೋನ ತುಯ್ಯಾರಂದ ಅಂಡಾನೆ ಬಿಸು ಪರ್ಬದ ಸಂದರ್ಭ ಕಣಿತೂದು ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ಹೊಸ ವರ್ಷದ ಹೊಸ ಕಬ್ಬಿನ ಬಿಸು ಕನಿದಿದು ಊರೊರ್ಮೆ ಗರ್ದದ ತಮ್ಮನ ಬದುಕಿನಿಲಿಕೆ ದಿಂಜಿದು ಬರಡು ಹೊಸ ಹೆಸರ ಮಾತಾ ತುಳುವಪ್ಪೆ ಜೋಕ್ಲೆಗ್ ಸಾರಂ ಕೂಟರ್ದು ಬಿಸು ಪರ್ಬದ ಎಡ್ಡೆ ಮದಿಪು
ಸರಿ. ಮಾತೆರೆಗಳ ದೇವರನ ಆಶೀರ್ವಾದ ತಿಕ್ಕಿನ ಪಂಡದ ಇನ್ನೊಂದು ಲೇಸನೆ ಲೇಸನೆ ತುಂಬುಕೊಣರೆ ನಿಗ್ಲೆಡ ಮಾತೆರಳ ಅನೂಕ್ಯನೊಂದಿಲ್ಲ ಭಾರತೀಯ ಸಾಮಾಜಿಕ ವೇದಿಕೆ ಓಮಾನ್ ತುಳುವೆಗೆ ಅರ್ಪಣಂಚಿನ ಬಿಸುಬರ್ಬದ ಈಲ ಪೊರ್ಲದ ಲೇಸಿಗೆ ಕೂಡ ನಿಗ್ಲೇನು ಮೋಕೆಡಿ ಎತ್ಕೊಂಡೊಂದು ಲೇಸಿಗೆ ಪಜ್ಜೆ ತುಂಬುದಿ ಒಂದಿಲ್ಲ ಲೇಸಿನ ಸುರುಮಲ್ಪಡುದುಂಬು ನಿಕ್ಲೆಡ ಮಾತ್ಯರದ ಒಂಜಿ ಕ್ಷಮೆನ ಕಾರ್ಯಕಾರಿ ಸಮಿತಿದ ಪರವಾದಿ ಯಾನಕ್ಕೆ ಏನೊಂದುಲ್ಲೆ ಯಾನ್ ಪಾತ್ಯರ ನಿಕ್ಲೆ ಜೋರ ಒಂದುಂಡ ಮೆಲ್ಲ ಒಂದುಂಡ ಅರ್ಥ ಒಂದುಂಡ ಏನೊಂದುಂಡತೆ ಮಾತ್ಯರಗಳ ಕ್ಷಮೆದಾದೊಂದು ಪಂಡ ಕೇಂದ್ರ ನಮ್ಮ ತುಳುಕೂಟ ಒಂಜಿ ಎಲ್ಯ ಕೂಡು ಕುಟುಂಬ ಅಂಡ ಈ ಸರಿ ನಮ್ಮೊಟ್ಟಿಗೂ ಈ ಲೇಸಿಗೆ ಎಂಕಲ್ ಮಲ್ಪಡು ಬಿಸು ಪರ್ಬನು ಮಲ್ಪಡು ಅಂಚೆನೆ ನಮ್ಮ ತುಳು ವಿಂಗದ ಪರವಾದೆ ಸುಮಾರು ಲೇಸಿಲು ಮಲ್ಪೊಡು ಪನ್ಪಿನ ಚಿತ್ತ ಆ ಎಂಕಲ್ಡ ಒಟ್ಟಿ ಇತ್ತಂಡು ಭಾರತೀಯ ಸಾಮಾಜಿಕ ವೇದಿಕೆ ಇಂಡಿಯನ್ ಸೋಷಿಯಲ್ ಕ್ಲಬ್ ದ ಕೆಲವು ನಿಯಮಗಳುಂಡು ನಿಯಮದ ಪ್ರಕಾರ ನಮ್ಮ ಸುಮಾರು ಲೇಸಿಲೇನು ಮಲ್ಪಡು ದಯಮಲ್ತೆ ಮಾತೆಲ್ಲ ಒಂಜಿಗಳಿಗೆ ಕೇನೋಡು ಸುಮಾರು ಲೇಸಿನ ನಮ್ಮ ಮಲ್ಪಡು ಆ ಲೇಸಿಗೆ ಎಂಗಲು ವರ್ಷದ ಒಂಜಿ ಕ್ಯಾಲೆಂಡರ್ ಕೊರ್ಪ ಈ ಸರಿ ನಮ್ಮ ತುಳುಕೂಟದ ಪರವಾದೆ ಒಂತೆ ಸದಸ್ಯರು ನಮ್ಮಡಿತ್ತೇರಿ ಆ ಮುಖೇನ ಬಿಸು ಪರ್ಬುನು ನಮ್ಮ ಎಲ್ಯ ಮಟ್ಟಡಿ ಮಲ್ತೆ ಮುಗ್ಗಿಪ್ಪುಗ ಮಾತೆರನ ಒಟ್ಟುಪಾಡೊಂದು ಮಲ್ಪುಗ ಪನ್ಪಿನ ಚಿತ್ತೋನು ದಿವೊಂದು ಈ ಸಭಾಂಗಣ ಎಂಕಲು ಆಯ್ಕೆ ಮಲ್ತ ಅಂಡ ವಾ ಪೊರ್ಲಗಳಿಗೆ ವಾ ಶುಭಗಳಿಗೆ ಎಂಕುಲು ಈ ಸಭಾಂಗಣ ಆಯ್ಕೆ ಮಲ್ತಾನ ಗೊತ್ತುಜ್ಜಿ ತುಳುವಪ್ಪನ ಮಾತಾ ಜೋಕುಲು ಒಟ್ಟುಗ ಒಂದು ಬತ್ತದೆ ಇನಿ ನಮ್ಮ ಒಂಜಿ ಎಲ್ಯ ಕುಟುಂಬಡ್ದು ಮಲ್ಲ ಕುಟುಂಬಗೂ ಪೋತ ನೂದೆರ್ದು ಮಿತ್ತು ಸದಸ್ಯರು ಇನಿ ಆಯರು ಮಲ್ಲ ಚಪ್ಪಾಲೆ ತುಳುವಪ್ಪನ ಈ ಮೋಕೆದ ಜೋಕ್ಲೆಗೆ ಅಂಡ ಇನಿ ನಿಕ್ಲೆನ ಮಾತೆರ್ಲ ಒಂಜಿ ಚಾವಡಿಡು ಪಾಡ್ರೆ ಎಂಕ್ಲೆಗೆ ಒಂತೆ ಅನಾನುಕೂಲತೆ ಆವೊಂದುಂಡು ನಿಕ್ಲೆಗೆ ಕುಲ್ಲುನಲ ಸಮಸ್ಯೆಲ ಆವೊಂದುಂಡು ದಾಯಗ ಬಂಡ ಕಡೆಗಳಿಗೆಡು ಎಂಕ್ಲೆಗೆ ಓಲ್ಲ ಸಭಾಂಗಣದ ವ್ಯವಸ್ಥೆ ಆಯ್ಜಿ ಅಕಲ್ನ ಕೆಲವು ಕಾನೂನು ಚೌಕಟ್ಟನ್ನು ಮೀರಿದ ಎಂಕ್ಲೆಗೆ ಪೋರಾಪುಜಿ ಒಂಜಿ ಬದಲಾವಣೆ ಮಲ್ಪೊಡ್ಡ ಕಾನೂನದ ಚೌಕಟ್ಟು ಪರಿಪಾಲನೆ ಮಲ್ತೊಂದು ಎಂಕುಲು ಜಾಗನು ಬದಲಾವಣೆ ಮಲ್ಪಡು ಆಯ್ಕೆ ಸಮಯ ತಾಗುನು ಅಂಚೆ ಅದುಪ್ಪನಾಗ ಕುಡೋರ ನಿಕ್ಲೆಡ ಕ್ಷಮೆನಿಕೇನೊಂದು ಇನಿ ಲೇಸನೆ ತುಂಬುಕೊಣರೆ ನಿಖಿಲ್ಡ ಅನೂಕೇನೊಂದುಲ್ಲೆ ನಮ್ಮ ಭಾರತೀಯ ಸಾಮಾಜಿಕ ವೇದಿಕೆ ರಡ್ಡು ಸಾರತ್ತ ಪದ್ದೋರ್ಮನೆ ವರ್ಷುಡು ಪೂಜ್ಯ ಕಾವಂದೆರ್ನ ಆಶೀರ್ವಾದಡು ಎಂಕಲು ಉದಿಪನ ಮಲ್ತ ಮಾತಾ ಓಮಾಂಡಿತನ ಹಿರಿಯ ತುಳುವೆರು ಅವು ನಮ್ಮ ಸದ್ಯ ಶೆಟ್ರು ಇವು ಅದು ಪೇರು ಎಸ್ಕೆ ಪೂಜಾರ್ಲು ಅದು ಪೇರು ಇಂಚಿನ ಹಿರಿಯರೇರೆ ಮಾತೆರೆನ ಗೌರವ ಮಲ್ತೊಂದು ತುಳು ಕೂಟನು ಕಟ್ಟೊಂದು ಇನಿ ನಮ್ಮ ಮಲ್ಲ ಒಂಜಿ ಫ್ಯಾಮಿಲಿ ಆದ ಮೂಲು ಬುಲೆ ಒಂದುಲ್ಲ ಸುರುತ 2 ವರ್ಷದ ಕಾರ್ಯಕಾರಿ ಸಮಿತಿ ಆದೆ ಈ ಸರಿ ಕೂಡ ಎಂಕಲು ಕಾರ್ಯಕಾರಿ ಸಮಿತಿನ ದುಂಬುಗೋರುಲ್ಲ ನಿಕ್ಲೆಗೆ ಸುರುಕಾದೆ ಯಾನೆ ಎಂಕಲ್ನ ಕಾರ್ಯಕಾರಿ ಸಮಿತಿದ ಒಂಜಿ ಎಲ್ಲಿಯ ಪರಿಚಯ ಮಲ್ಪನೆ ಎನ್ನ ಧರ್ಮ ಅವೇನೆ ಯಾನ್ ಮಲ್ತೊಂದುಲ್ಲೆ ಕಾರ್ಯಕಾರಿ ಸಮಿತಿದ ಮುಂದಾಳಿಕೆನೆ ದೇತೊಂದು ದುಂಬು ಪೋಯಿನ ಎನ್ನ ಪುದರೆ ರಮಾನಂದ್ ಶೆಟ್ಟಿ ಎನ್ನ ಪಿರವಡು ಎಂಕೆ ಕಾರ್ಯಕಾರಿ ಸಮಿತಿದ ಯಾನೆ ಕನ್ವೀನರ್ ಆದಿತ್ತಂಡ ಕೋ ಕನ್ವೀನರ್ ಆದ ನಮ್ಮೊಟ್ಟುಳ್ಳೇರು ಅರುಣ್ ಕುಮಾರ್ ಕಾರ್ನಾಡ್ ದಯಮಿತ್ತೆ ತುಂಬರಡು ಅಂಚನೆ ಕಾರ್ಯಕಾರಿ ಸಮಿತಿದ
ಟ್ರೆಜರರ್ ಅದೇ ಸುಧೀರ್ ಶೆಟ್ಟಿ ದಯದಿದೆ ತುಂಬ ಬರಡು ಮಲ್ಲ ಚಪ್ಪಾಲದೊಟ್ಟಿಗೆ ಅಂಚೆನೆ ಕಲ್ಚರಲ್ ಬೊಕ್ಕ ಎಂಟರ್ಟೈನ್ಮೆಂಟ್ ಸೆಕ್ರೆಟರಿ ಆದ ರಾಜೇಶ್ ಶೆಟ್ಟಿ ನಮ್ಮೊಟ್ಟುಲ್ಲ ದಯದಿದೆ ತುಂಬ ಬರಡು ಅಂಚೆನೆ ಚಿಲ್ಡ್ರನ್ಸ್ ವಿಂಗ್ ಕಮ್ಯುನಿಟಿ ಬೊಕ್ಕ ವೆಲ್ಫೇರ್ ಸೆಕ್ರೆಟರಿ ಆದ ಮೋನಪ್ಪನ್ನೇ ನಮ್ಮೊಟ್ಟಿಗೊಲ್ಲೇರು ಆರೆ ಇತ್ತೆ ಪವಿತ್ರ ರಮದಾನ್ದ ತಿಂಗಳು ಅಂಚಾದುಪ್ಪನಾಗ ಆರಂತ ಪ್ರಾರ್ಥನೆ ಮಲ್ತು ಅಂತ ಪಡ್ತು ನಮ್ಮೊಟ್ಟು ಸೇರೊಂದುಲ್ಲೇರು ಐದು ಒಕ್ಕ ಜಾಯಿಂಟ್ ಟ್ರೆಜರರ್ ಆದೆ ನಮ್ಮೊಟ್ಟುಲ್ಲೇರು ನಮ್ಮ ಮೋಕೆದ ಉಷಾ ಲಕ್ಷ್ಮೀನಾರಾಯಣ ಆಚಾರ್ಯ ದಯದಿದೆ ತುಂಬುವರಡು ಅಂಚೆನೆ ಈ ವರ್ಷ ಎಡ್ಡೆ ಕ್ರೀಡೆ ಮಲ್ಪಡು ಕ್ರೀಡಾ ಕೂಟವನ್ನು ಮಲ್ಪಡು ಅವು ಮಲ್ಪಡುಂದಾಂಡ ಎಂಕಲ್ನ ಅನುಭವ ಹೊಡೆದಿಲ್ಲ ಜಾಸ್ತಿದ ஒரு ಅನುಭವಿ ನಮ್ಮೊಟ್ಟು ಬೋರ್ಡ್ ಪಂಡದು ಎಂಕಲು ಗೌತಮ್ ರಾಜನ ನಮ್ಮೊಟ್ಟು ಸೇರೊಂದ ಗೌತಮ್ ರಾಜಿಯೇ ಊರುಡುಲ್ಲೇರು ಆರು ಎಲ್ಲದ ದಿನ ಬರೊಂದುಲ್ಲೇರು ಅರೆಗೊಜ್ಜಿ ಮಲ್ಲ ಸೊಲ್ಮಿನ ಸಂದಾಯ್ತ ಮಲ್ತಂದು ನನಾತ್ ಲೇಸ್ ಮಲ್ಪಡು ಎಡ್ಡೆಡ್ಡೆ ಲೇಸಿನ ಕೊರಡು ಪಂಡದೆ ಒಂಜಿ ಎಡ್ಡೆ ಬೆನ್ಪಿನ ಒಂಜಿ ಬಾಲೆ ನಮಕ್ ಬೋರ್ಡ್ ಪಂಡದೆ ಲೆತ್ತಿನ ಎಂಗ್ಲ ಮೋಕೆದ ತಂಗಡಿ ತೀರ್ಥ ಕಾರ್ತಿಕ್ ಕಟೀಲ್ ದಯದೇದೆ ತೀರ್ಥ ಒಂಜಿಗಳಿಗೆ ತುಂಬರಡು ಅಂಚೆನೆ ಸ್ಪೋರ್ಟ್ಸ್ ಮಲ್ಪೊಂದಂಡ ಊರಿಯನ ಬೇಲೆತ್ತೆ ಅಕ್ಲೆಗೆ ಬೆರಿ ಕೊಡ್ದು ನನೂರಿ ಬೆನ್ಪಿನ ಜನ ಬೋರ್ಡ್ ಪಂಡದೆ ಎಂಗುಲು ಸೆಲೆಕ್ಟ್ ಮಲ್ತೀನಿ ನಿತಿನ್ ದೇವಾಡಿಗೆರೆ ಜಾಯಿಂಟ್ ಸ್ಪೋರ್ಟ್ಸ್ ಸೆಕ್ರೆಟರಿ ಓರ್ಂಬ ಜನತ ಈ ತಂಡ ಇನಿ ಎಂಗುಲು 7 ಜನ ಅಲ್ಲ 2 ಜನ ஒரு ಊರುಡುಲ್ಲೇರು ಮೌನ ಬನ್ನಿತ್ತೆ ಬರ್ಪೇರು ಒಂಜಿ ನಿಕಲ್ನ ಮೋಕೆದ ಚಪ್ಪಾಲೆ ಎಂಗ್ಲಿಗೆ ಸಹಾಯದ ಹಸ್ತ ಪಂಡದು ಎನ್ನೊಂದುಲ್ಲೆ ಒಂದು ನನ್ನ ಇಡೀ ವರ್ಷ ಬೆನ್ಪಿನ ತಂಡ ನಿಕಲ್ನ ಎದುರುಡು ಬೆನ್ಪುನಂಚಿನ ತಂಡ ಈ ತಂಡ ಎಂಕುಲು ಬೆನೋಡುಂದಂಡ ನಿಕ್ಲೆಗೆ ಮಾತಿರಲ್ಲ ಗೊತ್ತುಂಡು ಬೆನ್ಪಿನಕಲ್ನ ಆ ಬೆನ್ಪಡಿಗೆಗೆ ಇಲ್ಲದಕ್ಕೆಲ್ಲ ಸಹಮತ ಬಾರಿ ಅಗತ್ಯ ಉಂಟು ಯಾನ್ ಒಂಜಿಗಳಿಗೆ ಮೊಕ್ಕಲ್ನ ಧರ್ಮಪತ್ತಿನೆಲ್ಲ ಲೆತ್ತೊಂದುಲ್ಲೆ ಎನ್ನ ಧರ್ಮಪತ್ನಿ ಲೆಪ್ಪರ ಬುಜಿ ಊರುಡುಲ್ಲೋಲು ಅಂಡ ಬಾಕಿದಕ್ಕೆಲ್ಲ ಧರ್ಮಪತ್ನಿ ಲೆಪ್ಪನ ಎನ್ನ ಕರ್ತವ್ಯ ಸುರುಕಾದೆ ಎಂಗೆಲ್ಲ ರಾಜೇಶ್ ಶೆಟ್ಟಿನ ಧರ್ಮವತಿ ಶಿಲ್ಪಾ ರಾಜೇಶ್ ಶೆಟ್ಟಿ ಲೆತ್ತೊಂದುಲ್ಲೆ ಅಂಚನೆ ಅನುಷಾ ಅರುಣ್ ಅನುಷಾ ದಯಮಲ್ತಿದೆ ತುಂಬರಡು ಅಂಚನೆ ಸಂಧ್ಯಾ ಸುದ್ದೀನ್ ದಯಮಲ್ತೆ ವೇದಿಕೆ ಬರೋಣ ಕೇಳುದಿಲ್ಲ ಆಯ್ತೊಟ್ಟಿಗೆ ನಿತಿನ್ ಧರ್ಮಪತ್ನಿ ಐಶ್ವರ್ಯ ನಿತಿನ್ ದಯದಿ ಇದೆ ತುಂಬ ಬರೋಡು ಬಂದು ಕೇಳುದಿಲ್ಲ ಆಗ್ಲೇ ಕೊಂಚ ಮಲ್ಲ ಚಪ್ಪಾಲೆ ನಿಖಿಲ ಚಪ್ಪಾಲೆ ದೊಡ್ಡ ಲಕ್ಷ್ಮೀನಾರಾಯಣ ಆಚಾರ್ಯ ಬೊಕ್ಕ ಕಾರ್ತಿಕ್ ಕುಂದಾರ್ ನಿಖಿಲ ಕಣ್ಣೆ ಬಿಡಿದ ಗೊತ್ತೊಟ್ಟು ಉಂಟು ಭಾರತೀಯ ಸಾಮಾಜಿಕ ವೇದಿಕೆ ಒಮ್ಮಂತುಳುವರು ತುಳುವಿಗೆ ಪ್ರತಿ ವರ್ಷ ಕಡಿಮೆಡ್ಲ ಓರ್ಂಬರ್ದು ಪರ್ತ್ ಕಾರ್ಯಕ್ರಮ ಮಲ್ಪಡು ಒಂದು ಕಾನೂನದ ಚೌಕಟ್ಟದ ಅಡಿಟ್ಲ ಅಂದೆ ನಿಕ್ಲು ಮಾತಿರ್ಲ ಸದಸ್ಯರ ಪರೆ ನಿಕ್ಲೆಗೆ ದಾದಾಂಡಲ ಒಂಜಿ ಪೊರ್ಲುದ ಲೇಸ ಮಲ್ತೊಂದು ಆ ಲೇಸಡಿಗಳು ಪಾಲ್ಪಡೇಡ ಐಡ್ದು ಜಾಸ್ತಿ ದಿಕ್ಕುನಂಚಿನ ಸಂತಸ ಎಂಗ್ಲಿದ ಆಲಜ್ಜೆ ಈ ವರ್ಷದ ನನ್ನ ಬರ್ಪಿನಂಚಿನ ಲೇಸ್ದ ಬಗ್ಗೆ ನಿಕ್ಲೆಗೆ ಒಂಜಿ ಮನವರಿಕೆಗೆ ಮಲ್ತೊಂದುಲ್ಲೆ ಬಂದುಲೆ ಭಾರತೀಯ ಸಾಮಾಜಿಕ ವೇದಿಕೆ ಪತ್ತಪ್ಪೆ ತುಳುವರಿ ಜೋಕರ್ಲ ಒಂಜಿ ಚಾವಡಿ ಜಾತಿ ಮತ ಭೇದನು ಬಿಡ್ದು ಒಟ್ಟುಗು ಸೇರಿದೆ ಮಲ್ಪಣಂಚಿನ ಈ ಕಾರ್ಯಕ್ರಮ ಇನಿ ನಮ್ಮ ಮಲ್ತ ಉಗಾದಿದ ಪರವಾದ ಮಲ್ತಿನಂಚಿನ ಬಿಸು ಬರ್ಪದ ಲೇಸೆ ನೆತ್ತ ಬೆರಿಕೆ ಆಕ್ಚುಲಿ ಎಂಕುಲು ಕರಿನ 4 ವರ್ಷದಿಂಚಿ ಇಫ್ತಾರ್ ಕೂಟ ಮಲ್ತೊಂದುಲ್ಲ ದಾಯಗ ಪಂಡ 3 ವರ್ಷ ನಮಕ್ಕೆ ಒಟ್ಟುಗಾರೆ ಸಾಧ್ಯ ಜಾಂದೆ ಆ ವರ್ಷಲ ಎಂಕುಲು ಇಫ್ತಾರದ ಒಣಸೆ ನಮ್ಮ ಬಂಧು ಮಿತ್ರರಿಗೆ ಅಕ್ಲಿಗೆ ಕೊರೊಂದುಲ್ಲ ಈ ವರ್ಷಲ ಇಫ್ತಾರದ ಫಂಕ್ಷನ್ ಒಂದು ಐತಾರದ ಅನಿ ಎಂಕುಲು ಅಕ್ಲಿಗೆ ಒಟ್ಟು ಪಾಡೊಂದು ಇಫ್ತಾರದ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಜೂನ್ 14 ತಾರೀಕಿಗೆ ನಮನ ನೆತ್ತೇರ್ ಗುರುಪಿನ ಕಾರ್ಯಕ್ರಮ ಬ್ಲಡ್ ಡೊನೇಷನ್ ನೆನೆಪುದಿಲೆ ನಿಗಲು ಮಾತಿರ್ಲ ಐನಾತ್ ಸಂಖ್ಯೆ ಬರಡು ನೆತ್ತೇರಿ ಕೂರ್ಪುನ ಕೆಲವೇರ್ನ ಮನಸ್ಸು ರೂಪುಂಡು ದಾದಂದ ಕೆಂಡ ಮೂಲು ಜೋಕುಲಂಚೂರು ಅಮ್ಮ ಓಯ್ ಓ ಜೋಕುಲೆ ಪುರ್ಲುಂಡು ನಿಗಲ ಡ್ರೆಸ್ ಯಾನಿತೆ ಮಾಡ್ತಾರೆ ಇಡೀ ನೆತ್ತೇರಿ ಕೂರ್ಪಿನ ಕೆಲವು ಸರಿ ನಮ್ಮ ಎನ್ನುವ ಅವ್ಲು ನೆತ್ತೇರಿದ ಅಗತ್ಯ ಪೂಜೆ ಪೊಕ್ಕಡೆ ಕೂರ್ಪಿನಿಂದ ದೇಮಲ್ತೆ ಅಂಚಿನ ತಪ್ಪು ಸಂದೇಶಗೂ ನಿಕ್ಕಲು ಕೆಬಿ ಕೊರಡೆ ಮಾತೆರೆಗಳ ಗೊತ್ತುಪ್ಪುಂಡು ಅಂಚನೆ ಎಂಕಲ ತೀರಿನ ಪ್ರಕಾರ ಕರಿನ ಕೆಲವು ಸಮಯದಿಂಚಿ ನೆತ್ತೇರಿದ ಬಾರಿ ಅಗತ್ಯ ಈ ಜನ್ಮ ಬಿಡುಂಡು ಐಟೆ ಜಾಸ್ತಿ ನೆತ್ತೇರಿ ಬೋಡಪಿನ ನಮ್ಮ ಭಾರತೀಯರಿಗೆ
ಕರಿನ ವಾರದಿಂಚಿ ನೆಗೆಟಿವ್ ಬ್ಲಡ್ ದ ಭಾರಿ ಅಗತ್ಯತೆ ಉಂಡು ಮರಣ ಒಂದಿನ ಯಾನ್ ನಮ್ಮ ಗ್ರೂಪ್ ಉಡ್ಲ ಪಾಡ್ಯ ಒಂಜಿ ನಮ್ಮನೆ ಪೊಂಡು ಪೊಂಜೆಗೆ ಡೆಲಿವರಿ ದ ಟೈಮ್ ಬೋರ್ಡ್ ಅಂಚಿನ ನೆಕ್ತೇರಿ ಎ ನೆಗೆಟಿವ್ ದಕ್ಲೆ ನಾಡೋಡು ಪಂಡ ನನ್ನ ಬಾರಿ ಬಂಗ ದಯಪಂಡ ಆ ಗ್ರೂಪ್ ಯಾನ್ಲ ಒಂಜಿ ಎ ನೆಗೆಟಿವ್ ದೇ ಯಾನ್ ಪಾಂಡೆಂಚಿನ ಒಂಜಿ ಮೆಸೇಜಿಗೆ ಕಮ್ಮಿಲ್ ಒಂಜಿ 10-16 ಜನ ಬತ್ತೇರಿ ಅಂಡ್ ಐಟ್ ಎನ್ಮ ಜನ ನೀ ಎತ್ತೇರಿ ಕೊರಿಯರಿ 4 ಜನತ ರಿಜೆಕ್ಟ್ ಅಂಡ್ ಐಟ್ ಒಂಜಿ ಎನ್ನಲ ರಿಜೆಕ್ಟ್ ಅಂಡ್ ದಯಪಂಡ ಯಾನ ಮೆಸೇಜ್ಗೆ ಅದು ಒಂದ ಜೋರು ಡೆಪೋಯೆ ಏನ ಪೋಪಿನಂಚಿನ ಸಂದರ್ಭ ಬ್ಲಡ್ ಪ್ರೆಷರ್ ಚೂರು ಜಾಸ್ತಿ ಆದತ್ತೇನೆ ಕುಲ್ಲರ ಬಂಡೇರು ಅಂಡ್ ಆ ಪೊರ್ತುಗು ಪೋರ್ತಿನಾದ್ ಬತ್ತು ಬಾಕಿದಕ್ಲ ಕೊರಿಯರು ನಮಕ್ ಗುರ್ತದ ಅಂತಿನಕಲು ಅಂಚಿನ ನೆತ್ತಿರ್ ಗೊರ್ಪನ ದಾನ ಭಾರಿ ಮಲ್ಲ ದಾನಗೆ ಅನ್ನದಾನನೇ ಶ್ರೇಷ್ಠ ಅಂಡ್ ಐಡ್ದಲ ಮಲ್ಲ ಶ್ರೇಷ್ಠ ದಾನದಾದಂದು ಕೆಂಡಡ ಒಂಜಿ ಜೀವನ ಒರಿಪವನ ಜೀವ ಒರಿಂಡ ಆ ಅನ್ನದಾನ ಕೊರರೆ ಆ ಜೀವ ಉಪ್ಪು ಜೀವನೇ ಇಜ್ಜಿಂದ ಅಂಡ ನಿಖಿಲ ಅನ್ನದಾನ ಮಲ್ಪಲೆ ವಿದ್ಯಾದಾನ ಮಲ್ಪಲೆ ದಾನ ಮಲ್ತಂಡಲ ಅವು ಏಪೋಗಲ ಒರಿಯಂದು ಪನ್ಪನೊಂಜಿ ಪಾತ್ರ ಉಂಡಿಗೆ ಅಂಚಿನ ನೆತ್ತೆರ್ ಗೊರ್ಪಿನ ಕಾರ್ಯಕ್ರಮ ಜೂನ್ 14 ಕೊಂಡು ಆಯ್ನ ಸಂಖ್ಯೆ ಬರೋಡು ಬಂದ್ ಕೇಂದ್ರಲ್ಲ ಐದು ಬೊಕ್ಕ ಆಗಸ್ಟ್ ತಿಂಗಳು ವಾಲಿಬಾಲ್ ಬೊಕ್ಕ ಥ್ರೋಬಾಲ್ ದ ಚಾಂಪಿಯನ್ಶಿಪ್ ದ ಪ್ಲಾನ್ ಮಲ್ದ ಐಕ್ಲ ನಿಗುಲ್ ಮಾತೇರ್ಲ ಕ್ರೀಡಾಪಟ್ಲು ಆಯ್ನಾತೆ ಬರೋಡು ಐದು ಬೊಕ್ಕ ಸೆಪ್ಟೆಂಬರ್ ತಿಂಗಳು ಒಂಜಿ ತುಳು ಪರಪ ಪನ್ಪನ ಒಂಜಿ ಕಾರ್ಯಕ್ರಮ ದಿವಂದ ಅವು ಎಂಚ ದಾದ ಅವೇನ್ ಎಂಚ ಮಲ್ಪನ ಪನ್ಪನ ಮನವರಿಗೆ ನಿಕ್ಲೆ ಮಾತೇರ್ಲ ಕೊರ್ಪ ನಿಗುಲ್ ಮಾತೇರ್ಲ ಐಟ್ ಪಾಲ್ ಪಡೆ ಬಂದ್ ಕೇನೊಂದು 27 ಅಕ್ಟೋಬರ್ ಒಂಜಿ ಮಲ್ಲ ಕಾರ್ಯಕ್ರಮದಿಂದ ಅಕ್ಟೋಬರ್ 27 ತಾರೀಕೆ ಈ ಸರಿ ನಮ್ಮ ಮೇಗಾ ಇವೆಂಟ್ 27th ಅಲ್ಫಾಲಜ್ ಬುಕ್ ಆತ ಮೇಗಾ ಇವೆಂಟ್ ಕಾರ್ಯಕ್ರಮ ದಿವೊಂದುಲ್ಲ ಐಟ್ ನಮ್ಮ ಭಾರತದ್ದು ಕೆಲವು ಎಡ್ಡೆಡ್ಡ ಕಾರ್ಯಕ್ರಮ ಕೊರ್ಪುನಂಚಿನಕ್ಲು ಬರೊಂದುಲ್ಲ ಮೇಗಾ ಇವೆಂಟ್ ಐತೊಟ್ಟು ನಮ್ಮಲ್ಲ ಕೆಲವು ಕಾರ್ಯಕ್ರಮ ಮಲ್ಪರಲ್ಲ ಒಂದು ಒಂಜಿ ಮಲ್ಲ ಕಾರ್ಯಕ್ರಮ ನಿಖಲ ಮಾತೆರ್ನ ಸಂಪೂರ್ಣ ಸಹಕಾರ ಇಂಕ್ಲೆ ಬೋರ್ಡು ಐದು ಒಕ್ಕ ಫುಡ್ ಫೆಸ್ಟಿವಲ್ ಮಲ್ಪರಲ್ಲ ಇಂಚಿನ ಸುಮಾರು ಲೇಸಿನ ಈ ವರ್ಷ ಮಲ್ಪರಲ್ಲ ಒಂದು ನಿಖಲ ಮನವರಿಕೆ ದೊಟ್ಟುಗು ನಿಖಲೆ ಮಾತೆರ್ಗಳ ಅರ್ಥ ಹಾಂಡ್ ಪಂಡದಕ್ಕೆ ಏನೊಂದು ಲೇಸಿ ತುಂಬೊಂದುಲ್ಲ ಇತ್ತೆ ಸುರುತ ಕಾರ್ಯಕ್ರಮ ಮಲ್ಲ ಚಪ್ಪಾಲ ದೊಟ್ಟುಗು ಜೋಕ್ಲೇನೆ ಲೇಪಡು ತೀರ್ಥ ಕಟೀಲ್ ತಂಡದ ಎದುಕೊನ್ನ ನೃತ್ಯ ಐಟೆ ಪಾಲ್ಪಡೆಯವನಗಳು ರಿದ್ವಿ ದಿಶಾ ಖುಷಿ ಪ್ರಣವಿ ಬೊಕ್ಕ ತೇಜಾಲೆ ಮಲ್ಲ ಚಪ್ಪಾಲ ದೊಟ್ಟುಗು ಎತ್ಕೊನ್ನ ನೃತ್ಯ ತತ್ತಿ ತಕ್ಕಣ್ಣಕ್ಕ ಜಂ ತಕ್ಕ ಜಂ ತತ್ತರಿ ತಕ್ಕಣ್ಣಕ್ಕ ಜಂ ಅತ ಜಂ ದಿ ದಿ ತಕ್ಕಣ್ಣಕ್ಕ ಜಂ ಅದ ಜಂ ತಕ್ಕದಿ ತಕ್ಕಣ್ಣಕ್ಕ ಜಂ ತ ಜಂ ತತ್ತಿ ತಕನಕ ಜಂ ತಕ ಜಂ ತದರಿ ತಕನಕ ಜಂ ತಕ ಜಂ ತೇತಿ ತಗನಕ ಜಂ ತಕ ಜಂ ತದರಿ ತಗನಕ ಜಂ ತಕ ಜಂ ಮೂಸಿಕ ವಾಹನ ಮೋದಕ ಹಸ್ತ ಶ್ಯಾಮರ ಕರ್ಣ ವಿಲಂಬಿತ ಸೂಕ್ತ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಯಕ ಪಾದ ನಮಸ್ತೆ ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರ ಕರ್ಣ ವಿಲಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಯಕ ಪಾದ ನಮಸ್ತೆ ತಕ್ಕ ದಿಮ್ಮಿ ತಕ್ಕ ದಿಮ್ಮಿ ತಕ್ಕ ದಿಮ್ಮಿ ತ ಜಂ ತ ಜಂ ತಕ್ಕ ದಿಮ್ಮಿ ತಕ್ಕ ದಿಮ್ಮಿ ತ ಜಂ ತ ಜಂ ತಕ್ಕ ದಿಮ್ಮಿ ದಿಮ್ಮಿ ತಕ್ಕ ತ ಜಂ ದಿಮ್ಮಿ ಕಿಟ್ಟ ತಕ್ಕ ದಿಮ್ಮಿ ದಿಮ್ಮಿ ತಕ್ಕ ತ ಜಂ ತಕದಿಮಿ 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 ತಜಂ ತಜಂ ತಕದಿಮಿ ತಕದಿಮಿ ತಜಂ ತಜಂ ತಕದಿಮಿ ದಿಮಿ ಕಿಟ ತಜಂ ದಿಮಿ ಕಿಟ ತಕದಿಮಿ ದಿಮಿ ಕಿಟ ತಜಂ ನಂದಿ ವಾಹನ ನಾಗಭೂಷಣ ಸಂತ್ರಶೇಖರ ಜಟಾಧರ ಕೈಲಾಸ ವಾಸ ಕನಕ ಸವೇಸ
ಗಿರಿಜಾರಮಣ ಶತಾಧಿಪ ಶಂಭೋ ನಂದಿ ವಾಹನ ನಾಗಭೂಷಣ ಚಂದ್ರಶೇಖರ ಜಗಾಧರ ಕೈಲಾಸವಾಸ ಕನಕ ಸದೇಶ ಗಿರಿಜಾರಮಣ ಸದಾಶಿವ ಶಂಭೋ ದಿಕ್ಕು ನಕ್ಕ ದಿಕ್ಕು ನಕ್ಕ ದಿಕ್ಕು ನಕ್ಕ ದಿಕ್ಕು ನಕ್ಕ ತಳಾಂಗು ಕಜ್ಜಂ ತಳಾಂಗು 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 ಕಜ್ಜಂ ಕಜ್ಜಂ ತರಿಕಿಟ್ಟ ತಳಾಂಗು ಕಜ್ಜಂ ಕುನಕ ತ್ರಿಕುನಕ ತತೀತ ಕುನಕ ತತೀತ ಕುನಕ ತಲಾಂಕು ತರಿಕಿಟ ತಲಾಂಕು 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 ತಜಂ ತಜಂ ತರಿಕಿಟ ತಲಾಂಕು ತರಿಕಿಟ ನಿತ್ಯ ವಿನೋದಿನಿ ನಾದ ಸ್ವರೂಪಿಣಿ ಗೌರಿ ಮನೋಹರಿ ಸಂಕರಿಣಿ ವೀಣಾಧಾರಿಣಿ ಕಮಲ ನಿವಾಸಿನಿ ವಿಶ್ವರೂಪಿಣಿ ಮನೋಹರಿಣಿ ನಿತ್ಯ ವಿನೋದಿನಿ ನಾದ ಸ್ವರೂಪಿಣಿ ಗೌರಿ ಮನೋಗರಿ ಶಂಕರಿಣಿ ವೀಣಾಧಾರಿಣಿ ಕಮಲ ನಿವಾಸಿನಿ ವಿಶ್ವರೂಪಿಣಿ ಮನೋಗರಿ ತಕ್ಕ ದಿಮ್ಮಿ ತಕ್ಕ ಜುನ್ನು ತತ್ತಾಂ ತಳಾಂಗು ತಕ್ಕ ದಿಮ್ಮಿ ತಕ್ಕ ಜೋಕುಲು ಎಂಜಾಯ್ ನಿಗ್ಲೆಗೆ ಎತ್ಕೊಂಡು ನೃತ್ಯ ಇರ ಪುದರ್ ಜಮಕ ಖುಷಿ ಖುಷಿ ದಿಶಾ ಈ ಪ್ರಯಾಡಿಯ ಚಾಕಲ ಪತ್ತೊಂದು ಜನ ಅಂದೆ ಆಹಾ ಬರಾರ ಅಕಲ್ ಮಲ್ತಿನ ಮುದ್ರ ಅಕಲ್ನ ನೃತ್ಯ ತುಯ್ಯಾರ ಏರ್ ಕಲ್ಪ ಅಮ್ಮನ ಯಾರು ಕಲಿಸ ಟೀಚರ್ ಟೀಚರ್ ಓಕೆ ವೆರಿ ಗುಡ್ ವಿದ್ಯುಷಿ ತೀರ್ಥ ಕಟೀಲ್ನ ಈ ನಿರ್ದೇಶಕರು ಎದ್ಕೊಂಡು ನೃತ್ಯ ಮಾಡ್ತಾರೆ ಮಾತಾ ಜೋಕ್ಲೆಗೆ ಸೊಲ್ಮಿನ ಸಂದಾಯಿತ ಮಲ್ತೊಂದಿಲ್ಲ ಮಲ್ಲ ಚಪ್ಪಾಲೆ ದೊಟ್ಟಗೆ ಲೇಸಿಗೆ ತುಂಬ ಪೋಂದಿಲ್ಲ ಇನ್ನು ನಮ್ಮ ಬಿಸು ಪರ್ಬ ಮಲ್ತ ಬಿಸು ಪರ್ಬದಾದ ಆಯ್ತಾ ವಿಚಾರವಾದಿ ರಡ್ಡೆ ಪಾತೆರ ಪನರವಲ್ಲೇರಿ ಶಶಿಧರ ಶೆಟ್ಟಿ ಮಲ್ಲಾರ ದೇಮಾಲ್ತ ವೇದಿಕೆಲ್ಲ ತೊಂದಿಲ್ಲ ಬಿಸು ಪರ್ಬದ ಬಗ್ಗೆ ಒಂಜಿ ಎಲ್ಲೆ ಮಟ್ಟದ ವಿಷಯ ತೆರಿಪಾರೆ ಶಶಿಧರ ಶೆಟ್ಟಿ ಮಲ್ಲಾರ್ ಚಪ್ಪಳ ದೊಟ್ಟಗಳು ನಮಸ್ಕಾರ. ರಮಣಾ ಶೆಟ್ಟಿ ಮಾತಾಡಿದ ನಂತರ ಪಾತೇರಿ ಬೊಕ್ಕ ಎನ್ನ ಕತ್ನಗಳು ಪಾತರ್ನೆಗಳು ಒಂಚೂರು ಮೌನೊಡೆಕೆ ನೋಡ ಪುಂದೆ ಪನ್ನಗೆ ಎನ್ನ ಸ್ವರ ಆತೆ ಎಲ್ಲೆ ಉಂಡು ಅರ್ನ ಆತೆ ಮಲ್ಲೆತ್ತಿನ ಸ್ವರ. ಹೊಸ ವರ್ಷದ ಈ ಒಂಜಿ ಪುಣ್ಯ ಪರ್ವದ ಸಾಯಂದರ ಸಂಧ್ಯೆಗೆ ಒಟ್ಟಾತಿನ ಎನ್ನ ತುಳುವಪ್ಪ ಮಾತ ಬಂಧುಲೆ ಭಗಿನಿಯರೇ ಭಾರಿ ಸಂತೋಷ ಆಪು. ನಮ್ಮ ಜನ್ಮಭೂಮಿ ಹಿಡಿದು ಬರ್ತದೆ ಮೂಲ ನಮ್ಮ ಪುಣ್ಯ ಭೂಮಿ ಕರ್ಮ ಭೂಮಿ ಹಿಡಿ ಇಂಚಿನ ಕೆಲವು ಪರ್ಬೋಲೆನ್ ನಮ್ಮ ಮೂಲ ಆಚರಿಸೋನ ಒಂದು ಬಾರಿ ಮಲ್ಲೊಂಜಿ ಪೆರ್ಮೆದ ಸಂಗತಿ. ಪ್ರಾಯಶಃ ನಮ್ಮ ಊರುಡು ತಂದ ಅಂಡ ಉನೆನ್ನಂಕ್ ಆಚರಿಸೋನಂಚಿನ ಈ ಒಂಜಿ ಸಂದರ್ಭ ವಾಲ ಸಂಘ ಸಂಸ್ಥೆಗಳು ಮಲ್ತು ಕೊರ್ಪುಜಿರು ಅಂಡ ಮೂಲು ಊರುಡ್ದು ದೂರ ಬತ್ತಿ ಬೊಕ್ಕನೆ ನಂಗೆ ಆಯ್ತಾ ಕಣ್ಣುಪ್ಪನ ಮುಟ್ಟ ಕಣ್ಣದ ಬೆಲೆ ಗೊತ್ತುಜಿಗೆ ಅಂಚ ಊರುಡುಪ್ಪನ ಮುಟ್ಟ ಊರದ ಆಚಾರ ವಿಚಾರ ಆಚರಣೆಲು ಅವು ನಂಗೆ ಆಯ್ತಾ ಮಹತ್ವ ಗೊತ್ತು ಪೂಜಿ ದೂರ ಪೋಯ್ ಬಕ್ಕನೆ ಪೊರ್ಲು ಜಾಸ್ತಿ. ವಿಶು ಎಂದು ಪನ್ಪಿನಂಚಿನ ಒಂಜಿ ಉದರ್ ಐಕ್ ಬಿಸು ಪನ್ಪೇರು, ಸಂಕ್ರಾಂತಿ ಪನ್ಪೇರು, ಪಂಜಾಬಿಲು ಬರ್ಸಾಕಿ ಪನ್ಪೇರು, ಬೇತೆ ಬೇತೆ ಭಾಷೆಡು ಬೇತೆ ಬೇತೆ ದೇಶ ರಾಜ್ಯಡು ಈ ಹೊಸ ವರ್ಷನು ಆಚರಿಸುವರು. ಒಂಜಿ ಜಿಜ್ಞಾಸೆ ಉಂಡು. ಈ ಹೊಸ ವರ್ಷ ಅಂದ್ ಪನ್ಪಿನ ಮೊರಣಿ ಬತ್ತಂಡು ಹೊಸ ವರ್ಷ ಯುಗಾದಿ ಇತ ಕುಡೊಂಜಿ ಯುಗಾದಿ ಅಂಚಿನ ಪನ್ಪಿನ ಮಸ್ತ್ ಜನಕಲ್ ನಮ್ಮ ಮಂಡ್ಯಡು ಒಂದೊಂಜಿ ಪ್ರಶ್ನೆ ಏಪಲ ಉದಿಸೋದುಂಡು. ನಮ್ಮ ಭಾರತ ಅಂದ್ ಪನ್ಪಿನ ನಮ್ಮ ಸನಾತನ ಧರ್ಮ ಅಂದ್ ಪನ್ಪಿನ ಏಪಲ ಒಂಜಿ ವೈವಿಧ್ಯಮಯ ನಂಚಿನ ಒಂಜಿ ಧರ್ಮ. ಪ್ರತಿ ಒಂಜಿ ಮನುಷ್ಯಗಲ ಪ್ರತಿ ಒರಿಯಗಲ ಆಯನವೇ ರೀತಿಡು ಅಗಲ್ನಗಲವೇ ಆಚಾರ ವಿಚಾರಲು ಆಚರಣೆಲು ಉಂಡು. ಆ ಆಚರಣೆಡು ಮೊರಣಿ ಆಯ್ನಂಚಿನ ಚಾಂದ್ರಮಾನ ಯುಗಾದಿ. ಚಾಂದ್ರಮಾನ ಯುಗಾದಿ ಎಂದು ಪನ್ನಾಗ ಚಂದ್ರನ ಅನುಸರಿಸದು ಚಂದ್ರನ ಚಲನ ವಲನದ ಮಿತ್ತು
ಮಲ್ತಿನ ಒಂಜಿ ಜಾತಕ ಅಂದ್ ಪನೊಲಿ ಇಜಿಂಡ ಖಗೋಳ ಶಾಸ್ತ್ರ ಅಂದ್ ಪನೊಲಿ ಒಂದು ಕಂಪ್ಲೀಟ್ಲಿ ಸೈನ್ಸ್. ಚಂದ್ರನ ಅನುಸರಿಸದು ಚಂದ್ರನ ಚಲನವಲನ ನಿಘಂಟು ಮುಖ್ಯವಾದದ್ದು ಇದು. ಅಂಚನೆ ಒಂದು ಸೂರ್ಯನ ಒಂದು ಸೋಲಾರ್ ಕ್ಯಾಲೆಂಡರ್ ಪಂಪೇರು ಸೋಲಾರ್ ಚಂದ್ರನ ಸೂರ್ಯನ ಪ್ರಾಮುಖ್ಯತೆ ಹಿಡಿದಿದ್ದು ಸೂರ್ಯನ ಗ್ರಹ ಪಂದ್ ಎನ್ನಿದ್ದು. ಗ್ರಹ ಅಂದ್ ಪನ್ನಾಗ ನಂಗೆ ಮಸ್ತ್ ಕನ್ಫ್ಯೂಷನ್ ಉಂಡು. ಗ್ರಹ ಪನ್ನಾಗ ತಾರಾಮಂಡಲ ಅತ್ತು. ಈ ಆಸ್ಟ್ರೋನಾಮಿಡ್ ಗ್ರಹ ಅಂದ್ ಪನ್ನಾಗ ಅವು ಗ್ರಹಿಸೋನಂಚಿನ ಗ್ರಹಿಣಿ ಅವೇನು ಆಧೀನ ಪಡಿಸೋನಂಚಿನ ಒಂಜಿ ವಸ್ತುದ ಮಿತ್ತು ಸುತ್ತವಾದ ತಿರುಗಿದು ಅವನ ಅಧಿಪತಿಯಾದ ಮಲ್ಪುನಂಚಿನಕ್ಕೆ ಗ್ರಹ ಅಂದ್ ಪನ್ಪಿನಿ. ಗ್ರಹಿಣಿ, ಗ್ರಹಸ್ಥ, ಪಾಣಿ ಗ್ರಹ ಅಂಚ ಒಂಜಿ ಗ್ರಹಿಣಿ ಗ್ರಹ ಇಲ್ಲು ಆ ಇಲ್ಲಿಗೆ ಅನುಸರಿಸದ ನಮ್ಮ ಮಾತಾಡ್ಲಲ್ಲ. ಅಂಚನೆ ಒಂಜಿ ಗ್ರಹಿಣಿಗೆ ಅನುಸರಿಸದ ಅರ್ನ ಒಂಜಿ ಆಳ್ವಿಕೆಡು ಅರ್ನ ಒಂಜಿ ನಿಗೊಟ್ಟು ಅರ್ನ ಒಂದೆಟ್ಟು ಗ್ರಹಿಣಿ ಉಳ್ಳೇರು. ಅಂಚನೆ ಈ ಗ್ರಹಕುಲ್ನ ಚಲನವಲನದ ಲೆಕ್ಕೋಡು ಇನಿತ ದಿನ ಇನಿ ಕಾಂಡನೆ ಆವಡುತ್ತು ನಂಗೆ ಓಲ ಒಂಜಿ ಪರ್ಬ ಆಪಿನಿಂದ ಅಂಡ ಸೂರ್ಯೋದಯಗ ಆ ಪರ್ಬದ ಗಳಿಗೆ ತಿಕ್ಕೋಡು ಆಂಡ ಇನಿ ಸೂರ್ಯೋದಯಗ ಇನಿತ ಸಂಕ್ರಾಂತಿ ಸಿಕ್ಕಿದಿಚ್ಚಿ ಇನಿ ತಿಕ್ಕಿಲಿ ಕಾಂಡ ಹೊರಬರ ಗಂಟೆಗೆ ಬಟ್ರೆ ಅದೇ ಹೊರಬರ ಗಂಟೆಗೆ ಇನಿ ಇಂತಿಕ್ ನೈಟ್ ಹಸ್ರ ಎಲ್ಲ ಕಾಂಡ ಮುಟ್ಟ ನಂಗೆ ಇವತ್ತು ನಂಗೆ ಹೊಸ ವರ್ಷ ಎಲ್ಲ ಕಾಂಡ 15ನೇ ತಾರೀಕಿಗೆ ಇಜಿಂದ 14 ತಾರೀಕಿಗೆ ಪಲ ಬಟ್ ಒಂದುಲ ನಮ್ಮ ಸೂರ್ಯ ಸೋಲಾರ್ ಕ್ಯಾಲೆಂಡರ್ದ ಲೆಕ್ಕೋಡು ನಂಗೆ ಮಾತೆರ್ಲ ಗೊತ್ತುಂಡು ಒಂದು ದೇಹಗಿಂಚ ವಾಪುಂಡು ಪಂಡದು ಸೂರ್ಯ ಮೇಷ ರಾಶಿಗೆ ಪೊಗ್ಗು ನಂಚಿನ ದಿನ. ಸೂರ್ಯ ಮೇಷ ರಾಶಿಗೆ ಪಗ್ಗುಗು ಮೇಷ ವೃಷಭ ನಮ್ಮ ತಿಂಗಳು ಬರ್ಕೊಂಡು ಒಂಜೊಂಜಿ ತಿಂಗಳಿಗೂ ಸೂರ್ಯ ಒಂಜೊಂಜಿ ರಾಶಿಡು ಪೊಗ್ಗುವೇರು. ಅವು ಭೂಮಿ ಸೂರ್ಯಗೆ ತಿರುಗುನ ಲೆಕ್ಕೋಡು, ಭೂಮಿ ತನ್ನ ಅಸ್ಥಿಡು ತಿರುಗುನ ಲೆಕ್ಕೋಡು, ಸೂರ್ಯಗೆ ತಿರುಗಿದು 355 ಕಾಲ ದಿನ ತಿರುಗುನ ಲೆಕ್ಕೋಡು. ಆ ಕಾಲ ದಿನ ಲೆಕ್ಕೋಡು ನಂಗೆ ಕೆಲವು ಸರ್ತಿ ಏಪ್ರಿಲ್ 14ಕ್ಕೆ ಬರ್ಕೊಂಡು ನಂಗೆ ಸೌರಮಾನ ಯುಗಾದಿ, ಕೆಲವು ಸರ್ತಿ 5 ವರ್ಷಗರ 4 ವರ್ಷಗರ ಏಪ್ರಿಲ್ 15ಕ್ಕೆ ಬರ್ಕೊಂಡು. ಈ ಸೂರ್ಯ ತಿರುಗುನ ಲೆಕ್ಕ ಅವು ದೇಗಂಚ ತಿರುಗುಂಡು ಬಂದು ಜನಕಲ್ಕೆ ಅನ್ನಂಚಿನಲ್ಲ ಒಂಜಿ ಪ್ರಮೇಯ ಉಂಡು, ಜಿಜ್ಞಾಸೆ ಉಂಡು ಎತ್ತನೆ ಪಂಡ ಮುನ್ನು ಒಂಜಿ ಗೋಳ ಅಂದ್ ಬಂಡಗ ಗೋಲಾಕೃತಿ ನಮ್ಮ ಭೂಮಿ ಗೋಳ ಅಂದ್ ಪಂಪಿನ ನಮ್ಮ ಶಾಲೆಡ್ ಕಲ್ಪಾದ ನಮ್ಮ ಮಹಾಭಾರತ ಪುರಾಣಲುಂಡು ಭಾಗವತಡ್ ಭುವನಕೋಶ ಪಂಪಿನ ಒಂಜಿ 4 ಅಧ್ಯಾಯನೇ ಉಂಟು. ಮಹಾಭಾರತಡು ಭೀಷ್ಮ ಚರಿತ್ರೆಡ್ ಗೋಲಾಕೃತಿದ ವಿಷಯಡು ಒಂಜಿ ಅಧ್ಯಯನ ಉಂಡು. ಆ ಅಧ್ಯಾಯಡು ಇಲ್ಲ ಅಂಚ ಅವನೇನ ಏತೋ 1000 ವರ್ಷಡು ಉಂದೇನು ನಾಡ ಪಸಿದೇರು ಭೂಮಿ ಗೋಲಾಕೃತಿಯಿಂದ ಪಂಪಿನ. ಈ ಭೂಮಿ ಗೋಲಾಕೃತಿಯಿಂದ ಪನ್ನಗ 350 ಡಿಗ್ರಿ 350 ಡಿಗ್ರಿಗೆ 16 ರಾಶಿ ಮಲ್ತೇರು. ಅವು 30 ಬಾಗಿ ಸಂದಾಂಡ 16 ಆಪುಂಡು 30 ಪನ್ನಗ ಒಂಜಿ ಡಿಗ್ರಿ ಆಂಡೆ. ಆ 30 ಒಂಜಿ ಡಿಗ್ರಿಡ್ ಆ ಒಂಜಿ ರಾಶಿಡ್ 30 ಒಂದಟ್ಟು ಭೂಮಿ ಆ ತಿರುಗುನಂಚಿನ ಸೂರ್ಯಗೆ ಸುತ್ತು ಬರಪಿನ ಇನಿ ಸೂರ್ಯ ಮೇಷ ರಾಶಿಗೆ ಪೊಗ್ಗಿನಂಚಿನ ದಿನ. ನಾನು 30 ದಿನ ಸೂರ್ಯ ಮೇಷ ರಾಶಿ ಉಡುಪೆ ಐಡು ಬೊಕ್ಕ ವೃಷಭ ರಾಶಿ ಪೋಪೆ ಪಗ್ಗುಗು ಬೇಷಗ ಕಾರ್ತೆಲು ಆಟಿ ಅಂಚನೆ ನಂಗೆ 355 ದಿನ ಉಂಟು. ಚಾಂದ್ರಮಾನದ ಲೆಕ್ಕ ತೋನಾಗ ಆಗಲಿ 355 ದಿನ ದಿನ ಕಡಿಮೆ ಉಂಟು. 16 ದಿನ ಕಡಿಮೆ ಹಾಕೊಂಡು ಆ ಇಟ್ಟಸರು ಒಂಜಿ ಮೂಜಿ ವರ್ಷಗೂ ವರ ಒಂಜಿ ಅಧಿಕ ಮಾಸ ಬರ್ಕೊಂಡಾಗಲಿ ಅಂಡ ಸೌರಮಾನೋಡ ಅಂಚಜ್ಜಿ ಸೌರಮಾನ ಏಕ್ದಮ್ ಪರ್ಫೆಕ್ಟ್. ಆ ದಿನದ ಲೆಕ್ಕ ಬತ್ತಿನ ಹೆಸರ 4 ವರ್ಷಗೂ ವರ ಖಾಲಿ 3 ಗಂಟೆ ಮಾತ್ರ ವ್ಯತ್ಯಾಸ ಬರ್ಪಿನಿ. ಇಜಿಂದ 355 ದಿನಕ್ಕೆ ಆ ರೊಟೇಷನ್ ಬರ್ಪುಂಡು. ಒಂದು ಮಾತ್ರ ನಮ್ಮ ತಿರಿಯೊಂದು ಉಪ್ಪುನಂಚಿನ ಸಂಗತಿ ದೇಪಣ್ಣ ಒಂದು ಆಸ್ಟ್ರೋನಮಿ ಪನ್ಪಿನ ಪ್ಯೂರ್ ಸೈನ್ಸ್, ಗಣಿತ ಶಾಸ್ತ್ರ ಪನ್ಪಿನ ಪ್ಯೂರ್ ಸೈನ್ಸ್, ಅಂಚನೆ ಊಹಾಪೋಹ ಅಂದ್ ಪನ್ಪಿನ ಪ್ರೆಡಿಕ್ಷನ್ ಅವು ಸೈನ್ಸೇ ಹತ್ತು ಆಂಡ ಋಷಿ ಮುನಿಯರ್ನಗಲ್ನ ಆ ಎಕ್ಸ್ಪೀರಿಯನ್ಸ್ ಇಡ್ ಒಂದು ಗೆತ್ತಿನ ಒಂದು ವೈಟ್ ಬರ್ಪುಣೊಂದು ಪನ್ನಗ ನಮ್ಮ ಸನಾತನ ಧರ್ಮಡು ಭಾರತದಟ್ಟು ಬೊಡಲಾತ ಧರ್ಮ ಗ್ರಂಥಲುಂಡು. 4 ವೇದಲುಂಡು, ಆಜಿ ವೇದಾಂತ ಉಂಡು, 18 ಪುರಾಣ ಉಂಡು, 18 ಉಪಪುರಾಣ ಉಂಡು, 102 ಉಪನಿಷತ್ತು ಉಂಡು. ಒಂದು ಪೂರ ಇತ್ತಿನ ಐಟ್ ಒಂದು ಈ ವೇದಾಂತ ಅಂದ್ ಪನ್ಪಿನೆತ್ತ ಆಜಿನೇ ಬಾಗೋಡು ಕಲ್ಪಶಾಸ್ತ್ರ ಅಂದ್ ಪನ್ನಿಡು ಬೊಕ್ಕ ಬರ್ಪಿನಿಂಚಿನ ಜ್ಯೋತಿಷ್ಯ. ಈ ಜ್ಯೋತಿಷ್ಯ ಏತೋ ವಾದ ವಿವಾದ ಗುರಿಯಾದುಂಡು. ಅವು ಏರು ವಾದ ವಿವಾದ ಮಲ್ಪೇರು ಪನ್ನಗ ಸಮುದ್ರದ ಬರಿಟೆ ಒಂದೊಂದು ನೆಟ್ಟು ದಾಲಲೇಜಿ ಒಂದು ಕಾಲಿ ನೀರು ಮಾತ್ರ ಅಂದ್ ಪನ್ಪಿನಗಳಿಗೆ ಮಾತ್ರ ಸಮುದ್ರದ ಉಲಾಯಿ ಒಂಜಿ ಡುಮ್ಕಿ ಹಾಕದು ಐಟ್ ಈಜಿದ್
ಕುಡಂಗಿ ದಡಕು ಸೇರಿದ ಕೊಂಡನೆ ಗೊತ್ತಾಪನಾಯ್ತು ಉಲಾಡಿ ಏನುಂಡು ಬಂದು ಐಟ್ ಹಸ್ರ ಜ್ಯೋತಿಷ ಶಾಸ್ತ್ರನು ಸರಿಕ್ ತೆರಿಯಾನಗಲು ಮಾತ್ರನೇ ಐಕ್ ಅಪಪ್ರಚಾರ ಮಲ್ಪೇರು ಬೊಡ್ಚನ್ನ ಪನ್ಪೇರು ಅವು ಅಡೆಗುಪ್ಪಡು ಆ ಸೂರ್ಯ ಇನಿ ಮೇಷರಾಶಿಗೆ ಪೊಗ್ಗಿನಾನಿ ಭೂಮಿನ ಮಿತ್ತು ಏತೋ ಪ್ರಭಾವಲು ಬೂರುಂಡು ಬೋಡಲಾತ್ ಎಡ್ಡಂದಿನ ಪಾಸಿಟಿವ್ ಎನರ್ಜಿ ಈ ಭೂಮಿಗೆ ಬೂರುಂಡು ಆಣಿದ ದಿನ ಈ ವಿಶ್ವೊಂದು ಪನ್ಪಿನ ನಮ್ಮ ದೇಗ ಮಲ್ಪನ್ ಪನ್ನೆ ಚುಟುಕಾದ ಪನ್ಪೆ ನಂಗೆ ಬೋಡಾನಾಥ ಕಾರ್ಯಕ್ರಮಗಳ ವಿಶ್ವೊಂದು ಪನ್ಪಿನ ದೇಗ ನಮ್ಮ ಮಲ್ಪ ಅಂದ್ ಪನ್ನಗ ಒಂದು ಆಚರಣೆದಾದಂತ ಪನ್ನಗ ವರ್ಷದ ಹೊಸದ ದಿನ ನಮ್ಮ ಭಾರಿ ಒಂದು ಸಂತೋಷ ಉಡುಪೋಡು ನಮ್ಮ ಒರಿಯಾರ್ನ ಮನಸ್ಸುಳ್ಳ ಬೇಜಾರು ಪರಬಲ್ಲಿ ಆನಂದೊಪ್ಪೋಡು ಸಂತೋಷ ಸಮೃದ್ಧಿ ತೆಲಿಕೆ ನಲಿಕೆಡು ಕುಸಾಲಿಡು ಪ್ರತಿ ವರಿಯಲ ಜೀವನಡು ಪೋಪಿನಡು ನಡಪೋಡು ಪನ್ಪಿನ ವಿಷಯಡು ದುಮ್ಮು ನಾನಿದ ದಿನ ನಮ್ಮಂಚು ಮಾತ ಒಂದು ಪದ್ಧತಿ ಬಾರಿ ನಶಿಸೊಂದುಂಡು ದುಮ್ಮು ಮಾತ ಇತ್ತುಂಡು ಎನ್ನ ಎಲ್ಲಿ ಪ್ರಾಯೋಡು ಉಪ್ಪನಗ ಯಾನ್ ಎಲ್ಲಿ ಉಪ್ಪನಗ ನಮ್ಮ ಇಲ್ಲಡ್ಲ ಮಲ್ತೊಂದುತ್ತೇರು ಎಂಕಲ್ನ ಹಿರಿಯರ್ನ ಇಲ್ಲಾಡ ಮಲ್ತೊಂದುತ್ತೇರು ಗುತ್ತುಡು ಮಲ್ತೊಂದುತ್ತೇರು ಪೂರ ಆ ಒಂದು ತುಂಡು ಆಂಡ ಇತ್ತ ಕಂಪ್ಲೀಟ್ ಅವನ್ ನಶಿಸೊಂದು ಬರೊಂದುಂಡು ಆಂಡ ಕೇರಳ ಪನ್ಪಿನ ರಾಜ್ಯೋಡು ಇನಿಕ್ಲ ಅವು ಬಾರಿ ಒಂದು ಅಕ್ಷರ ಜೀವಂತವಾದಾಗಲು ಆಚರಿಸೊಂದುಲ್ಲೇರು ಅವೇ ಆಚರಣೆನು ಪೋಯಿ ವರ್ಷ ಪೋಯಿ ಪನ್ನಗ ಈ ಸಾಂಕ್ರಾಮಿಕ ರೋಗ ಬರೋಡ ದುಂಬು ಮುಟ್ಟ 32 ವರ್ಷ ಎನ್ನವೇ ಒಂಜಿ ಮುತಾಲಿಕೇಡು ದೇವಸ್ಥಾನ ನಾವು ಮಲ್ತೊಂದುತ್ತ ಆಂಡ ಈ ಸರ್ತಿ ಹಾಲು ತಿಕ್ಕಂದ ಹೆಸರ ಅವೇನು ಮುಲ್ಪ ಮಲ್ಪನ ಒಂಜಿ ಭಾಗ್ಯ ತಿಕ್ಕಂಡು ನೆತ್ತ ಒಂಜಿ ಮುಖ್ಯ ಗುಣಿನ ಪನ್ನಾಗ ಆ ಹೊಸ ದಿನ ಆ ವರ್ಷದ ಹೊಸ ದಿನ ತಾನಿ ಕಾಂಡ ಹಿರಿಯಾಯನಗುಲು ನಮ್ಮ ಸುತ್ತಮುತ್ತಲ್ಡಾಪಿನ ಪೂರ ಕೈಪು ಕಾಯಿಲೆಯನ್ನು ಮಾತ್ರ ಒಟ್ಟು ಮಲ್ತಿದ್ದು ಪರಂದು ಇನಿತ ಇತ್ತ ಬಾರಿ ಅಂಜಿ ಪೊರ್ಲುಡು ಪರಂದು ಕುಕ್ಕು ಅವು ಗೋಂಕು ಪೂರ ಆಪು ನಂಚಿನ ಸಮಯ ಆ ತರಕಾರಿಲೇನು ಆ ಹಣ್ಣು ಹಂಪಲೇನು ಆ ಫಲಪುಷ್ಪಲೇನು ಪೂರ ಒಟ್ಟು ಮಲ್ತಕಂತ ದೇವರನ್ನ ಎದುರಿಡು ದೀದು ಅವಳು ಶ್ರೀಕೃಷ್ಣ ಪರಮಾತ್ಮನ ಶ್ರೀ ವಿಷ್ಣುನು ನಮ್ಮ ಮನಸ್ಸಿಡು ಜ್ಞಾನ ಮಲ್ತೊಂದು ದೀಪ ಪೊತ್ತಾದು ಕಾಂಡದ ಪೊರ್ತುಡು ಜೋಕುಲು ಬೆಡ್ಡಿಡ್ದು ಲಕಿನ ಪಗ ಕಣ್ಣು ಮುಚ್ಚಾದಾಗಲೇನು ಮುಚ್ಚಿ ಕಣ್ಣುಡೆ ಆಗಲೇನು ಲೆಸಂ ಬರ್ತದೆ ಕಣ್ಣು ಜಪಡಾರ ಬಲ್ಲಿ ಆಗಲಿ ಎರ್ನಾಲ ಮೋನೆ ತೂವರೆ ಬಲ್ಲಿ ಸೀದ ಕೊಂಡ್ಬತ್ತಿ ಇಂಚನೆ ದೀನಂಚಿನಿ ಕಣಿ ಪನ್ನಗ ತೂಪಿ ನೀ ಪಂಡದ ಕಾಣುವುದು ಕಣಿ ಕುಂದಾಪುರದವ್ರಿಗೆ ಗೊತ್ತುಂಟು ನೀವು ಕಣಿ ಸೊ ಒಂದು ತಮ್ಮ ಮಲಯಾಳದಾಗಲೆಲ್ಲ ಕಣಿ ಆಗುಲ್ಲ ಕಣಿಯ ಪನ್ಪುನು ಹಾಗೆ ನಮ್ಮ ತುಳುಟ್ಲ ಒಂದು ಪ್ಯೂರ್ ತುಳುಟ್ನಿಕ್ ಕಣಿಯಿಂದೇ ಪನ್ಪುನು ಅವು ಕೊಂಡ್ಬತ್ತದ ಮೂಲು ತೂದು ಆ ಹಣ್ಣು ಹಂಪಲು ಆ ಪೂರ ತರಕಾರಿ ಶುರು ನಮ್ಮ ತೂನಿಂದ ನಮ್ಮ ಮನಸ್ಸಿಗೆ ಪಚ್ಚ ಆಯ್ನಂಚಿನ ಫ್ರೆಶ್ ಆಯ್ನಂಚಿನ ಅವು ನಮ್ಮ ಮನಸ್ಸು ಪುಗ್ಗುಂಡು ಆ ಒಂದು ಫ್ರೆಶ್ ಮೈಂಡ್ಗೆ ಇಂಚಿನ ಜೋಕುಲ್ನ ಮೈಂಡ್ಗೆ ಅವು ಬರ್ಪುಂಡು ಅದಾಗ ಆಗಲ್ಲ ಮೋನೆನೆ ಆಗುಲು ಅವಳು ಕನ್ನಡಿ ತೂಪೇರು ಅವಳು ದೀನಂಚಿನ ವಸ್ತು ಅವು ಇಮ್ಮಡಿಯಾದು ತೋಜುಂಡು ಕನ್ನಡಿ ಡಬ್ಬಲಾದು ತೋಜುಂಡು ಆ ದಿನೋಡ್ದು ಬೊಕ್ಕ ನಮ್ಮ ಎನ್ನು ನಂಚಿನ ಕೆಲಸ ಪೂರ ಮಲಮಲ್ಲೆ ಆವಾಡು ಬಾರಿ ಪೊರ್ಲ ಆವಡು ಐಕೆ ಹಿರಿಯರ್ನ ಕತ್ತಿನಗಲ್ನ ಕೈಟಿಡ್ದು ಒಂಜಿ ಪೊಲ್ಸು ಪನ್ಪಿನ ವಿಷು ಕಣಿಯಿಂದ ಪನ್ ಕೈ ನೀಟ ಪನ್ಪೇರು ಆ ವಿಷು ಕಣಿನ್ಲ ಕೊರ್ದು ಆ ದುಡ್ಡು ನಮ್ಮ ಕೊಂಡ್ಬೋದು ದೇವರನ ಎದುರಿಡ ನಮ್ಮ ಪರ್ಸ್ಕೊಲ್ ಅಡ್ದಿಂದ ಆ ಲಕ್ಷ್ಮಿ ನಂಗೆ ಒಲಿಯೋಲು ಅಲ್ನ ಪ್ರೇರಣೆ ಅಲ್ನ ಕಟಾಕ್ಷ ಇಡೀ ವರ್ಷ ನಮಕ್ ಅವು ಪೊರ್ಲುಡು ಉಪ್ಪುಂಡು ವಾ ಒಂಜಿ ರೋಗ ರುಜಿನಲ ದಾಂತ ನಮ್ಮ ಜೀವನ ಪೊರ್ಲುಡು ಆಪುಂಡು ಪನ್ಪಿನೊಂಜಿ ಉದ್ದೇಶಗೂ ನಮ್ಮ ಈ ವಿಷು ಕಣ್ಣಿನ ದೀಪಿನಿ ಈ ಶುಭಕೃತ್ ನಾಮ ಸಂವತ್ಸರದ ಈ ಒಂಜಿ ವರ್ಷಡು ನನ್ನ ಬರ್ಪಿನಂಚಿನ ದಿನೊಟ್ಟು ಮಾತೆರೆಗಳ ಶುಭಾಡು ತುಳು ಬಾಲ್ಲು ಮಾತೆರ್ಲ ಓಲು ಪೋಂಡಲ ದಿನ ರಡ್ಡು ರಾತ್ರಿ ನಾಲ ಅದು ಅಲ್ಪುನಂಚಿನ ಕೆಲಸಡು ಕಡಲಿಡು ಸಿರ ಉರ್ಕಾಯಲಕ್ಕ ಉರ್ಕಾದ ಬರಡು ದಿಕ್ಕೇಳ್ದು ಪೇರು ಉರ್ಕಾದ ಬರಡು ಪೆರಡದ ತಡ್ಡು ಕಿಂಜಿಲು ಪೊಯ್ಲಕ್ಕ ಬರಡು ಅಂಚ ಮಾತ ಪೊಲಿಯಾದ ಉರ್ಕಾದ ಬರಡು ಬಂದ ನಿಗಲಿಗೆ ಮಾತರೆಗಳ ಕುಡಾರ ಹೊಸ ವರ್ಷದ ಶುಭಾಶಯಗಳನ್ನು ಪನ್ನೊಂದು ನನ್ನ ಪಾಕರೆ ಪಂದ್ರ ಕೊರ್ತಿನಂಚಿನ ಈ ಒಂಜಿ ವೇದಿಕೆ ರಮಾನಾ ಶೆಟ್ರನ ಆ ಒಂಜಿ ಮುತಾಲಿಕೆ ಈ ತುಳುಕೂಟದ ಒಮಾನ್ ತುಳುವರ್ನ ಈ ಒಂಜಿ ಕಾರ್ಯಕ್ರಮ ನಂಗೆ ಮಾತೆರೆಗಳ ಒಂಜಿ ಸಾದಿ ತೋಪವನಂಚಿನ ನಮ್ಮ ಮಾತೆಲ್ಲ ಈ ಊರುಡು ಒಟ್ಟು ಮಲ್ತು ದೀಪಿನಂಚಿನ ಒಂಜಿ ಕುಟುಂಬದಕ್ಕದ ಕೂಡವನಂಚಿನ ಒಂಜಿ ಸಂಸ್ಥೆ ಒಂದು ಆಯ್ನಾತ್ ಕಾಲಗು ಸೂರ್ಯ ಚಂದ್ರರಪ್ಪನ ಮುಟ್ಟ ಇಂಜಿನಿಯರ್ ಅಭಿವೃದ್ಧಿ ಆ ಒಂದು 100 ಮೆಂಬರ್ಸ್ ಹತ್ತು 1000 ಮೆಂಬರ್ಸ್ ಆ ಒಂದು ನನ್ನ ಆತ ಕಾಲಗ ಅನಂತ ಕಾಲಗೊಂದು ಏಳಿಗೆ ಬರೊಂದು ಪ್ರಜ್ವಲವಾದ ಪಡ ಪಂದು ಪ್ರಾರ್ಥನೆ ಮಲ್ತೊಂದು ಯಾನ್ ನಡೋರನಿಗಳಿಗೆ ಧನ್ಯವಾದ ಪಂಪ ನಮಸ್ತೆ. ಬಿಸು ಪರ್ವದ ಬಗ್ಗೆ ನಮಕ್ ಮಾತೆರೆಗಳ ತಿರುಪತಿ ಕೊರಿನಂಚಿನ ಶ್ರೀಯುತ ಶಶಿಧರ್ ಶೆಟ್ಟಿ ಮಲ್ಲಾರಿಗೆ ಕಾರ್ಯಕಾರಿ ಸಮಿತವಾದ ಸೋಲ್ಮೇನ್ ಸಂದಾಯಿತ ಮಲ್ತೊಂದು
ಪಾತೆರದ ನಲ್ಟು ಒಂಜಿ ಪಾತೆರ ಬಂಡೇರಿ ಗ್ರಹಿಣಿ ಗ್ರಹಿಣಿ ಗ್ರಹ ಸೂರ್ಯದೇವರನೇ ಗ್ರಹಿಣಿ ತಿರುಗವರನ್ ಪಂಡ ನಮದಾದ ಲೆಕ್ಕತೆ ನಮದಾದ ಲೆಕ್ಕ ನಮನ ಗ್ರಹಿಣಿಲ್ಲ ನಮ್ಮನ್ ತಿರ್ಗವನೆ ಎಂದು ಪಂಪಿನ ಒಂಜಿ ಪಾತೆರ ತಮಾಷೆದ ಪಾತೆರದೊಟ್ಟಿಗೆ ಲೇಸನ ತುಮಗನ ಮುಲ್ಲೆ ಇತ್ತೆ ನೃತ್ಯ ಮಲ್ಪರೆ ವೇದಿಕೆಗೆ ತೊಂದುಲ್ಲೆ ಶಮಿತಾ ಹರಿಪ್ರಸಾದ್ ಲಕ್ಷಿತಾ ಹರಿಪ್ರಸಾದ್ ಆಕೆಲ್ಲ ಒಂಜಿ ಪುರ್ಲುದ ನಲಿಕೆ ನಿಖಿಲ್ ಎದುರು ಮಲ್ಲ ಚಪ್ಪಲೆದುರು ಜೋಕ್ಲ ಎತ್ಕೊಂಡು ಪಡೆದುಕೊಳ್ಳೋದಿಲ್ಲ ಪುರ್ಲುದ ತುಳುನಾಡು ಪಂಪಿರು ಪದಕ್ பொருளு பொருளு துளுநாடு அசார எசடுத தாமர நம்ம பாசே பொருளு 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 துளுநாடு அரசார எசடுத தாமர நம்ம பாசே ಕೆಡಗಿ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಬಲ್ಮಣದ ಪೊಲ್ಲು ತುಲೆ ಪೊರ್ಲು ಪೊರ್ಲು ತುಳುನಾಡು ಸಾರ ಎಸಳಿದ ತಾಮರೆ ನಮ್ಮ ಭಾಷೆ ಮನಸ್ಸೆ ಬಂಗಾರಿಗೆ ಗುರ್ತಿನ ತೆನಸೆ ಬಂಜಾರಗೆ ಅತ್ತಲಿಕ್ಕೆಲ್ಲ ಪೊರ್ಲು ನಮ್ಮನಲಿಕ್ಕೆಲ್ಲ ಪೊರ್ಲು ನಡಕ್ಕೆಲ್ಲ ಪೊರ್ಲು ನಮ್ಮ ಜಕ್ಕೆಲ್ಲ ಪೊರ್ಲು ತಗದಿವಿ ಪಾಡಿಲಾಗ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳಿದ ತಾಮರೆ ನಮ್ಮ ಭಾಷೆ ಪುಣ್ಯ ಪುರುಷರ ಜನ್ಮಗೂ ಬೈದಿನ ಪುಣ್ಯೋದ ತುಳುನಾಡೆ ಸಾರ ಮಾಡಿ ಕೈಗೋಡುಲ್ಲ ಮೂಡು ನೆಲೆಯಾಗಿ ನಮ್ಮ ಬೋಡು ಪಚ್ಚೆ ಪಚ್ಚೆ ಪದಿರೆ ಅಸಲಿ ಸಲಿ ನೀರೆ ಆ ಬೂಡು ಗಂಜಿ ಪೆದರೆ ಆ ದೇವರನ್ನ ತೇರೆ ಬಲೆ ಬಲೆ ಜವಾನರೆ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳಿದ ತಾಮರ ನಮ್ಮ ಭಾಷೆ ಕೆಡಗಿ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಬಲ್ಮಣದ ಪೊಲ್ಲು ತುಲೆ ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳಿದ ತಾಮರೆ ನಮ್ಮ ಭಾಷೆ ಮಲ್ಲ ಚಪ್ಪಲ ಜೋಕ್ಲೆಗ್ ಈತೆ ಒಂಜಿ ಎಲ್ಯ ಬಾಲೆ ನಿಕ್ಲಿನ ಎದುರುಡು ನಮ್ಮ ಈ ಉಗಾದಿ ಪರ್ವದ ಬಗ್ಗೆ ಪನ್ನರೆ ಬರದುಲ್ಲು ಮಲ್ಲ ಚಪ್ಪಾಲದೊಟ್ಟಿಗೂ ಕಾಶ್ನಿ ಸುರೇಂದ್ರ ಅಮೇನ
ಒಂಜಿ ಚಪ್ಪಾಲೆ ಬಾಲೆಗ್ ಕಾಶ್ನಿ ಸುರೇಂದ್ರ ಅಮೀನ್. ಮಾತರಿಗ್ಲ ನಮಸ್ಕಾರ. ನಿಕ್ಲೆ ಗೊತ್ತುಂಡೆ ಸುಗ್ಗಿ ತಿಂಗಳು ಕರೀದ ಪಗ್ಗು ತಿಂಗಳು ಶುರು ಆಪಿನಾನಿ ನಮ್ಮ ಮಾತ ತುಳುವೆರ್ನ ಬಿಸು ಪರ್ಬ. ಈ ಬಿಸು ಪರ್ಬದ ರಡ್ಡು ಪಾತೆರೆ ಪನ್ನೆರೆ ಬೈದ ಯಾನ ತುಳಪ್ಪನ ಬಾಲೆ ಕಶ್ನಿ ಸುರೇಂದ್ರ ಅಮೀನ್. ಬಿಸು ಪರ್ಬ ಒಂದು ನಮ್ಮ ಹೊಸ ವರ್ಷದ ಪರ್ಬ. ಈ ಕಾಲಾಡ್ ಕುಕ್ಕು ಬೆಲಕಾಯಿ ಗೋಂಗು ತಿಕ್ಕುನ ಪೊರ್ತು, ನಾನಾ ಬಗೆತ ತರಕಾರಿ ಬುಲೆಪುನ ಪೊರ್ತು. ಭೂಮಿದ ಪಸಾಜಿನಗ ಮರದೈಕುಲ್ ಪರ ತಪ್ಪು ತಾಲಾತ್ ನೀರು ಒರಿಪಾದ ಕೊರ್ತು ಹೊಸ ತೆಗಲು ಬುಲೆರೆ ಅನೋಮಂತು ಕೊರ್ಪುನ ಪೊರ್ತು. ಉಂದುವೆ ಬಿಸು ಪರ್ಬದ ಗಾಳಿ ಬೀಜುನ ಪೊರ್ತು. ಈ ದಿನ ತಾನಿ ಬಿಸು ಕಣ್ಣಿ ದೀಪುನವು ಬಾರಿ ಪೊರ್ಲು. ನಮ್ಮ ದುಂಗುದ ಪಿಲ್ಲೆಲೆಗ ಪ್ರಕೃತಿ ಬಣ್ಣದಾದ ಬದುಕು ಬಣ್ಣದಾದ ನಮ್ಮ ದುಂಗುದ ಪಿಲ್ಲೆಲೆಗ ಎಂಚ ಕೊರಡು ಪಂಪಿನ ಸಂದೇಶನ ಕೊರ್ಪುಂಡು ಈ ಬಿಸು ಕಣ್ಣಿ. ಮೂಡೆ ಉರ್ದುದ ಅಡ್ಡೆ ಮನೋಲಿ ತೌತ ಇಂಚ ಬಗೆ ಬಗೆತ ತೆನಸ್ತೊಟ್ಟೆಗ್ ಮನ್ಪುನ ಈ ಬಿಸು ಪರ್ಬ ಸಂಬಂಧಲೆನ ಜೋಡಿನ ಪರ್ಬ ಸೊಲ್ಮೆಲು. ಏತ್ ಪೊರ್ಲುಡ್ ಬಿಸು ಪರ್ಬದ ಬಗ್ಗೆ ನಿಕ್ಲೆಗೆ ತೆರಿಪಾದ್ಕೊರ್ನಿ ಬಾಲೆ ಬಿಸು ಕನಿ ಎಕಡೆ ನಿಕಲ್ ತೆತ್ತಂಡರ್ ಕನಿ ದಯ ಕೊರ್ಪಿನಿ ಮೂಡೆ ಏತ್ ಅಡ್ಡ್ಯದ ಬಗ್ಗೆ ಪಂಡ್ ಏತ್ ತಿಂಡಿ ತಿನಸುದ ಬಗ್ಗೆ ಪಂಡ್ ಕುಡರ ಈ ಬಾಲೆ ಗೊಂಜಿ ಮಲ್ಲ ಚಪ್ಪಾಲೆ ಕೊರಡು ಪಂಡದಕ್ಕೆ ಏನಂದ ಇತ್ತೆ ಒಂಜಿ ಪದ ಪನರೆ ವೇದಿಕೆಗೆ ಕೃಷ್ಣ ಪ್ರಸಾದ್ ಬೊಕ್ಕ ದೀಪಿಕಾ ಜೋಡಿ ಪದ ಜೋಡಿಲು ಬರೋದಿಲ್ಲರಿ ಮಲ್ಲ ಚಪ್ಪಾಲೆ ದೊಡ್ಡಗೆ ಮಿತ್ತ ಜಾವಡಿಗೆ ಎತ್ಕೊಂಡಲ್ಲ ಜೋಡಿಲೆಗೆ ಜೋಡಿಯಾದ ಈ ಪದಲ ಉಂಡು ಪಕ್ಕಿಲು ಬೂಜಿ ಒಂಜೆ ಗೂಡುಡು ಬದುಕೊಂದು ಇತ್ತಣಿಗೆ ಪೊರ್ಲುದ ಪದ ಪಗೆತ್ತ ಪುಗೆ ಪಂಪಿನ ಸಿನಿಮಾದ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ. ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ. ಸಿಂಗರದ ಬಂಗರ ಕೊಂದುಂಡುಗೆ ಗೂಡುಡು ಇಂದಿನ ಸಂಸಾರಕ್ಕೂ ಸಂತಸಂದುಗೆ. ಗೂಡುಡು ಇಂದಿನ ಸಂಸಾರಕ್ಕೂ ಸಂತಸಂದುಗೆ. ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ. ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ. ಒಂದು ವೇಳೆ ಜನ್ಮಗ ಬರ್ತಂಡೆ ಒಂದು ವೇಳೆ ಜನ್ಮಗ
ಇರಗನೆ ರೂಪ ಇರಗನೆ ಕೋಪ ಜನ್ಮಕ್ಕೆ ಬರ್ತದು பொலிப்புன படுதி நலிப்புன பாலே ஜன்மகு பொருளாடே ಬೆಂಡಿನ ಕಂಡನೆ ಅವರ ಸೇಲೆ ಚಿಪ್ಪರ ಪೊತ್ತಾಡು ಅಕ್ಕಿಲು ಮೂಜಿ ಒಂಜಿ ಕೂಡುಡು ಬದುಕೊಂದುಂಡುಗೆ ಐದು ಒಂಜಿ ಕೆನ್ನಿಗೆ ರೈಕ ತುಟ್ಟೊಂದುಂಡುಗೆ ಸಿಂಗರ ದಾಂಡ ಪಂಕರ ಕನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇಲ್ಲಿನ ಸಂಸಾರಕ್ಕೂ ಸಂತಸ ಉಂಡುಗೆ ಅಕ್ಕಿಲು ಮೂಜಿ ಒಂಜಿ ಕೂಡುಡು ಬದುಕೊಂದುಂಡುಗೆ ಐದು ಒಂಜಿ ಕೆನ್ನಿಗೆ ರೈಕ ತುಟ್ಟೊಂದುಂಡುಗೆ ಥ್ಯಾಂಕ್ ಯು ಯಾವ್ದು ನಿಕಲ್ಲ ಈ ಪಕ್ಕಿಲೆಗೆ ಚಪ್ಪಲೆ ಖಂಡಿತ ಯಾವಂದೆ ಐಟ್ಲ ಒಂಜಿ ಕೋಡಿಡು ಬೆನ್ಪಿನ ಕಂಡನೆ ಯಾವೇ ಸೇಲೆ ಬಣ್ಣ ಇರುವಲ್ಲ ಮೋನದ ಸೇಲೆ ತೀಯರಕಲ್ಲ ಆ ಪೊರ್ತುಗೆ ಸೇಲೆ ಉದಿತೊಂದು ಬರುಂತಂಡು ಕುಡರ ಆಗ್ಲಿಗೆ ಸೊಲ್ಮೆನೆ ಸಂದೈತ ಮಲ್ತೊಂದು ಇತ್ತೆ ವೇದಿಕೆಗೆ ಕುಡಗಿ ಪದ ಪಡರಲ್ಲಿ ತೊಂದುಲ್ಲೆ ಅನುರಾಧ ಚಂದ್ರೇಶ್ ಮದಿಮಾಯನಗ ಮದಿಮಾಯ ಬರ್ತದ ಏನಂತೂನಗ ಮದಿಮಾಯತ ಯಾನಗ ಮದಿಮಾಯ ಬರ್ತದ ಏನಂತೂನಗ ತಿಗ ಪೇರು ಹುಂಜಾದ ಖುಷಿ ಕನ್ನಗ ತಿಗ ಪೇರು ಹುಂಜಾದ ಖುಷಿ ಕನ್ನಗ ಕಲಪೀತಿ ನಿಜಾದ ಕಥೆ ಬನ್ನಗ ಮದಿಮಾಯತ ಯಾನಗ ಮದಿಮಾಯ ಬರ್ತದ ಏನಂತೂನಗ ಸಿರಿದಿಂಜಿ ಕಡಲ ಬದುಕೆ ಸ್ವರ್ಗ ಮನಸೇ ಪೆರ್ಗ ಐಸಿರ ಉಡಲ ಸಿರಿದಿಂಜಿ ಕಡಲ ಬದುಕೆ ಸ್ವರ್ಗ ಮನಸೇ ಪೆರ್ಗ ಬಿಮ್ಮ ಕೆಂಪಾದ ರಂಗಾದ ತೋಜಿದ ಬಿಮ್ಮ ಕೆಂಪಾದ ರಂಗಾದ ತೋಜಿದ ಮುಂಡ ಬುಳ್ಳಿ ತೆಲಿಕೆಡು ತೆಲ್ತೆಡ ಮದಿಮಾಯತ ಯಾನಗ ಮದಿಮಾಯ ಬರ್ತದ ಏನಂತೂನಗ ತಾರೇಗ ಮಣಿತ ಇರಚಕ್ಕೆಲ್ದಿರಿತ ಮುತ್ತೂರ ಮಾಲೆ ತೂರಾದ ದೊರೆಗ ತಾರೇಗ ಮಣಿತ ಇರಚಕ್ಕೆಲ್ದಿರಿತ ಮುತ್ತೂರ ಮಾಲೆ ತೂರಾದ ದೊರೆಗ ಅಂಗೈ ಮದಿರಂಗಿ ಕನ್ನಡಿಯಾಡ ಅಂಗೈ ಮದಿರಂಗಿ ಕನ್ನಡಿಯಾಡ ಇದು ರೂಪತಿಗೆ ಹಾಶಿರ ತೋಜಿಡ ಮದಿಮಾಯತ ಯಾನಗ ಮದಿಮಾಯ ಬರ್ತದ ಏನಂತೂನಗ ಸಿಳಿನೀರ ಸಿಳಿಕು ಅಮೃತನೇ ಒಲಿದು ಪ್ರೀತಿದ ಬದುಕು ಎಂಕಾದ ಜೊತೆಗ ಸಿಳಿನೀರ
ರಾಜಿ ಇಟ್ಟಿಂದ ಎಂಟು ಬದುಕಡೆ ಬಲಕರು ತುರ್ಲಾಯಿ ತರತು ಮದಿಮಾಲಿ ಐತಾ ಯಾನಗ ಮದಿಮಾಯಿ ಬತ್ತದ ಇಂದೂನಗ ಮದಿಮಾಯಿ ಐತಾ ಯಾನಗ మదిమాయి బతదు ఎనింతూనగా తిగ పేరు ఉంజాద ఖుషి కన్నగా తిగ పేరు ఉంజాద ఖుషి కన్నగా కల ప్రీతి నిజాద కతి పన్నగా మదిమాయితా యానగా మదిమాయి బతదు ఎనింతూనగా సొల్మెలు అనురాధ చంద్రశేఖర్ గురించి మళ్ళా చెప్పాలి యావత్ చెప్పాలి నిఖిల ప్రోత్సాಹ ಸದಾಕಾಲ ಆಗ್ಲೇಗೊಪ್ಪಡು ಇತ್ತ ನಿಖಿಲೆದುರು ನೃತ್ಯ ಮಲ್ಪರೆ ಒಂಜಿ ಬಾಲೆ ಬರದುಂಡು ಅದ್ವಯ ಗುರುದಾಸ ಪೊರ್ಲುದ ತುಳುನಾಡಿದ ಈ ಪೊರ್ಲುದ ಪದ್ಯದಿ ಒಂದು ಅದ್ವಯ ಗುರುದಾಸ್ చెప్పాలే నిఖిల చెప్పాలే కొరందు ఇప్పుడు బాబా రామదేవ్ పంతేరే తెలిపోడిಗೆ ఇజిన తాటి పొట్టోడిಗೆ ఓన్లో ఉంచి మల్పలే తెలిపుని పొడిచి తాటి పొట్టిಗೆ பொருளு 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 துளுநாடு அசார எசடுத தாமர நம்ம பாசே பொருளு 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 துளுநாடு அரசார எசடுத தாமர நம்ம பாசே ಕೆದಗಿ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ಅಮ್ಮನ ಮಲ್ಮಾಡದ ಪೊರ್ಲು ತುಲೆ ತುಳು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳಿದ ತಾಮರ ನಮ್ಮ ಭಾಷೆ शास्त्रिलाए पापालाए सीखे बनाया इल्लदुलाए जानवलाए बंबी गोलाए ओनागा मात बोलु गुंटुलाए इत्तीरेने पट्टोलागा बदकिदा पाटोलु नबगलुगा सरकट ये नरमान लाइफ सरकट ನಾಳೆ ದಿನ ಉಪ್ಪುನಡೆ ಮುಟ್ಟ ಜೋಲಿ ಮಲ್ಪುಗದ ಅಲ್ಲೇ ಹಂಚ್ಕೊಡ್ಯಾನ ಅಕ್ಕಿ ಕತ್ರಿನಾನ ಕಡೆಗೆ ನಂಗೆ ತಿಕ್ಕನ ಮುಂದೊಡು ಬರಗಿನ ಅಂಬಾದಿರೆ ಚಟಿ ಮುಂದುಯ ಕೈದೆ ಮುಕ್ಕಾಲಿ ಕಾಗುಸಿಯೇ ಸರ್ಕಟ್ಟಿಯೇ ನರಮಾನ್ಯನ ಲೈಫೇ ಸರ್ಕಟ್ಟಿಯೇ ನರಮಾನ್ಯನ ಲೈಫೇ ಸರ್ಕಟ್ಟಿಯೇ ಲೈಲಾಂಡು ಗಾಡಿ ಹತ್ತು ಒಂದೊಂದು ಕಲಾಕೃತಿ ಸರ್ವಾಂಗ ನರಮೈತಿ
ಸೌಂದರ್ಯಕರಮೈತಿ ಹೈ ಕ್ಲಾಸು ಹಂಸ ನಡಿಗೆ ಹಳ್ಳಂಡೆ ವಂಶ ಬೆಳಗಿ ಸುತ್ತಳತಿ ಮೊಸರು ಗಡಿಗೆ ಸವಿನಂತಿ ಕೇಳ ಹುಡುಗಿ ಸೊಂಟ ಸುಮುಖ ಯಾಕ ಬಿಡುದಿ ಯಾಕ ಬಿಡುದಿ ಶೇಕಿ ಪುಷ್ಪವತಿ ಶೇಕಿ ಪುಷ್ಪವತಿ ಶೇಕಿ ಪುಷ್ಪವತಿ. ಈ ಬಾಲೆ ತುಳುನಾಡು ಬಿದಾಡ್ದು ಪುಷ್ಪವತಿ ನಡೆ ಹೋದು ಕಡೇಕ ತುಳುನಾಡು ತೂಂತುಂಡು ಅಂಜಂಡ ಬಾಲೆ ನಲಿಪನಾಗ ಬಾಲೆದ ಅಂಬೇರೆ ಇಂಚಪ್ಪೇರು ಪುಷ್ಪವತಿನ ತಿರ್ಗೊಂದು ಬಾಲೆದ ಅಂಬೇರೆ ಕೊಂಚ ಮಲ್ಲ ಚಪ್ಪಾಲೆ ಕೊರ್ಲಿ ಆತೆ ಅತ್ತೆ ಈ ಬಾಲೆದ ತುತ್ತೈತಗು ಬಾರಿ ಖುಷಿ ಆಡಿ ನಮ್ಮ ತುಳುನಾಡದ ತುತ್ತೈತ ಒಂದೇ ಏತು ಪೊರ್ಲುಡು ಒಂಜಿ ಮುಂಡು ಆಯ್ಕೆ ಗೊತ್ತುಲ್ಲ ಜಾ ಮುಂಡು ಕಿದ್ದುನ ದಾದಾವು ಎನ್ನ ಜೀವನ ದಾಲ ಗೊತ್ತು ಜಾಂಡ ತುತ್ತೈತಡು ಬೈದಲ್ಲಿ ಕುಡಂಜಿ ಮಲ್ಲ ಚಪ್ಪಾಲೆ ಈ ಬಾಲೆಗೆ ಸೊಲ್ಮಿರು ಸಂದಾಯ್ತ ಮಲ್ತಂದು ಸರಿ ಲೇಸಿ ದುಂಪೊಂದುಲ್ಲೆ ಇತ್ತೆ ಒಂಜಿ ಪದಪಣರೆ ವೇದಿಕೆಗೆ ಲೇತೊಂದುಲ್ಲೆ ಕಿಶನ್ ಶೆಟ್ಟಿ ಬಾರಿ ಅರ್ಥಪೂರ್ಣವಾಯಿನ ಒಂಜಿ ಪದ ಪಟ್ಟದ ಐಗ್ಲ ನಟ್ಟುನ ಸ್ಥಿತಿ ಬರು ಕಿಶನ್ ಶೆಟ್ಟಿ. ಪಟ್ಟದಾಯಗಿಲ್ಲ ನಡುನ ದೇವರು ಪಟ್ಟಿನ ಒಂದು ನರಮಾನಿ ಹಸು ಮಲ್ಪುನಾಥನಯ ಆ ದೇವರ ನಡುನಯ ವಿಧಿತ ಒಂದು ನಮ್ಮ ಕೊಲ್ಲ ಜೀವನ ಪಟ್ಟದಾಯಗಿಲ್ಲ ನಡುನ ನರಮಾನಿ ದೇವರು ಪಟ್ಟಿನ ಒಂದು ನಮ್ಮಯ್ಯ ನರನಾಡಿ. ಸ್ವರ್ಗೋದ ಸಂಗಲು ಬಿಟ್ಟು ಇಟ್ಟಿಪ್ಪು ಬೈಲಯ ಈ ಇಟ್ಟಿಪ್ಪು ಬೈಲಯ ಧರ್ಮೋದ ಸಾಗಿಡು ನಡು ನಿಷ್ಠಿಡು ಬದುಕಲಯ ಈ ನಿಷ್ಠಿಡು ಬದುಕಲಯ ಸತೋದ ಮುಂದಿನ ದೈವ ಮುಂದಿನ ನೆಲವೊಂದು ಬಂಗಾರ ಸಿರಿ ಸಕಲ ದಾಸನ ಉಂಡು ದೈವ ಶಕ್ತಿ ನಂಬಿಕೆ ನಮ್ಮುಡು ಮಾಡಿದ ಪಟ್ಟದಾಯ ನಟ್ಟು ನರಮಾನಿ ದೇವರು ಪಟ್ಟಿನ ಒಂದು ನಮ್ಮಯ್ಯ ನರಮಾನಿ. ಮೂಲ ಕಾರಣ ಪೂರಾಸನೆ ನಂದು ಪೂರಾಸನೆ ಮದಯೇರಿ ಮಲ್ಲಾದಿಗೆ ದಯ ಭೂಮಿಗೆ ದುನ್ನನೆ ಭೂಮಿಗೆ ದುನ್ನನೆ ತುಬಿನಾರ ಮಾತ್ರ ಮಿತ್ತುಡೆ ತುಗಲುಲ್ಲೆರ ತುರುಲ ತುವನಿಲಕ ಮಗಡ ಮಿತ್ತನೆ ದೈವ ಶಕ್ತಿ ನಂಬಿಕೆಡೆ ನಂಬಳು ಮಾತಿನಗ ಪಟ್ಟದಾಯಲ ನಟ್ಟು ನಸಿಯ ನರಮಾನಿ ದೇವರು ಪಟ್ಟಿನ ಒಂದೊಂದು ನಮ್ಮಯ್ಯ ನರಮಾನಿ ಹಸು ಮಲ್ಪುನಾಥನಯ ಆ ದೇವರ ನಟ್ಟುನಯ
విజిత కొడుకుంటున్నా పును నమ్మ పొల్ల జీవన పట్టదాయల నటున నరమాని దేవిరు పంచిన వందులు నమ్మయ్యా నరమాని Thank you. ಏತೊಂಜಿ ಅರ್ಥಪೂರ್ಣವಾಯಿನಂಚಿನ ಪದ 2 ವರ್ಷ ನಮ್ಮನೆ ಕಣ್ಣಿಗೆ ತೋಜಂದಿನಂಚಿನ ಒಂಜಿ ಕ್ರಿಮಿ ಜೀವನನೇ ಅಲ್ಲೋಲ ಕಲ್ಲೋಲ ಮಲ್ತದೆ ಏತೆ ಅಗರ್ಭ ಶ್ರೀಮಂತೆಲ ನಟ್ಟುನ ಪರಿಸ್ಥಿತಿ ಕಣತೆ ಉಂತೈನಂಚಿನ ಆ ಕೊರೋನಾ ಮಹಾಮಾರಿ ಈ ಪದ ಕೇನ್ನಾಗ ಸಾಧಾರಣ ನಮಕ್ಕೆ ಆಯ್ತ ಅರ್ಥದ ಓಳ ಅರಿವು ಪನ್ಪೇರು ನಮಗ ಅರ್ಥ ಪಡು ಇಂಚಿನ ಸ್ಥಿತಿ ನನ್ನ ಜೀವನದ ಏಪಲ ಬರ್ರಬಲ್ಲಿ ಪಂಡದೆ ಲೋಕನು ರಕ್ಷಣೆ ಮಲ್ಪನ ದೇವದೇವತಾನುಗ್ರಹ ಮಾತೆರಳ ಪ್ರಾರ್ಥನೆ ಮಲ್ತೊಂದು ತುಂಬುದ ಒಂಜಿ ನೃತ್ಯಗ ಪದ್ಯದಿ ಒಂದುಲ್ಲ ಇತ್ತೆ ನಿಖಲ ಎದುರು ಒಂಜಿ ನಲಿಕೆ ನೃತ್ಯ ಮೊಕ್ಲೇನ ಪುದರ್ ಪನೊಂದು ಪೋಯ್ಲಕನೆ ನಿಖಲು ತಾಟಿ ಬೊಟ್ಟೊಂದು ಪ್ಲೇ ದಯಪಂಡ ಇಂಕೊಂಚೂರು ಉತ್ತೇಜನ ಬೋಡು ಆತ ಜನ ನೆಟ್ ಪಾಲು ಪಡೊಂದುಲ್ಲೇರು ಪಂಪಿನ ಒಂಜಿ ಮಲ್ಲ ಪೆರ್ಮೆ ಅಕ್ಲ ಪುದರ್ ಪಂಡಿಲಕಾನಿ ನಿಖಲು ಚಪ್ಪಾಲ ತಟ್ಟ್ಯಾಡ ಅಕ್ಲಿಗೆ ಉತ್ಸಾಹ ಕೊರ್ಲೆ ಕಾಪುನ ವೇದಿಕೆಗೆ ಬರೋದಿಲ್ಲೇರೆ ಸುತೀರ್ಥ ಚಂದ್ರೇಶ್ ಪೂಜಾರಿ ಮಿಹಿತ್ ಚಂದ್ರೇಶ್ ಪೂಜಾರಿ ಕಾಶ್ನಿ ಸುರೇಂದ್ರ ಅಮೀನ್ ಲೈಶಾ ಹರೀಶ್ ಪೂಜಾರಿ ಅನಿಕಾ ಆರ್ ಮಂಜೇಶ್ವರ್ ಕಿಯಾಶ್ ಸುರೇಂದ್ರ ಅಮೀನ್ ಅನೋಖಿ ಆರ್ ಮಂಜೇಶ್ವರ್ ತಾಟಿದಾಕುಲು ದಾಲ ಸೌಂಡ್ ಕೇನುಜಿ ಅನೋಖಿ ಆರ್ ಮಂಜೇಶ್ವರ್ ಪಾವನ ಹರೀಶ್ ಪೂಜಾರಿ ಅವು ಬೋರ್ಡು ಅವು ನಮ್ಮ ತುಳಾಪೆದಕಲು ಬರಡವು ಹರ್ಷಿತಾ ಅನುರಾಧ ಚಂದ್ರೇಶ್ ಅಶ್ವಿನಿ ರೋಹಿದಾಸ್ ದಿವ್ಯಾ ಹರೀಶ್ ಕಾವ್ಯ ಸುರೇಂದ್ರ ಅಮೀನ್ ಕವಿತಾ ರಾಸ್ ಸಲೀಂ ಹಮ್ಮ ದೇವರ ಮುಗಿಂಡು ಮಲ್ಲ ಚಪ್ಪಾಲ ದಟ್ಟಿಗೆ ಮೀತ ಚಾವಡಿಗೆ ತಂದುಲ್ಲ ಪೊರ್ಲುದ ನೃತ್ಯ ಮಲ್ಪರೆ ಯಾಹೂ ಯಾಹೂ ಇಂದು ಬಾನಿಗೆಲ್ಲ ಹಬ್ಬ ಗಾಳಿ ಗಂಧಕ್ಕೂ ಹಬ್ಬ ಇಂದು ಭೂಮಿಗೆಲ್ಲ ಹಬ್ಬ ಪುಷ್ಪ ಫುಲಕ್ಕೂ ಹಬ್ಬ ಇಲ್ಲಿ ಸುಮ್ಮನಿರದ ಮನಸ್ಸಿಗೂ ಹಬ್ಬ ಇಲ್ಲಿ ಓಡುತ್ತಿರುವ ಮನಸ್ಸಿಗೂ ಹಬ್ಬ ಇಂದು ಬಾನಿಗೆಲ್ಲ ಹಬ್ಬ ಗಾಳಿ ಗಂಧಕ್ಕೂ ಹಬ್ಬ ಇಂದು ಭೂಮಿಗೆಲ್ಲ ಹಬ್ಬ ಪುಷ್ಪ ಕುಲಕ್ಕೂ ಹಬ್ಬ కొయ్యర పోయి సేరులే పరమైలు కండోదకి కొయ్యర పోయి కొయ్యర పోయి సేరులే పరమైలు కండోదకి కొయ్యర పోయి ఈ ముట్టాల పచ్చి మా పిల్లకి తుంబెర పోయి కొయ్యర పోయి సేరులే పరమైలు కండోదకి కొయ్యర పోయి
ಆಜಿ ಮೊನೆ ತೋಜೊಂದುಂಡು ಆಜಿ ಕಣ್ಣು ತೂವೊಂದುಂಡು ಲೆಕ್ಕನ ಈಯನ ಲೆಕ್ಕಿನಿ ಇಂದಲೆ ಪುಲಗೆ ಬಚ್ಚಿರೆ ತಿನ್ನೆರೆ ಬೋಡು ಸುಣ್ಣ ಕೊಪ್ಪನ ಪಲ್ಲಗೆ ಆಜಿ ಕರು ತೋಜೊಂದುಂಡು ಲೆಕ್ಕರ ಈಯನ ಲೆಕ್ಕಿನಿ ಇಂದಲೆ ಪುಲಗೆ ಕೆಲಸದ ಪಟ್ಟುಡು ಪಟ್ಟುಂಡ ಬಂದು ಮಾತೆಲ್ಲ ತೋಟರುಗೆ ಲೇಲು ಹಬ್ಬ ಹಬ್ಬ ಬಂತು ಯುಗಾದಿ ಹಬ್ಬ ಸಂಬಂಧ ಬೆಸೆದ ಹಬ್ಬ ಕಣ್ತುಂಬ ಪ್ರೀತಿ ಹಬ್ಬ ಎಳ್ಳೆಣ್ಣೆಲ್ಲು ಹಬ್ಬ ಹಬ್ಬ ಬಂತು ಯುಗಾದಿ ಹಬ್ಬ ಈ ಸಂಬಂಧ ಬೆಸೆದ ಹಬ್ಬ ಕಣ್ತುಂಬ ಪ್ರೀತಿ ಹಬ್ಬ ಮರಳಿನ ಕಪ್ಪ ವೈಬು ಕರಡು ಬೆಸ್ಸ ಕಂಕ ಬಾಗಿ ಸೀಸ ಪಡನ ಬುರಿಯ ಕಂಜಿ ಬುರಿಯ ಬಂದು ಸಾರು ಕಂಜಿ ಕಾಂಡು ಪಣ್ಣು ಕಟ್ಟಿ ಬಾಲು ತುತ್ತು ಮೂತು ಸೀತು ಚಿತ್ತ ತೂದು ಕಟ್ಟಿ ಮುಂಡ ಕಟ್ಟಿ ಮುಂದ ಮುಚ್ಚಿ ದಾಡು ಪುಲ್ಪ ಕೇಳಿ ಟೊಂಡು ಸಬಟು ಮುಂಡ ಕೇಳಿ ರಕ್ತ ತುಂಡು ಜವಳಿಗೆ ತುಳುವನಾಡು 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 ನಾಡು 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 ತುಳುವ ನಾಡು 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 ದೇ ಅಲೋ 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 ಮಾತಾಡೋರ ಮಿತ್ತು ದೇವಲ್ತೆ ಓಲು ಪೋಂಡಲ ನಮ್ಮ ತುಳುವೇರೆ ಅವು ಅವೇ ಪದಾಡು ಆಸ್ಕರ್ಗೆ ಹೋದು ನಾಟ ಅದು ನಮ್ಮ ಊರಿಗೆ ಬರ್ತದೆ ನಾಟ ಅದು ಈತ ಸೋಗು ನೃತ್ಯ ಮಲ್ತೇರಿ ಮಕ್ಳಿಗೆ ನನೊಂಜು ಮಲ್ಲ ಚಪ್ಪಾಲೆ ಮಾತೇ ಅಲ್ಲ ಪೊರ್ಲು ನೃತ್ಯ ಮಲ್ತೇರಿ ಮಕ್ಳನ್ನು ಕುಡೋರ ವೇದಿಕೆಗೆ ಅಂತ ಆಗಲಿ ಬಂದು ಕೇಂದ್ರ ನಮ್ಮ ಈತ ಜನ ಸದಸ್ಯರುಳ್ಳೇರಿ ನನ್ನ ದುಮ್ಮುಗಳ ನಮ್ಮನ ಸುಮಾರು ಲೇಸಿ ಬರಂದುಳ್ಳೇರು ಈ ಲೇಸಿಲಿ ಮೊಗಲು ಪಾಲ್ ಪಡೆದೆ ಈತ ಪೊರ್ಲುಡು ನಿಖಲ್ ಎದ್ರು ನಲಿಕೆ ಮಲ್ಪನಾಗ ಕುಲ್ದಿನ ನಿಕ್ಲೆಗಿಲ ನಾನೊಂಜಿ ಬರ್ಪಿನ ಲೇಸಿನ ಕಾತು ಕುಲೊಂದು ಆ ಲೇಸಿಡು ಪಾಲು ಪಡೆಯೋಡು ಬಂಪಿನ ಆಸೆ ಆಪುಡ ಅಜ್ಜ ಆಪುಣ ನಾನು ಒಂಜಿ ಮಲ್ಲ ಚಪ್ಪಾಳೆ ಕೊಡ್ದು ಬರ್ಪಿನ ಲೇಸಿಗೆ ನಿಕ್ಕುಲ್ಲ ಮೊಕ್ಕುಲ ಲೆಕ್ಕನೆ ಒಂಜಿ ಕೂಟು ಕುಟುಂಬ ದೊಟ್ಟುಗ ಆ ಕವಿತಕ್ಕನ ತುಯಾರ ಏತ್ ಪೊರ್ಲುಡು ಬತ್ತೇರಿ ಆತು ಪೊರ್ಲುಡು ದೀಪನು ಬತ್ತೊಂದು ನಡುಡು ಬತ್ತದೆ ಅವು ಪನ್ಪಿನಿ ತುಳುವಪ್ಪ ಜೋಕಲೆನ ಉಮೇದ್ ನಮ್ಮ ಓಲ್ಕೊಂಡಲ ನಮ್ಮ ಉಮೇದ್ ಕಮ್ಮಿ ಅಂದೆ ಏಳು ಕಡಲ ಕಡತಂಡಲ ನಮ್ಮ ಉಮೇದ್ಗೆ ಓಲ ಆ ಒಂಜಿ ಜಪ್ಪೆಲು ಉಪ್ಪಂದಿ ಪನ್ಪಿನಿ ತೊಜಿಪಾದೆ ಪೊರ್ಲುಡು ನೃತ್ಯನು ಮಲ್ತಿನ ಅಕ್ಕ ಬೊಕ್ಕ ಎನ್ನ ಮೋಕದ ತಂಗಡಿಯರ್ಲಿಗೆ ಒಂಜಿ ಮಲ್ಲ ಚಪ್ಪಾಲ ತಟ್ಟು ವೇದಿಕೆ ಅಪ್ಲೋಡ್ ಪಡೆದು ಕಾಣದಲ್ಲ ಸ್ವಲ್ಪ ಬಂದುಲೆ ಎಕ್ಕರ್ದಿಂಚಿ ಬಿಸು ಪರ್ಬದ ಬಗ್ಗೆ ಸುಮಾರು ಮಾಹಿತಿ ನಿಕ್ಕಲು ಕೇಂಡರಿ ಕೂಡ ಬಿಸು ಪರ್ಬದಾದ ಆಯ್ತಾ ಒಂಜಿ ವಿಶೇಷದ ಬಗ್ಗೆ ಎಲ್ಲಿ ಮಾಹಿತಿ ಕೊರ್ರೆ ನಮ್ಮ ಒಟ್ಟಿಗೂ ವೇದಿಕೆಗೆ ಬರಂದುಲ್ಲೇರೆ ಮಾನ್ಯ ಶಿವಾನಂದ ಕೋಟ್ಯಾನ್ ಬಿಸು ಪರ್ಬದ ಲೇಸಿಕ್ ಬೈದಿನ ಗಣ್ಯರೇ ಅಂಚನೆ ಬಿನ್ನೆರೆ ನಿಗ್ಲೆಗು ಯಾವ ಮಾನ್ಯ ಶಿವಾನಂದ್ ಅತ್ತೆ ಬಿರ್ತಿಡು ಸೊಲ್ಮ ಸಂದಾಯದ ಮಲ್ತೊಂದುಲ್ಲೆ ಇನಿ ಬಿಸು ಪರ್ಬದ ಇಸೆಯೊಳು
ಎನ್ನ ರಟ್ಟು ಅರಿಕೆದ ಪಾತ್ರ ಬಿಸು ಪರ್ವ ಪಂಡ ಹೊಸ ವರ್ಷದ ಪರ್ವ ಸುಗ್ಗಿ ಮುಗಿದು ಪಗ್ಗು ತಿಂಗೊಲ್ದ ಸುರುತಾನ ತುಳುವೆರ್ನ ಬಿಸು ಪರ್ವ ನಮ್ಮ ದೇಶದ ಬೇತೆ ಬೇತೆ ಕಡೆಗಳ ಈ ಪರ್ವದ ಆಚರಣೆ ಉಂಟು. ಅಸ್ಸಾಮಡು ಬಿಹು, ಪಂಜಾಬಡು ಬೈಸಾಖಿ, ಅಂಚನೆ ತಮಿಳುನಾಡು ಪುತ್ತಾಂಡು, ಕೇರಳದ ವಿಷು ಬಂದು ಈ ಪರ್ವಲೆಗೆ ಪುದರ್ ಉಂಟು. ಬಿಸು ಪರ್ವ ಬರ್ಪಿನ ಸಮಯ ಪ್ರಕೃತಿ ಹೊಸ ಫುಲುಕುನಲ್ ತೊಂದು ಪುನಃ ಪೊರ್ತು ಶಿಶಿರ ಋತು ಕರೀದು ರಾಜೆ ವಸಂತೆ ಕಾರ ದೀಪಿನಗಳಿಗೆ ಕುಕ್ಕು ಪಲಕಾಯಿ ಗೋಂಕು ತಿಕ್ಕುನ ಪೊರ್ತು ನಾನಾ ಮಗಿದ ತರಕಾರಿ ಬುಲೆ ಪುನಃ ಪೊರ್ತು ಭೂಮಿದ ಪಸೆ ಆಜಿನದಾಗ ಮರಗಿಡಕುಲು ಪಾರ ತಪ್ಪು ತಾಲಾದು ನೀರನ್ನು ಒರಿಪಾದು ಕೊರ್ದು ಪೊಸತಿಗಿಲಿ ಬೊಲೆ ಪಾವರೆ ಅನು ಮಲ್ತು ಕೊರ್ತಿನ ಪೊರ್ತು ಅಂಚಾದೆ ಒಂದೇ ಸಮಯಡು ವರ್ಷದ ಸುರು ಬಂದು ಆಚರಣೆ ಮಲ್ಪುನ ನಮ್ಮ ಹಿರಿನಕ್ಲಿನ ತರೆ ಖರ್ಚು ನಮ ಮೆಚ್ಚೋಡು ಕಣಿ ಪಂಡ ಕಾಣಿಕೆ ಪಂದು ಅರ್ಥ ಪ್ರಾಕೃತಿದ ಕಾಣಿಕೆನು ಫಲವಸ್ತು ಅರಿಬಾರದ ರೂಪಡು ತೂಪಿನ ಉನ್ನೆತ್ತ ಒಳ ಅರ್ಥ ಬಿಸು ಪರ್ಬದಾನಿ ಕಾಂಡೆ ದೇವಿಯನ್ನ ಕೋಣೆಡು ಫಲವಸ್ತುಲೇನು ತರ್ಕಾರಿ 6 ಬಾರ್ಲೇನು ದೀದು ಕೈ ಮುಗಿಪೆರು ಕನ್ನಡಿಗು ಆಯ್ತ ಮಲ್ತದು ಪುದ್ಲೆ ಕಾಂಡೆ ಕನ್ನಡಿಡು ಮೋನೆ ತೂದು ಬಿಸು ಕಾಣಿಕೆಯನ್ನು ದೀದು ಕೈ ಮುಗಿನ ಕ್ರಮಲ ಕೆಲ ಕಡೆಟು ಉಂಡು ದುಂಬು ಬಣ್ಣಿದ ಇಲ್ಲಾಡು ಬಿಸು ಪರ್ಬದಾನಿ ಕಾಂಡೆ ಬೇಗ ಲಕ್ಕದು ಎರಕೊಲೆನು ದೇರಿಂದು ಪೋದು ಈರ್ ಕಟ್ಟದು ಬರೆ ಪಾರ್ದು ಬಿತ್ತುವೆರು ಐಕ್ ಕೈ ಬಿತ್ತು ಪಾಡುನು ಪಂದು ಪನ್ಪೇರು ಬಿಸು ತಾನಿ ಮುಹೂರ್ತ ಮಲ್ತುಂಡ ಬೇತರಿನ ತುಬ್ಬಿನ ಅಗತ್ಯನಿ ಇಜ್ಜಿ ಪಂಪಿನ ನಂಬಿಕೆಲ ನಮ್ಮ ಹಿರಕ್ಲಡ ಇತ್ತುಂಡು ತುಳ್ನಾಡದ ಬಡಕಾಯಿ ಸೀಮೆಡು ಬಿಸ್ತಾನಿ ಕಂಡೊಲೆಗು ಗೊಬ್ಬರ ಪಾಡುನ ಕ್ರಮಲ ಉಂಡು ಪುಲ್ಲೆ ಕಾಂಡೆ ಜೋಕುಲು ಬಾಲೆಲು ಹಿರಕ್ಲನ ಕಾರ ಪತ್ತದು ಆಶೀರ್ವಾದದ ತೊಂದು ಮೋಡೆ ಪಾಯಸದ ಉಣಸ್ ಮಲ್ಪುವೆರು ಊರುದಕಲು ಒಟ್ಟಾದು ತಾರಾಯಿ ಕುಟ್ಟುನ ಕ್ರಮಲ ಉಂಡು ಒಂದು ತುಳುನಾಡದ ಪಿರಾತದ ಗೊಬ್ಬು ತಾರಾಯಿ ಕುಟ್ಟುದು ಗೆಂದಿನ ತಾರಾಯಿ ಬಂಟೆ ಸೋತಿನ ತಾರಾಯಿ ಒಟ್ಟೆ ಸೋತಿನಾಯ ತನ್ನ ಒಟ್ಟೆ ತಾರಾಯಿನ ಗೆಂದಿನಾಯಿಗು ಕೊರಡು ಬಿಸುತ್ತರೆಕ್ಕರು ದೈವಲಿಗು ಪರ್ವ ಬಲಸುವೆರು ಕೆಲವು ಕಡೆಟು ಕಾಲ ಹೊತ್ತಿದ ನೇಮ ನಡಪಾವೆರು ದೇವಸ್ಥಾನದ ವಿಶೇಷ ಪೂಜೆ ಜಾತ್ರೆ ನಡಪುಂಡು ಬಯ್ಯಾಡು ಬೆನ್ನಿನ ಬೆಳೆದಕ್ಕಲೆಗು ಕುರುವೆ ಪುಡಾಯಿ ನೇಪುನಕ್ಲೆಗು ಡೋಲದಕ್ಕಲೆಗು ಮೋಡೆ ದೋಸೆ ಬಚ್ಚರಿ ಬಜ್ಜಾಯಿ ದಾನ ಕೊರುಂಡ ಬಿಸು ಪರ್ವ ಮುಗಿಲುಪ್ಪುಂಡು ಈ ಪೊರ್ಲಾ ಕಾರ್ಯಕ್ರಮಕ್ಕೂ ಸೇರಿದ ನಿಗ್ಲಿಗು ಮಾತಿರಿಗ್ಲ ಬಿಸು ಪರ್ವದ ಎಡ್ಡಪ್ಪುಲು ಪನೊಂದು ಅವಕಾಶ ಕೊರಿನ ಭಾರತೀಯ ಸಾಮಾಜಿಕ ವೇದಿಕೆಯ ತುಳು ವಿಂಗ್ ಅಧ್ಯಕ್ಷರು ಕಮಿಟಿ ಸದಸ್ಯರಿಗೂ ಸರ್ವರಿಗ್ಲ ಎನ್ನ ಉಡಲಾ ಸೊಲ್ಮಿ ಜೈ ತುಳುನಾಡು ಬಾರಿ ಪೊರ್ಲದ ಪಾತ್ರ ನಮ್ಮ ತುಳು ಭಾಷೆಡ್ ಕೇನ್ನಗನೆ ಮೇಯಿರ್ಮನ ಅಪಿನಂಚಿನ ನಮ್ಮ ಭಾಷೆ ಆ ಭಾಷೆಡೆ ಬಿಸು ಪರ್ವದ ಬಗ್ಗೆ ಮಾಹಿತಿ ಕೊರಿನಂಚಿನ ಮಾನ್ಯ ಶಿವಾನಂದೆ ಕುಡರ ಮಲ್ಲ ಕೈಚಾಪಾಲೆ ಕೊರಂದು ತುಂಬದ ಲೇಸಿಗೆ ಪಜ್ಜಿದೆ ಒಂದುಲೆ ಇತ್ತೆ ಒಂಜಿ ನೃತ್ಯ ನಲಿಗೆ ಮಾನ್ವಿ ಕಿಶನ್ ಆಚಾರ್ಯ ಹಿಂದಿ ಚೌಡ ತಾರ ಪಂಪಿನ ಒಂಜಿ ಪದಕ್ಕು ಮಾನ್ವಿ ಕಿಶನ್ ಆಚಾರ್ಯ ಚಪ್ಪಾಳೆ ಕೊರ್ಲೆ ಬಂದುಲೆ ಇಜಿ నాకు ಶುರು ಮಲ್ಪುಜಿರಿ મને ભૂલો બધી વાત પ્રેમની मौसम छे अब आओ मेरे पास रह जाओ मेरे साथ प्रेमनी मौसम छे होई गई रात મને ભૂલો બધી વાત પ્રેમની मौसम छे अब आओ मेरे पास रह जाओ मेरे साथ प्रेमनी मौसम छे मिल जाए मुझको अगर साथ तेरा तो भूलूं मैं सारा जहां
जोड़ा तारा छबीला तारा रंगीला तारा जुए तारी बात जोड़ा तारा ओए छबीला तारा ओए रंगीला तारा रंग जुए तारी बात जोड़ा तारा ओए छबीला तारा ओए रंगीला तारा रंग जुए तारी बात మళ్ళా చెప్పలే ముందు ఏరు కలపది పప్పన అమ్మన అమ్మన ಪಪ್ಪದಾಲ್ ಕಲ್ಪಜ್ಜಿ ಪಪ್ಪ ಕಾಹಾಲಿ ನಿರ್ತಿನ ಮಾತ್ರ ಅದೇ ಅಮ್ಮ ಕಲ್ಪದಿನೇ ಮಲ್ಲ ಸೊಲ್ಮೆ ಮಾನ್ವಿ ಕಿಶನ್ ಆಚಾರ್ಯ ಮೊದಲೇ ನಿಖಿಲೆಗೆ ತೆರಿನಂಚನೆ ಶೋಧೂತ ಗುಳಿಗೆ ಈ ನಾಟಕ ಮೇ 16ನೇ ತಾರೀಕಿಗೆ ಅಲ್ಫಲಾಜ್ ಹೋಟೆಲ್ದ ಭವ್ಯ ವೇದಿಕೆಡೆ ರಡ್ಡು ಭಾಷೆಡೆ ಪ್ರದರ್ಶನ ಆವರಂಡು ಶಿವದೂತ ಗುಳಿಗೆ ತುಳುನಾಡಿನ ಅಬ್ಬರಿಸದೆ ಏಳು ಕಡಲು ಕಡತದೆ ಇನಿ ಗಲ್ಫ್ ರಾಷ್ಟ್ರಗೂ ಪಜ್ಜದಿ ಇದೆ ದುಬೈದ ಪುಣ್ಯ ಮಣ್ಣಡೆ ರಡ್ಡು ಸಾರತ್ತ 500 ಜಾಸ್ತಿ ಜನ ರಡ್ಡು ಶೋತುವುದು ಇನಿ ಒಮಾನ್ದ ಈ ಪುಣ್ಯ ಭೂಮಿಗೆ ಪಜ್ಜದಿವರೆ ಬರಂದುಲ್ಲೇರೆ ಮೇ 16ನೇ ತಾರೀಕಿಗೆ ಏರೇರಿಗೆ ಟಿಕೆಟ್ ತೆಗೆದಿಯ ದಯದೇದೆ ನೀವು ಮಾತೆಲ್ಲ ಟಿಕೆಟ್ ತೆತ್ತೊಂದು ಈ ನಾಟಕಗೂ ಪ್ರೋತ್ಸಾಹ ಮಲ್ಪಡು ಪಣದಕ್ಕೆ ಏನೊಂದು ತುಂಬ ಪಜ್ಜ ಜೀವನದಲ್ಲೇ ಇತೊಂಜಿ ಪದ ಕಿಶನ್ ಆಚಾರ್ಯ ಬೊಕ್ಕ ರಚನಾ ಕಿಶನ್ ಆಚಾರ್ಯ ಪುರ್ಲುದ ಒಂಜಿ ಕನ್ನಡ ಪದ ಜೊತೆಯಲ್ಲಿ ಜೊತೆಯಲ್ಲಿ ಜೊತೆಯಲಿ ಜೊತೆಯಲಿರುವೆನು ಹೀಗೆ ಎಂದು ಜೊತೆಯಲಿರುವೆನು ಹೀಗೆ ಎಂದು ಜೊತೆಯಲಿರುವೆನು ಹೀಗೆ ಎಂದು ಹೊಸ ಹರುಷವ ತರುವೆನು ಇನ್ನು ಎಂದು ಎಂಥ ಮಾತಾಡಿದೆ ಇನ್ನು ನೀ ಎಂಥ ಮಾತಾಡಿದೆ ನನ್ನ ಮನಸ್ಸಿನ ಭಾವನೆ ನೀನೇ ಹೇಳಿದೆ ಜೊತೆಯಲ್ಲಿ ಜೊತೆಯಲ್ಲಿ ಇರುವೆನು ಹೀಗೆ ಎಂದು ಸವಿ ನುಡಿಯಲಿ ಹರಡಿತು ಸರಿಗಮಸಲಿ ಕುಳಿತು ಹೋರಾಯಿ ಬಾರಿಗೆ ಕೈ ಹೋದೆ ನೋಟಕ್ಕೆ ಕೊಡುವೆ ನಿಮಗೆ ಬಾಕಿ ಕಾಣು ಜೊತೆಯಲ್ಲಿ ಇರುವೆ ಹೀಗೆ ಎಂದು
ಮೋಡದಲ್ಲಿ ಜೋಡಿಯಾಗಿದೆ ನೀನರಿಯುವ ಹಾರಾಡುವ ಅರಗಿಣಿಗಳ ಮಾತಾಡಿಸಿ ಮುತ್ತಾಡುವ ಕಾಮನ ಬಿಲ್ಲೇಳುವ ಜಾರುತಾನವಾಡುವ ಹಗಲು ഇരുಳು ಒಂದಾಗಿ ಹಾಡುವ ಜೊತೆ ಜೊತೆಯಲ್ಲಿರುವೆನು ಹೀಗೆ ಎಂದು ಹೊಸ ಹರುಷವ ತರುವೆನು ಇನ್ನು ಎಂದು ಓ ಎಂತ ಮಾತಾಡಿದೆ ಇಂದುನೇ ಎಂತ ಮಾತಾಡಿದೆ ನನ್ನ ಮನಸ್ಸಿನ ಭಾವನೆ ನೀನು ಹೇಳಿದೆ ಜೊತೆಯಲ್ಲಿ ಜೊತೆಯಲ್ಲಿ ಇರುವೆನು ಹೀಗೆ ಎಂದು. ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ಬಾರಿ ಪೋರ್ಲದ ಬಾರಿ ಒಂಜಿ ಪೊರ್ಲದ ಪದ ಪಂಡಿನ ಜೋಡಿಲು ಕಿಶನ್ ಆಚಾರ್ಯ ಬೊಕ್ಕ ರಚನ ಕಿಶನ್ ಆಚಾರ್ಯ ಗಂಜಿ ಮಲ್ಲ ಚಪ್ಪಾಲದೊಟ್ಟಿಗು ಮೊದಲೇ ನಾಟಕ ಆಯ್ನ ಆಯ್ತ ಬೊಕ್ಕೊಂಜಿ ವಾರ ಮೇ 14 ಒಂಜಿ ಶನಿ ಪೂಜೆ ಬೊಕ್ಕ ಕೊರಗಜ್ಜನ ಬಗ್ಗೆ ಒಂಜಿ ಇತಿಹಾಸ ತಿರಿನಂಚಿನ ಕಾರ್ಯಕ್ರಮ ನಮ್ಮ ದಾರ್ಸಿತ್ತದ ಹಾಲಿನ ನಡಪರಂಡು ಒಂದು ನಿಖಲ್ನ ಮನವರಿಕೆಗೆ ಆ ದಿನ ಬನ್ನಗ ಐತ ಬಗ್ಗೆ ಜಾಸ್ತಿ ಮಾಹಿತಿನೇ ಕೊರ್ಪೇರೆ ಅಂಚನೆ ಎಕಡೆ ಸರ್ಕಸ್ ಸಿನಿಮಾದ ಪದಕ್ಕೂ ಬಾಲ ನಲ್ತಂಡೆ ಈ ಸರ್ಕಸ್ ಸಿನಿಮಾಲ ಜೂನ್ ತಿಂಗಳು ಒಮಾನ್ಗೆ ಬರ್ರಂಡು ನಿಖಲ್ ಮಾತೆಲ್ಲ ಬತ್ತದೆ ಆ ಸಿನಿಮಾನ ತೂವೋಡು ಪಂಡದೆ ಆಯೋಜಕರೇ ಮನವಿ ಮಲ್ದೇರಿ ತೂಪರ್ ಪಂಡದ ಎನ್ನ ಒಂಜಿ ವಿಶ್ವಾಸ ಚಪ್ಪಾಲ ಕೊರಿಯರ್ದಂಡ ಉಳ್ಳರು ಪಂಪಿನ ಅಭಿಮತದ ಒಟ್ಟಿಗೂ ಲೇಸಿನೇ ತುಂಬಿಕೊಂಡುಲ್ಲ ಬಂದುಲೆ ಇದನಟ್ಟ ನಿಖಿಲೆಗೆ ಲೇಸ್ ಎಂಚ ಆಂಡೆ ಖುಷಿ ಆಂಡ ಮಲ್ಲ ಚಪ್ಪಾಲ ಖುಷಿ ಆಯ್ತು ನಂಗೆ ಎಲ್ಲಿಯ ಚಪ್ಪಾಲ ಸೊಲ್ಮೆಲು ನಿಖಲ್ನ ಚಪ್ಪಾಲನೆ ಎಂಗ್ಲೆಗೆ ದುಂಬುಗು ಕೋಣಾರೆ ದುಂಬು ದೀಪಿನ ಪಜ್ಜೆಗೆ ಆಶೀರ್ವಾದ ಪಂಡದಿ ಎನ್ನೊಂದು ವಿದೂಷಿ ತೀರ್ಥ ಕಟೀಲ ಮೇರನ ನಿರ್ದೋಷಣೆ ಇತ್ತಂಜಿ ಜೋಕುಲ್ನ ನೃತ್ಯ ಬರಂದುಂಡು ದಾಸರ ಪದಕ್ಕೂ ಜೋಕುಲು ಪಜ್ಜದಿವರಲ್ಲಿರೆ ಬಾರಿ ಒಂಜಿ ಪೊರ್ಲುದ ಪದ ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ ಈ ಪದಗು ನೃತ್ಯ ಮಲ್ಪರ ಬರಂದಲ್ಲೇ ಮಲ್ಲ ಚಪ್ಪಲದೊಡಿಗೆ ಎತ್ತೋಡು ಬದುಕಿ ಅನ್ನೋದಿಲ್ಲ ಯಾವ ಜೋಡ್ ನಾಲೇ ಜನ ಬಿಟ್ಟೀನಿ ಒಣಸು ಮಲ್ಪನಾಗ ಬಂಜಿ ಗಾಲಿ ಮಲ್ತಾಡೆ ಬೊಕ್ಕ ಒಣಸು ಪೊರ್ಲು ಡಾಪುಂಡು ತಂಬೂರಿ ಮೀಟಿದವ ಭವಾಬ್ಧಿ ದಾಟಿದವ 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 ತಾಳವ ತಟ್ಟಿದವ ತಾಳವ ತಟ್ಟಿದವ ಸುರರೊಳು ಸೇರಿದವ ತಾಳವ ತಟ್ಟಿದವ ಸುರರೊಳು ಸೇರಿದವ ತಂಬೂರಿ ಮೀಟಿದವ ಭವಾಬ್ಧಿ ದಾಟಿದವ ತಂಬೂರಿ ಮೀಟಿದವ ಭವಾಬ್ಧಿ ದಾಟಿದವ ತಾಳವ ತಟ್ಟಿದವ ಸುರರೊಳು ಸೇರಿದವ ತಾಳವ ತಟ್ಟಿದವ ಸುರರೊಳು ಸೇರಿದವ ತಂಬೂರಿ ಮೀಟಿದವ ಭವಾಬ್ಧಿ ದಾಟಿದವ
ಗೆಜ್ಜೆ ಕಟ್ಟಿದವ ಖಳ ಹೃದಯ ಬಿಟ್ಟಿದವ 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 ಗಾನವ ಮಾಡಿದವ ಗಾನವ ಮಾಡಿದವ ಹರಿಮೂರ್ತಿ ನೋಡಿದವ ಗಾನವ ಮಾಡಿದವ ಹರಿಮೂರ್ತಿ ನೋಡಿದವ ತಂಬೂರಿ ಮುಟ್ಟಿದವ ಭವಾಬ್ಧಿ ದಾಟಿದವ ತಾಳವ ತಟ್ಟಿದವ ಸೂತ್ರಗಳು ಸೇರಿದವ ತಂಬೂರಿ ಮುಟ್ಟಿದವ ಭವಾಬ್ಧಿ ದಾಟಿದವ जय जय विठ्ठल जय हरि विठ्ठल जय जय विठ्ठल विठ्ठल जय जय विठ्ठल जय हरि विठ्ठल जय जय विठ्ठल विठ्ठल जय जय विठ्ठल जय हरि विठ्ठल जय जय विठ्ठल विठ्ठल जय जय विठ्ठल जय हरि विठ्ठल जय जय विठ्ठल ವಿಠಲನ ನೋಡಿದವ ವಿಠಲನ ನೋಡಿದವ ಪುರಗಳ ವಿಠಲನ ನೋಡಿದವ ವೈಕುಂಠಕ್ಕೆ ಓಡಿದವ ವಿಠಲನ ನೋಡಿದವ ವೈಕುಂಠಕ್ಕೆ ಓಡಿದವ ವಿಠಲನ ನೋಡಿದವ ವಿಠಲನ ನೋಡಿದವ ವಿಠಲನ ನೋಡಿದವ ವೈಕುಂಠಕ್ಕೆ ಓಡಿದವ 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 ತಂಬೂರಿ ಮುಟ್ಟಿದವ ಭವಾಬ್ಧಿ ದಾಟಿದವ ತಾಳವ ತಟ್ಟಿದವ ಸೂತ್ರಗಳು ಸೇರಿದವ ತಂಬೂರಿ ಮುಟ್ಟಿದವ ಭವಾಬ್ಧಿ ದಾಟಿದವ ತಂಬೂರಿ ಮುಟ್ಟಿದವ ಭವಾಬ್ಧಿ ದಾಟಿದವ ಓ ಎಂತ ಜೋಗುಲು ಒಂಜಿಗಳಿಗೆ ಏತೆ ಪುರ್ಲುದ ಒಂಜಿ ನೃತ್ಯ ಮಹಾವಿಷ್ಣು ದೇವರನ ಅಪರಾವತಾರದ ಒಂಜೊಂಜಿ ಪಜ್ಜೆಲು ಆರೆ ತಂಬೂರಿಗೆ ಒಲಿದು ಬೈದಿನಾರೆ ಆರ್ನ ಅಪರಾವತಾರನೆ ಮಾಮಲ್ಲ ಒಂಜಿ ಅವತಾರ ಅಂಚಿನ ತಂಬೂರಿದ ಪದಕು ಪೊಲ್ಲುಡೆ ನೃತ್ಯ ಮಲ್ದಿನ ಈ ಜೋಕುಲು ರೋಶ್ನಿ ಪ್ರೇರಣಾ ಪಾರ್ನಿಕ ಐಶಾನಿ ಅನನ್ಯ ಮಲ್ಲ ಚಪ್ಪಾಲ ಒಂಜಿ ಈ ಜೋಕ್ಲಿಗೆ ಕೋರಡು ಪಣದಿಕ್ಕೆ ಏನೊಂದು ಕುಡರ ಆಗ್ಲಿಗೆ ಸೊಲ್ಮೇನೆ ಸಂದಾಯಿತ ಮಲ್ತೊಂದು ಇತ್ತೆ ಒಂಜಿ ಪದ ಪಣರೆ ವೇದಿಕೆಗೆ ಬರಂದುಲ್ಲೇರಿ ತುಳು ಪದಕ್ಕೂ ಹರಿಪ್ರಸಾದ ಸನಿಲ್ ಮೋಕೆದ ಸಿಂಗಾರಿ ಪನ್ಪಿನ ಪದ ಹಲೋ ಮೋಕೆದ ಸಿಂಗಾರಿ ಉಂಟುದೆ ವೈಯಾರಿ ಮೋಗೆದ ಸಿಂಗಾರಿ ಉಂಟುದೆ ವೈಯಾರಿ
ಯಾನೆ ಮೂಲೆ ಕಾತೊಂದುಲ್ಲೆ ಮದತೆ ಕೋಪನ ಓ ಪೊನ್ನೆಯನ್ನ ಮೋನೆ ತುದು ದಾಯೇ ಕೋಪನ ಮೂಕೆದ ಸಿಂಗಾರಿ ಕುಂತುದೆ ವಯ್ಯಾರಿ ಜಾಜಿ ಪೂತರೆಡ್ ದೀದು ಓಡ ಪೋಪದೆ ಆಜಿ ಮೂಜಿ ಅಚ್ಚ ದಿಂಡ ತಾನ ಸೋಪುದೆ ನಾಚಿಕೇಡು ಮೋನ ನಿನ್ನ ಕಂಠದಾನದೆ ಓಳು ತೂದು ಓಳು ಕೋಪ ಸ್ವರ್ಗ ಮೂಲದೆ ಓಳು ತೂದು ಓಳು ಕೋಪ ಸ್ವರ್ಗ ಮೂಲದೆ ಯೋಗ್ಯದ ಸಿಂಗಾರಿ ಉಂಟುದೆ ವಯ್ಯಾರಿ ನೀಲಿ ಕಣ್ಣು ತೂದು ನಿನ್ನ ಪೊರ್ಲು ಪಂತರೆ ಹಾಲು ಕೊಂಡು ಏರೆ ಪಂಡು ಎನಡಕೇನರೆ ಪೂರು ಪೂರಕೇನೊಂದುಂಡು ಕೈನ ಪತ್ತರೆ ಭಾಗ್ಯವಂತೆ ವರಿಯಾನೆ ಮದಿಮೆ ಆವರೆ ಭಾಗ್ಯವಂತೆ ವರಿಯಾನೆ ಮದಿಮೆ ಆವರೆ ಮೋಗೆದ ಸಿಂಗಾರಿ ಕುಂತುದೆ ವಯ್ಯಾರಿ ಸ್ವಲ್ಪ ಬಾರಿ ಪೊರ್ಲದ ಪದ ಹರಿಪ್ರಸಾದ್ ಸರಿಲೆ ಗೊಂಜಿ ಮಲ್ಲ ಚಪ್ಪಾಲೆ ಕುಡಂಜಿ ಪದ ರಾಜ್ಯ ಸರಿಲೇರ್ನ ವಾಯ್ಸ್ಡೆ ಒಂಜಿ ಪೊರ್ಲದ ಪದ ಮಲ್ಲ ಚಪ್ಪಾಲೆ ದೊಟ್ಟು ರಾಜ್ ಸರಿ ನಿಕ್ಕಲೆದರು हिंदी पद बना रहे यूं ही कट जाएगा सफर पुरलुदा पद check यूं ही कट जाएगा सफर साथ चलने से के मंजिल आएगी नजर साथ चलने से यूं ही कट जाएगा सफर साथ चलने से के मंजिल आएगी नजर साथ चलने से नजर साथ चलने से
हम है राही प्यार के चलना अपना काम। पल भर में हो जाएगी हर मुश्किल हौसला न हारेंगे हम तो बाजी मारेंगे। हौसला न हारेंगे हम तो बाजी मारेंगे। यूं ही कट जाएगा सफर साथ चलने से। मंजिल आएगी नजर साथ चलने से। ला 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 कहती है ये वादियां बदलेगा मौसम। ना कोई परवाह है खुशियां हो या गम। आंधियों से खेलेंगे दर्द सारे झेलेंगे। आंधियों से खेलेंगे दर्द सारे झेलेंगे। यूं ही कट जाएगा सफर साथ चलने से। कि मंजिल आएगी नजर साथ चलने से। यूं ही कट जाएगा सफर साथ चलने से। कि मंजिल आएगी नजर साथ चलने से। ला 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 ಬಾರಿ ಪೊರ್ಲುದ ಪದ ಮಲ್ಲ ಚಪ್ಪಾಲ ಬೋಡು ಮಾತೆರೆಲ್ಲ ಖುಷಿ ಕೊರ್ಡು ಪಂಡದು ಇನ್ನೊಂದು ರಾಜಧಾನಿಲರಿಗೆ ಕುಡರ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಇತ್ತೆ ನೃತ್ಯ ನವ್ಯ ಶಿವಾನಂದ ಮೇರೆನೆ ವೇದಿಕೆಗೆ ಲೇತೊಂದುಲ್ಲೆ ಬಾಕಿಯಾರೆ ಕಂಡೋಡು ಪನ್ಪಿನ ಪೊರ್ಲುದ ನೃತ್ಯ ಮಲ್ಪರೆ. గుమిసుండు కమ్మిన పసిరింగ ఊరు మేడననా. గుమిసుండు కమ్మిన పసిరింగ ఊరు మేడననా. భాగ్యారి కండడు గంధసాలి పల్లవిదే. గుమిసుండు కమ్మిన పసిరింగ ఊరు మేడననా. గుమిసుండు కమ్మిన పసిరింగ ఊరు మేడననా.
ಪಲ್ಲವಿದೆ ಗುಮಿಸುಂಡು ಕಮ್ಮೆನ ಪಸಿರಿಂದ ಊರೂರ್ ಮೇಡನನ ಗುಮಿಸುಂಡು ಕಮ್ಮೆನ ಪಸಿರಿಂದ ಊರೂರ್ ಮೇಡನನ ಗೂಡುದ ಚಾವಡಿ ಕೆರುವಿದ ಕಲ್ಲೋಟು ಇನಿದಾಕೆ ಶಿರದ ಬಂಗಾರ ಬಾಳೆ ಗೂಡುದ ಚಾವಡಿ ಕೆರುವಿದ ಕಲ್ಲೋಟು ಇನಿದಾಕೆ ಶಿರದ ಬಂಗಾರ ಬಾಳೆ ಸವಿನಲಿಗೆ ತುಳುವ ಕನಸ ಪ್ಯಾರೆ ತಂದಡು ಗಂಧ ಸಾಲಿ ಪಲ್ಲವಿದೆ ಗುಮಿಸುಂಡು ಕಮ್ಮೆನ ಪಸಿರಂಗ ಊರೂರ್ ಮೇಡನನ ಗುಮಿಸುಂಡು ಕಮ್ಮೆನ ಪಸಿರಂಗ ಊರೂರ್ ಮೇಡನನ మళ్ళా చెప్పాలి ఈ బాలికి నవ్య శివానందే గుడరి మళ్ళా చెప్పాలి దొట్టుకు ದುಂಬುಗು ಪದ್ಯದಿ ಒಂದುಲ್ಲೆ ಇತ್ತೆ ಒಂಜಿ ಪದ ಪಣರೆ ರೋಹಿತ್ ಮಂಜೇಶ್ವರ ಬರೋದುಲ್ಲೇರಿ ಕನಕದಾಸರ ಕೀರ್ತನೆ ಅಶ್ವತ್ಥನ ಪದ ರೋಹಿತ್ ಮಂಜೇಶ್ವರ್ ಯಾವ ಜಿನಿಗಲ ಅರೆ ಕೇಂಜಿಗೆ ನಿನ್ನಂತಾಗಬೇಕು ಕನಕ ನಿನ್ನಂತಾಗಬೇಕು ನಿನ್ನಂತಾಗಬೇಕು ಕನಕ ನಿನ್ನಂತಾಗಬೇಕು ಕುರುಡರ ಗುಂಪಿನಲ್ಲಿ ಆನೆಯಂತಿರಬೇಕು ಕಿವುಡರ ಸಂಘದಲ್ಲಿ ಶಬ್ದದಂತಿರಬೇಕು ದೊಡ್ಡವರ ಗುಂಪಿನಲ್ಲಿ ದೊಡ್ಡವರ ಗುಂಪಿನಲ್ಲಿ ದಡ್ಡನಂತಿರಬೇಕು ನಿನ್ನಂತಾಗಬೇಕು ಕನಕ ನಿನ್ನಂತಾಗಬೇಕು ನಿನ್ನಂತಾಗಬೇಕು ಕನಕ ನಿನ್ನಂತಾಗಬೇಕು ಬಹುದಿನಗಳು ಹೇಳಿದರು ಅರಿಯದ ವಿದ್ಯೆ ನಿನಗೆ ತಾನೆ ತಾನಾಗಿ ತಿಳಿಯಿತು ನೋಡ ಬಹುದಿನಗಳು ಹೇಳಿದರು ಅರಿಯದ ವಿದ್ಯೆ ನಿನಗೆ ತಾನೆ ತಾನಾಗಿ ತಿಳಿಯಿತು ನೋಡ ದೇವರಿಲ್ಲದ ಜಾಗ ಯಾರು ನೋಡನ ಎಂದು ದೇವರಿಲ್ಲದ ಜಾಗ ಯಾರು ನೋಡದ ಎಂದು ಎಲ್ಲರಿಗೆ ಸಿಕ್ಕಿರಲು ನಿನಗೆ ಸಿಗಲಿಲ್ಲ ನೋಡ ಎಲ್ಲರಿಗೆ ಸಿಕ್ಕಿರಲು ನಿನಗೆ ಸಿಗಲಿಲ್ಲ ನೋಡ ನಿನ್ನಂತಾಗಬೇಕು ಕನಕ ನಿನ್ನಂತಾಗಬೇಕು ನಿನ್ನಂತಾಗಬೇಕು ಕನಕ ನಿನ್ನಂತಾಗಬೇಕು
ಮಾನಾಪಮಾನಗಳು ಅವನ ಕೃಪೆ ಎಂದವನು, ತನ್ನಡೆಗೆ ದೇವರನು ತಿರುಗಿಸಿಕೊಂಡವನು. ಮಾನಾಪಮಾನಗಳು ಅವನ ಕೃಪೆ ಎಂದವನು, ತನ್ನಡೆಗೆ ದೇವರನು ತಿರುಗಿಸಿಕೊಂಡವನು. ಜಗದ ನೋವ ಪದ ಮಾಡಿ ಆಡಿದವನು, ಜಗದ ನೋವ ಪದ ಮಾಡಿ ಹಾಡಿದವನು. ಎಲ್ಲರಿಗೆ ಸೋತವನು, ಎಲ್ಲರನ್ನು ಗೆಲಿದವನು. ಎಲ್ಲರಿಗೆ ಸೋತವನು, ಎಲ್ಲರನ್ನು ಗೆಲಿದವನು. ನಿನ್ನಂತಾಗಬೇಕು ಕನಕ, ನಿನ್ನಂತಾಗಬೇಕು, ನಿನ್ನಂತಾಗಬೇಕು ಕನಕ, ನಿನ್ನಂತಾಗಬೇಕು. ಕನಕನೆಂದರೆ ಕನಕ, ಜನರ ಕಣ್ತೆರೆದ ಬೆಳಕು. ಕುಲಭೇದ ಮೀರಿದವ ನೀನೆಲ್ಲರವ. ಕನಕನೆಂದರೆ ಕನಕ, ಜನರ ಕಣ್ತೆರೆದ ಬೆಳಕು. ಕುಲಭೇದ ಮೀರಿದವ ನೀನೆಲ್ಲರವ. ನಿನ್ನ ಸ್ಮರಣೆಯೇ ನಮಗೆ ಕಲ್ಪ ವೃಕ್ಷವು ದೇವ. ದೇವಾ ನಿನ್ನ ಸ್ಮರಣೆಯೇ ನಮಗೆ ಕಲ್ಪ ವೃಕ್ಷವು ದೇವ. ಎಲ್ಲರಿಗೆ ದಾರಿ ತೋರುವ ರಕ್ಷಿಸುವ ತನಕಾಗಿ ನೀನು. ಎಲ್ಲರಿಗೆ ದಾರಿ ತೋರುವ ರಕ್ಷಿಸುವ ತನಕಾಗಿ ನೀನು. ನಿನ್ನಂತಾಗಬೇಕು ಕನಕ, ನಿನ್ನಂತಾಗಬೇಕು, ನಿನ್ನಂತಾಗಬೇಕು ಕನಕ, ನಿನ್ನಂತಾಗಬೇಕು, ನಿನ್ನಂತಾಗಬೇಕು ಕನಕ, ನಿನ್ನಂತಾಗಬೇಕು. ಕುರುಡರ ಗುಂಪಿನಲ್ಲಿ ಆನೆಯಂತಿರಬೇಕು, ಕಿವುಡರ ಸಂಘದಲ್ಲಿ ಶ್ರದ್ಧದಂತಿರಬೇಕು. ದೊಡ್ಡವರ ಗುಂಪಿನಲ್ಲಿ ದಡ್ಡನಂತಿರಬೇಕು. ನಿನ್ನಂತಾಗಬೇಕು ಕನಕ, ನಿನ್ನಂತಾಗಬೇಕು, ನಿನ್ನಂತಾಗಬೇಕು ಕನಕ, ನಿನ್ನಂತಾಗಬೇಕು. ದೇವಾ ಕನಕ. ಭಾರಿ ಪೊರ್ಲದೊಂಜಿ ಪದ ಪಡ್ಡೇರು ಬಲೆ ಬಲೆ ಇಡೆ ಬಲೆ. ಈ ಬಿಸು ಬರ್ಬದಾನಿ ಹರಿದಾಸರ ಬತ್ತಿನ ಅಂಚಲೆಕ್ಕಾಂಡೆ, ಹರಿದಾಸರನ ಪಾದ ಸ್ಪರ್ಶ ಆಯ್ಲೆಕ್ಕಾಂಡೆ ಭಾರಿ ಪೊರ್ಲದ ಪದ. ಒಂತ ಬಂಗಾರ ಅಂತೇರು ಪಾಪ ಆಂಡಲ ಭಾರಿ ಪೊರ್ಲದ ಪದ ಪಂಡೇರು. ರೋಹಿತ್ ಅರಗಜ ಮಲ್ಲ ಚಪ್ಪಾಳೆ ಬಂದ್ರೆ ಲೇಸಿಲೆ ತುಂಬಿಕೊಂಡಲ್ಲೇ ಐದು ತುಂಬು ನಿಖಿಲ ಮನವರಿಕೆಗೆ ಇನಿತ ಈ ಬಿಸು ಬರ್ಬದ ಲೇಸಿ ನಾನ ಕಡೆಯತ್ತ ಹೆಜ್ಜೆಗೆ ಪೋಂದಿಲ್ಲ ಒಂತೆ ಕೊಡ್ತು ಅಂಚೆನೆ ಒಣಸ್ತ ವ್ಯವಸ್ಥೆ ಲಮಲ್ದ ನಮ್ಮ ಬಾರಿದಿರೇಟೆ ಕುಲ್ಲಾದೀದು ಮಾತಿರಗಳ ಒಣಸ್ ಮಲ್ಪಡು ಪರ್ಬನು ಎಂಚ ಆಚರಣೆ ಮಲ್ಪ ಅವೇ ರೀತಿ ಒಣಸ್ ಮಲ್ಪಡು ಪಂಪಿನ ವಿಚಾರಡು ಭರಿತ ಸಭಾಂಗಣಡು ಕುಲ್ಲುದು ಒಣಸ್ ಮಲ್ಪನ ಅಂಚಿನ ವ್ಯವಸ್ಥೆ ಮಲ್ದ ಅಂಚ ಅದುಪ್ಪನಾಗ ಒಂಜಿ ಸರಿ ಮಾತಿರಲ್ಲ ಕುರುಲ್ಲ ಒಂತೆ ಅನಾನುಕೂಲತೆ ಆದುಪ್ಪು ನಿಖಿಲ್ನ ಸಂಪೂರ್ಣ ಸಹಕಾರ ಬೈಕೊಂದು ಜೋಕುಲೆ ಒಂತೆ ಒಂದು ಜೋಕುಲ್ನ ಬೊಬ್ಬೆನ ಅಪ್ಪೆರ್ಲೇನ ಒಪ್ಪೆನ ದುಂಬುದ ಲೇಸಿಗೆ ಪದ್ಯದಿ ಒಂದಿಲ್ಲ ವಿಜಯ ಸಾಲ್ಯಾನ್ ಬೇರ್ನ ಕಂಟೊಡ್ದು ಓ ಹಂಸಿನಿ ಭಾರಿ ಬರ್ಲದ ಮೇರಿ ಹಂಸಿನಿ ಮಲ್ಲ ಚಪ್ಪಲ ಕೊಟ್ಟು ವಿಜಯ್ ಸಾಲ್ಯಾನ್
हंसिनी मेरी हंसिनी कहाँ उड़ चली मेरे अरमानों के पंख लगा के कहाँ उड़ चली ओ हंसिनी मेरी हंसिनी कहाँ उड़ चली मेरे अरमानों के पंख लगा के कहाँ उड़ चली आजा मेरी सांसों में महक रहा रे तेरा गजरा आजा मेरी रातों में लहक रहा रे तेरा गजरा ओ आजा मेरी सांसों में महक रहा रे तेरा गजरा ओ आजा मेरी रातों में लहक रहा रे तेरा गजरा ओ हंसिनी मेरी हंसिनी कहाँ उड़ चली मेरे अरमानों के पंख लगा के कहाँ उड़ चली देर से लहरों में कमल संभाले हुए मन का जीवन काल में भटक रहा रे तेरा हंसा ओ देर से लहरों में कमल संभाले हुए मन का ओ जीवन काल में भटक रहा रे तेरा हंसा ओ हंसिनी मेरी हंसिनी कहाँ उड़ चली मेरे अरमानों के पंख लगा के कहाँ उड़ चली कहाँ उड़ चली कहाँ उड़ चली थैंक यू थैंक यू थैंक यू ವಾವ್ ಏತು ಪೊರ್ಲದ ಪದ ನಾರ್ ಪಂಡ್ಯಕ್ಕೆ ಕೊಡೋರೆ ಅನ್ ಕೇನ್ನಕ್ಕೆ ಚಪ್ಪಲ ಕೊಟ್ಟು ಜೋರು ಪೊರ್ಲದ ಪದ ಇತ್ತೆ ನಿಕ್ಲನಿ ಎದುರು ಒಂಜಿ ನೃತ್ಯವಲ್ಪರೆ ವಿದುಷಿ ತೀರ್ಥ ಕಟೀಲ್ ಮೇರಣ ತಂಡ ಬರದುಂಡು ಡೆನ್ನ ಪನ್ಪಿನ ಪದಕು ರೋಶಿನಿ ಪ್ರೇರಣಾ ಪಾರ್ನಿಕಾ ಐಶಾನಿ ಸಾರಿ ಕ್ಷಮೆ ಪಡು ಐಶಾನಿ ಬೊಕ್ಕ ಅನನ್ಯ ಬಾನುಡು ಸೂರ್ಯನ ರಂಗ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ ತಕ್ಕ ಕಂಜಿ ಪಕ್ಕಿದ ಸ್ವರ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ ಮೆಲ್ಲನೆ ಬಿಜುನ ಗಾಳಿದ ರಾಗ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ ಸುದಿತ ಬರಿತು ಗಾಳ ಪಾಠದ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ ಪಚ್ಚೆದ ಪುತ್ತೈ ತೊಡು ಏತೈ ಸಿರ ತುದು ಬಲ ಪಚ್ಚೆ ಪಚ್ಚೆದ ಮೆತ್ತಡೆನೆ ಪಚ್ಚೆ ದೀವತ್ತು ಬರುವಲ
ಬರ್ತಿನ ಪೊರ್ಲುನ ತುಲೆ ಡೆನ್ನ ಡೆನ್ನ ರಾ ಡೆನ್ನ ಡೆನ್ನ ಕೀರ್ತಂಜಿ ಪೊರ್ಲು ಏ ನಮನ ಭಾಷೆ ಡೆನ್ನ ಡೆನ್ನ ರಾ ಡೆನ್ನ ಡೆನ್ನ ಕಡಲ್ದ ಬರಿತು ಬಲಪಟ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಹೆಸರ್ದ ಕಂಡೋಡು ನೇಜಿನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕೋರಿದ ಕಟ್ಟೋಡು ಕೋರಿಲಾಗಿನ ಗಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕಮಲದ ಕರೆಟು ಎರು ಗುಡ್ಡ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಆಟದ ಮೈದಾನುಡು ಚಂಡಿ ಶಬ್ದಳಕ್ಕೆ ನಂದುಂಡು ಯಕ್ಷಗಾನದ ತೂವರೆನೆ ಜನ ಜಾತ್ರೆ ಸೇರೊಂದುಂಡು ಅಚ್ಚಿ ಪಂಪಿನ ಕಥೆಗೆ ನೊಂದು ಸಂತಾನಿ ಪಲ್ತರಿ ಕುಂಚಿನ ನೆಂಪು ನಮ್ಮ ತುಳುವಪ್ಪೆ ಬರ್ತಿನ ಪೊರ್ಲುನ ತುಲೆ ಡೆನ್ನ ಡೆನ್ನ ರಾ ಡೆನ್ನ ಡೆನ್ನ ಕೀರ್ತಂಜಿ ಪೊರ್ಲು ಏ ನಮನ ಭಾಷೆ ಡೆನ್ನ ಡೆನ್ನ ರಾ ಡೆನ್ನ ಡೆನ್ನ ನಮ್ಮ ತುಳುವಪ್ಪೆ ಬರ್ತಿನ ಪೊರ್ಲುನ ತುಲೆ ಡೆನ್ನ ಡೆನ್ನ ರಾ ಡೆನ್ನ ಡೆನ್ನ ಕೀರ್ತಂಜಿ ಪೊರ್ಲು ಏ ನಮನ ಭಾಷೆ ಡೆನ್ನ ಡೆನ್ನ ರಾ ಡೆನ್ನ ಡೆನ್ನ ಆಟಿಡು ಪಾಲದ ಮರ್ತುಗೆ ಒಟ್ಟುಗು ಮೆತ್ತದ ಗಂಜಿಗೆ ಅಷ್ಟಮಿ ಮೊಸರು ಕುಡಿಕೆಗೆ ಮುಡೆ ಕೊಟ್ಟಿಗೆ ಪತ್ರಗೆಗೆ ಚೌತಿ ಪರ್ಬ ಕರಿಂಡುಗೆ ಮಾತೆ ಮೀಜಾ ಪತ್ತಂಡಿಗೆ ಇಲ್ಲದಿನ ಜಾವನ ಕಟ್ಟುಗೆ ಪುತ್ತರದ ಮನಸ್ಸಿಗೆ ಅಲ ಬಲಿತ ಪಂಡರಿಗೆ ತುಳಸಿ ಪೂಜೆ ಪತ್ತಂಡಿಗೆ ಹೊಸ ಕರಿದ ಪೆನಾಲಿಗೆ ಕ್ರಿಸ್ಮಸ್ ತಿಂಗಳ ಗೌಜಿಗೆ ಅತಿ ಭೇದ ಪೂರ ಮದದಿದ್ದೆ ಪಾತಿರುವೇರು ನಮನ ಭಾಷೆ ನಮ್ಮ ತುಳುವಪ್ಪೆ ಬರ್ತಿನ ಪೊರ್ಲುನ ತುಲೆ ಡೆನ್ನ ಡೆನ್ನ ರಾ ಡೆನ್ನ ಡೆನ್ನ ಕೀರ್ತಂಜಿ ಪೊರ್ಲು ಏ ನಮನ ಭಾಷೆ ಡೆನ್ನ ಡೆನ್ನ ರಾ ಡೆನ್ನ ಡೆನ್ನ ನಮ್ಮ ತುಳುವಪ್ಪೆ ಬರ್ತಿನ ಪೊರ್ಲುನ ತುಲೆ ಡೆನ್ನ ಡೆನ್ನ ರಾ ಡೆನ್ನ ಡೆನ್ನ ಕೀರ್ತಂಜಿ ಪೊರ್ಲು ಏ ನಮನ ಭಾಷೆ ಡೆನ್ನ ಡೆನ್ನ ರಾ ಡೆನ್ನ ಡೆನ್ನ ತುಳುವಪ್ಪೆನ ಬಾರಿ ಉರ್ಲುದ ಒಂಜಿ ಪದಕ್ ನಲಿಗೆ ಕೊನ್ಯ ಈ ಜೋಕ್ಲೆಗೆ ಕೂಡ ರವಲ್ಲ ಚಪ್ಪಾಲೆ ದೊಡ್ಡಗ ಲೇಸನೆ ದುಂಬುಗೊಳ್ಳೋದಿಲ್ಲ ನಾನ ಒಂಜಿ 15 ನಿಮಿಷ 20 ನಿಮಿಷದ 15 ನಿಮಿಷದ ಕಾರ್ಯಕ್ರಮ ಉಂಟು ಐದು ಒಕ್ಕ ಮಾತೆಲ್ಲ ದಯಮಲ್ದ ಒಂಜಿ 5 ನಿಮಿಷ ಉಂತೊಡ್ದ ಯಾಕೆಂಡ ಪಾಲು ಪಡೆಯಿನ ಮಾತಾ ಜೋಕ್ಲೆಗ ನೆಂಪುದ ಕಾಣಿಕೆಟ್ ಕೊರ್ನಟ್ಟ ಐದು ಒಕ್ಕ ವನಸ್ ಮಲ್ತಿದೆ ನಿಖಲ್ ಮಾತೆಲ್ಲ ಇಲ್ಲಾಗ್ಬೋದು ಪೋಟ ತುಂಬ ಲೇಸನ ಆಯ್ರೆ ಮಲ್ತೀನಿ ಎಂಕ್ಲೆಗೆ ಒಂಜಿ ನಿಖಲ್ ಆಶೀರ್ವಾದ ಕೊಡು ಪಡದಕ್ಕೆ ಏನೊಂದು ಲೇಸಗೆ ದುಂಬದ ಪದ್ಧತಿಯವರ ಬೋಂದುಲೆ ಮಾತೆಲ್ಲ ಕರ್ದಿಂಚ ತರದಿನೊಂದುಲೆ ರೀರ್ಲ ಒಂಜಿ ಪದ ಪರಡೊಂದು ಇತ್ತೆ ಪದಕ್ಕೆ ಏನಿ ಒಕ್ಕ ನೆರ್ಪರ ಆತೆ ದಾದ ಮಲ್ಪರ್ದ ಏಕಂತ ಗೊತ್ತೊಜ್ಜಿ ಒಂಜಿ ವಿಷಯ ಸತ್ಯದ ತುಡರಿಗೆ ತುಳುನಾಡು ಬಲ್ಪಾತಂಡೆ ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂತುಂಡು ಭಕ್ತಿದ ಬಾಳುದು ದೇವಲಿನ ನುಡಿಯಾದಂಡು ಸತ್ಯದ ತುಡರಿಗೆ ತುಳುನಾಡು ಬಲ್ಪಾತಂಡೆ ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂತುಂಡು ಕುಡಿಯಡಿಡದೈ ಒಲೆನ ಸಿರಿನರ್ತನ ಗಗ್ಗರದ ಸೇವೆನ
ನಿನ್ನ ಭಯದ ನುಡಿತವ ಮಹಿಮೆನ ಕೇನು ನನೆ ನಮ ಭಾಗ್ಯನ ಚೀಟಿಗೆದ ಬುಲ್ಪುಗೆ ಸಜ್ಜುಲಿನ ಸಿಂಗಾರಗೆ ಸಿರಿಯುಡಿದ ಮಲ್ಲಿಗೆ ಕರ್ಸಲೆದ ಮೆನ್ಕಾಟಿಗೆ ನಂಬಿನ ಜನ ಮಂದಿಗೆ ಇಂಬುದ ಪನಿ ಬರ್ಸಗೆ ಸತ್ಯದ ತುಡರಿಗೆ ತುಳುನಾಡು ದುಲ್ಪಾತಂಡೆ ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂತುಂಡು ನಿತ್ಯದ ತುಡರಿಗೆ ತುಳುನಾಡು ದುಲ್ಪಾತಂಡೆ ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂತುಂಡು ನಾಗನಡೆತ ಮನ್ನ ತುಳುನಾಡಿಗೆ ಕಂಬಿಲನೆ ನಿನ ಸೇವೆಗೆ ಆಟಕೋಲದ ನಡುಡು ಕಲಕಂಬುಲ ನಾಟಕದ ವಾರಂಗಿಗೆ ಆಟಿದ ಮವಾಸೆಗೆ ವಾಗೌಜಿ ಗಮ್ಮತ್ತಿಗೆ ನೇಮದ ಮನದಾನಿಯೇ ಕೋಗಿಲೆನಗಿದೆ ಪಾಟಿಗೆ ಕೋಗಿಲೆಲ ಪದ ಬಂಡಿಗೆ ಇಂಪಾಯಿ ಸಂಗೀತವೇ ಸತ್ಯದ ತುಡರಿಗೆ ತುಳುನಾಡು ಗುಂಪಾತಂಡೆ ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂತುಳು ಸಲ್ಮೇಲು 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 ಕಾಟಿ ಕೊಟ್ಲೆ ಪಂಟಲ ಯಾನೇ ಪದ ಬಂಡಿನಿ ಕುಡರಡಿಗಳಿಗೆ ಸಲ್ಮೇಲು ಸಂದೈಸ ಮತ್ತೊಂದು ಕಡಿತ ಬದಲೆ ಲೇಸ್ತ ಕಡೆತ ಪದ ಐದ್ವರ್ಗ ಒನಸಿಗೆ ಲಕ್ಕೊಟ್ಟ ದುಂಬು ಮಾತೆರೆಗಿಲ ದೇವಲ್ತದೆ ಈ ಲೇಸಿಡು ಪಾಲ್ಪಡೆನ ಪ್ರತಿ ಒಂಜಿ ಕಲಾವಿದರಿಗೆ ಒಂಜಿ ನೆಂಪುದ ಕಾಣಿಕೆ ಕೊರ್ಪಿನಂಚಿನ ಸಂದರ್ಭ ಕಲತ ಎಸಳು 2023 ಬಿಸು ಪರ್ವದ ಈ ಪೊರ್ಲ ಲೇಸಿಗೆ ಬೈದಿನ ನಿಕ್ಲೆಗ ಮಾತೆರೆಗಿಲ ಉಡಲದಿಂದಿನ ಸೊಲ್ಮೆನ ಸಂದೈತ ಮಲ್ತೊಂದು ಈ ಲೇಸೆ ನನಾದ ಸಮಯ ಭಾರತೀಯ ಸಾಮಾಜಿಕ ವೇದಿಕೆ ಓಮಾನ್ ತುಳುವರು ತುಳುವಕ್ಕೆ ಮಲ್ಪಾನುಂಚಿನ ಮಾತಾ ಲೇಸಡಿಕಲ್ ಪಾಲ್ಪಡುವುದಕ್ಕೆ ಏನೊಂದು ಭಾರತೀಯ ಸಾಮಾಜಿಕ ವೇದಿಕೆ ಓಮಾನ್ ತುಳುವರು ತುಳುವಕ್ಕೆ ಮಲ್ಪಾನುಂಚಿನ ಮಾತಾ ಲೇಸಡು ನನ್ನ ದುಂಬುಗಳ ನಿಗುಲು ಈತೆ ಗುರುಪು ಹುಮ್ಮಸಡು ಪಾಲ್ಪಡೆಯೊಂದು ಎಂಕಲಿನ ಒಟ್ಟುಗು ಒಪ್ಪೋಡು ಪಂಪಿನ ಪಾತ್ರಿನಕ್ಕೆ ಏನೊಂದು ಲೇಸಿದ ಕಳೆತ ಪದಕ್ಕೂ ಪದ್ಯದಿ ಒಂದಿಲ್ಲ ಐದು ಬೊಕ್ಕ ಮಾತಾ ಕಲಾವಿದರೆ ಏರೇ ರೀತಿ ಪಾಲ್ಪಡ್ತಾರ ದಯಮಲ್ತದೆ ನಿಗುಲು ದುಂಬು ಬರಡು ನಿಖಿಲೆಗೆ ಒಂಜಿ ನಿಂಪುದ ಕಾಣಿಕೆ ಎಂಕಲು ಪೊರ್ರಲ್ಲ ಅವೇನೆ ನಿಖಲ ಇಲ್ಲಾಗಿ ಕೊಣಪಡಿಂಚಿನ ಸಂದರ್ಭ ಇತ್ತೆ ವೇದಿಕೆಗೆ ಲೆಕ್ಕೊಂದಿಲ್ಲ ದೀಪಿಕ ಸಾರಿ ಕೃಷ್ಣ ಪ್ರಸಾದ್ ಮಾತ್ರ ಕೃಷ್ಣ ಪ್ರಸಾದ್ ಬರಂದಿಲ್ಲರೆ ತಾಸದ ಪೆಟ್ಟಿಗೆ ಊರ್ದ ಪಿಲಿಪಿಲು ನಲಿಪಿನ ಪೊರ್ಲು ಒಂದು ಆಕ್ಚುಲಿ ಪದ ಲಾಸ್ಟ್ ಗೆ ಬೈದನು ಬಾರೆಡ್ಡ ದಯಮಂಡ ಎಕ್ಕಡದಿಂಚ ಆ ಪಿಲಿಪಿಲ್ ಲಾಸ್ಟ್ ಒಂದು ಬಾರಿ ಗೊತ್ತೊಂದಿಲ್ಲ ಲಕ್ಕುಲಿ ನಿಗುತ್ತುಗ ತಾಸದ ಪೆಟ್ಟಿಗೆ ರಡ್ಡು ಬಜ್ಜೆ ಬಾಡ್ಲತ್ತುಗ ಬಾರಿ ಚೊಂಬು ಬರಡು ತಾಸದ ಪೆಟ್ಟಿಗೆ ಜವಣರ್ನ ಪೂರಡಿತ್ತ ಬಿಸಿಲೆ ಕೃಷ್ಣ ಪ್ರಸಾದ್ ಹಲೋ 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 ಎನ್ನೊಟ್ಟಿಗೆ ಸಾತ್ಕೊರ್ರೆ ರೋಹಿತ್ ದಾಸ್ ಮಂಜೇಶ್ವರ್ಲ ಎನ್ನೊಟ್ಟಿಗೆ ಬರಂದಿಲ್ಲ ಹಲೋ ದಯಮಂಡ ಈ ಪದ್ಯಗೂ ಜಾಸ್ತಿ ಓಕೆ
ಪಾಸದ ಪೆಟ್ಟಿಗೆ ಊರುದ ಬೆಲೆಗಳು ನಲುಗುಣ ಪೊರ್ಲು ತುಯನ ಪಾಸದ ಕಣ್ಣಿಗೆ ಊರುದ ಬೆಲೆಗುಣ ಪೊರ್ಲು ತುಯನ ಪಾಸದ ಪೆಟ್ಟಿಗೆ ಊರುದ ಬೆಲೆಗಳು ನಲುಗುಣ ಪೊರ್ಲು ತುಯನ ಪಾಸದ ಕಣ್ಣಿಗೆ ಊರುದ ಪೊರ್ಲು ಬೆಲೆಗುಣ ಪೊರ್ಲು ತುಯನ अरे हो गया मैं दीवाना बला नली कुगले दीवाना ननदारा पागल नली मोने नना साचे तो पेटे गुरु नपेले गुरु तो ना पड़लो तुयाना आते ते कन्ने गुरु द पंडलो तेले को ना मरलो तुयाना सोने रहा ಶುಭಗಳಿಗೆ ಮೂಗೊಮ್ಮೆ ಕೊರಿಯರಿಗೆ ಉಲ್ಲಾಸದ ಈ ಮೆರವಣಿಗೆ ಊರನ್ನೇ ಕೊನೆಸರಿಗೆ ನನ್ನ ಊರ ಸಿಂಗಾರಾಣೆ ಈ ಭೂಮಿಗೆ ಬಂಗಾರ ಉಳೆನೆ ನನ್ನ ಲಾಭ ಪಾಡದು ನಲುಗುಣ ಸಮಯ ಸಾಸೆಗ ಬೆಟ್ಟೆಗೆ ಊರುದ ಬೆಲೆಗಳು ನಲುಗುಣ ಬೆರ್ಲು ತುಯಾನ ಆಟದ ಕಣ್ಣುಡು ಊರುದ ಪೊನ್ನುಡು ಬೆಲೆಗುಣ ಮರ್ಲು ತುಯಾನ ಸಂಗೀತದೆ ನಮ್ಮೂರ್ದ ತೋಟಲೆಗೆ ಮತ್ತಲೆ ದಾಸರ ಸಂಬರದ ಚೆಂಡದ ಓದಗೆ ನಮ್ಮ ಪೂರ ಮಂಗಾತು ಬದುಕಿ ಬೇದ ಬೇವ ದೂರಾತು ಬದುಕಿ ನಲಸಾರ ಜನ್ಮನ ಕಲವಡು ಮೂಲೆ ಪಾತದ ಬೆಟ್ಟಗೆ ಊರುದ ಬೆಲೆ ಬಿಟ್ಟು ಬಿಟ್ಟು ಬಿಲಿಕಲು ಬಿಟ್ಟು ಬಿಲಿಕಲು ಓಕೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೊಲ್ಮೆಲೋ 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 మళ్ళా పిలుగులు తాటియే బొటిని ఎల్లే జోకులు ఎల్లే పిలుగులు అంతిమోలు ఎల్లే చిట్టే పిలుగులు కొంచెం మళ్ళా చెప్పాలే ಬಂಧುಗಳೇ ಭಾರತೀಯ ಸಾಮಾಜಿಕ ವೇದಿಕೆ ಓಮಾನ್ ತುಳುವೇರೆ ತುಳುವೆಕ್ಕೆ ಬಲ್ಪಾಯನಂಚಿನ ಬಿಸುತ್ತ ಈ ಲೇಸೆ ದಯಮಲ್ತೆ ಒಂದು 5 ನಿಮಿಷ ಪಾತ್ಯರ ನಕಲು ಒಣ ಸಾಯಿ ಬಕ್ಕ ಕಜಿಪುದ ಬಗ್ಗೆ ಪಾತಿರಲಿ ತಿಂಡಿದ ಬಗ್ಗೆ ಪಾತಿರಲಿ ಒಂದು 5 ನಿಮಿಷ ಮನ್ಕೊಂಡ ಗುಲ್ಯಾರ ದಾಂಡ ಲೇಸಿಗೆ ಮುಗಿತಲದ ಚುಕ್ಕೆ ದೀಪ ತುಂಬು ವಿಶೇಷ ಸೂಚನೆ ದಾದಂದ ಕೇಂಡ ಎಕಡೆ ಎಕಡೆ ನಮ್ಮ ಉದಿಪನೆ ಮಲ್ಪನಾಗ ಬಿಸು ಕನಿ ಕೊಡ್ತಾ ಮೂಲು ಬಿಸು ಕನಿ ತೂದು ನಿಕ್ಲೆಗೆ ಪುಲ್ಸು ಕೊಡ್ತಾ ಕಾಯಿನೆ ಲೇಸು ಉದಿಪನ ಅನಗ ಬರದಿನಕಲು ತಡಾದ ಬೈದಿನಕಲು ಏರ್ಲಾಂಡ ಇತ್ತರಂದಾಂಡ ಬತ್ತದೆ ದುಮ್ಮು ಬತ್ತದೆ ಆ ಪೊಲ್ಸುದ ಕಾಯಿನ ದೆತ್ತೋನಲ್ಲಿ ನಿಕ್ಲೆಗೆ ಒಂಜಿ ಅವಕಾಶ ಅಂಚನೆ ಯಾನೆ ಈತೆ ವೇದಿಕೆಗೆ ಜೋಕ್ಲೆಗೆ ನೆಂಪುದ ಕಾಣಿಗೆ ಕೊರ್ರೆ ನಮ್ಮೊಟ್ಟಿಗೂ ಒಪ್ಪನ ಹಿರಿಯರೇನು ಲೆತ್ತೊಂದುಲ್ಲೆ ದಯಮಲ್ತೆ ಶಶಿಧರ್ ಶೆಟ್ಟಿ ಮಲ್ಲಾಲೆ ಲಕ್ಷ್ಮೀನಾರಾಯಣ ಆಚಾರ್ಯ ಅಂಚನೆ ಡಾಕ್ಟರ್ ಸಿ.ಕೆ. ಅಂಚನೆ ದಯಮಲ್ತೆ ಬರಡು ಜೋಕ್ಲೆಗೆ ಒಂಜಿ ನೆಂಪುದ ಕಾಣಿಗೆ ಕೊರೊಡ್ಡ ಅಂಜನೆ ಜೋಕುಲು ತಯಾರದು ಪಡು ಐತೆ ದುಂಬು ಮಲ್ತಿನ ಲೇಸಿಂಚಾಂಡದೆ ಒಂಜಿ ರಡ್ಡೆ ಪಾತೆರ ಸಶನ್ನನ ಬಾಯ್ದೆ ಬಂಧುಲ
ಏಪಲ ಪನ್ಪಿಲೆಕ್ಕ ನಮ್ಮ ತುಳುವೇರು ತುಳುವ ಪೆಲಕಾಯ ದಚ್ಚಿನ ಮನಸ್ಸು ತಗುಲು ಎಡ್ಡೆ ಮನಸ್ಸು ಮಾತೆರೆಲ್ಲ ಎಡ್ಡೆ ಪುಡುತ್ತಿ ಒಂದು ಪ್ರೀತಿ ಪ್ರೇಮ ವಾತ್ಸಲ್ಯನು ಮಾತೆರೆಲ್ಲ ಪಟಂ ಪಟಂ ಪೋಪಿನಗು ನಮ್ಮ ಒಂಜಿ ಕಡೆ ಇಟ್ಟು ಒಂಜಿ ಮರತ ನಿರೇಲ್ ದಾಡಿಟ ಬತ್ತು ಕುದ್ದಂದ ಅಂಡ ನಮನೆ ಬಾಕಿದಾಗಲೆಲ್ಲ ನಿರೇಲ್ ಕೊರ್ಪಿನಂಚಿನಗುಲು ನಮ್ಮ ಐಟಸ್ರ ನಮ್ಮ ಒವ್ವೇ ಒಂಜಿ ಕಾರ್ಯ ಮಲ್ಪಡು ಒವ್ವೇ ಒಂಜಿ ಕೆಲಸಗೂ ನಮ್ಮ ಕೈಪಾಡಡಿ ನಮ್ಮ ಎರಡ್ಲ ಪಿರ ಇಜ್ಜ ಒಮಾನ್ ತುಳುವೇರು ಸುರು ಆಯ್ನ ದಿಂಚಿಲ ಕೊರ್ನೆಂಚಿನ ಪ್ರತಿ ಕಾರ್ಯಕ್ರಮಲ ಒಂದು ಮುಖಸ್ತುತಿ ಅತ್ತು ಪ್ರತಿಯೊಂದು ಕಾರ್ಯಕ್ರಮಲ ಅವು ಮಿತಿ ಹಿಡ್ದು ಮೀರ್ದೆ ಮಲ್ದೆ ರತ್ತ ಅಂದ ಅವೊಂಜಿ ಐಕ್ ಬೇತೆ ಸಾಟಿ ಅಂತ ಪನ್ನಾಗ ಅಗುಲೇ ಸಾಟಿ ಐಕ್ ಬೇತೆ ಸಾಟಿಲು ಇಚ್ಚಿ ಸೊ ಅಂಚಿನ ಒಂಜಿ ಕೆಲಸನು ಒಮಾನ್ ತುಳುವೇರು ಆ ಒಂಜಿ ಜವಣೇರು ಆತೊಂಜಿ ಮುತುವರ್ಜಿಡು ಪ್ರೀತಿಡು ವಾತ್ಸಲ್ಯಡು ಈ ಕೆಲಸ ಮಲ್ತೊಂದು ನಂಗೆ ಮಾತೆರೆಗೆಲ್ಲ ಇಂಚಿನ ಮನೋರಂಜನದ ಕಾರ್ಯಕ್ರಮ ಅವು ಅತ್ತ ಅಂದೆ ಬೇತ ಮಸ್ತ್ ತರತ ಬೇತ ಕಾರ್ಯಕ್ರಮ ಆಟೋಟ ಸ್ಪರ್ಧೆ ಆದುಪ್ಪಡು ಅವು ಜ್ಞಾನದ ವಿಷಯ ಆದುಪ್ಪಡು ಅವು ಮಾತ ಕಾರ್ಯಕ್ರಮ ಆಯಾಯ ಸಮಯಡು ಆಯೋಜನೆ ಮಲ್ತೊಂದು ನಮ್ಮನ್ನು ಈ ಊರುಡ್ಲ ಪರವರುಡು ಉಲ್ಲ ಪನ್ಪಿನಂಚಿನ ಆ ಒಂಜಿ ನಂಗೆ ವ್ಯಸನ ದಾಂತ ಬೇಸರ ದಾಂತ ಮೂಲು ಪದೇ ಪದೇ ಪ್ರತಿ ಟೈಮ್ಲ ನಂಗೆ ಇಂಚಿನ ಒಂಜಿ ಪ್ರೋಗ್ರಾಮ್ ಕೊರ್ಪೇರು ಅಗುಲು ನನಾತ ಕೊರೊಂದು ಪಡು ಆ ಜೋಕುಲು ಆ ಡ್ಯಾನ್ಸ್ ಮಲ್ತಿನಂಚಿನ ಪದಪನ್ಯಗಳು ಇತಿತ ಲಾಯಕದ ಒಂದು ಮಲ್ತಿನ ಡ್ಯಾನ್ಸ್ ಆ ನಾಟ್ಯಲಿನ ಮಲ್ತಿನಂಚಿನ ಆ ಜೋಕುಲ್ನ ಕೆಲಸ ಶಾಲೆಡ್ ಕಲ್ಪರೆ ಉಂಡು ದಿನೋಲ ಹೋಮ್ವರ್ಕ್ ಉಂಡು ಅಪ್ಪೆಮ್ಮನ ಪ್ರೆಷರ್ ಉಂಡು ಆಂಡಲ ಕಟೀಲ್ ನಮ್ಮ ತೀರ್ಥ ಕಟೀಲ್ನ ಆ ಒಂಜಿ ಶ್ರಮ ಹಾಲು ಬುಡ್ಪು ಜೋಲ್ ಮಾತ್ರ ಜೋಕುಲ್ ಅಪ್ಪೆಮ್ಮ ಏತೇ ಜೋರು ಪಾಡು ಅಗುಲು ಏತೇ ಜೋಕ್ಲೆ ಪ್ರೆಷರ್ ಪಾಡು ಹಾಲು ಕಲ್ಪವನ ಅಲ್ಲಿ ಆತೇ ಒಂಜಿ ಮುತುವರ್ಜಿಡು ಕಲ್ಪವರು ಅವು ಅಲ್ನ ಡೆಡಿಕೇಶನ್ ಅಲ್ಲಿ ನಾನು ಹಾಲಿಂದ ಬಂದ್ಬಿಟ್ಟು ಹಾಲಿನ ಎನ್ನ ಬಾಲ್ಯದ ಲೆಕ್ಕ ಐಟಸ್ರ ಸೊ ಅಲ್ನ ಡೆಡಿಕೇಶನ್ ಇಡು ಅಲ್ನ ಒಂಜಿ ಆ ಕಲಾ ಚಾತುರ್ಯಡು ಆ ಜೋಕುಲ್ ಮತ್ತ ಕಲ್ತೊಂದುಲ್ಲೇರು ಮಾತೆರ್ಲ ಜೋಕುಲು ಆ ನಾಟ್ಯ ಕಲಿಯಕ್ಕೆ ಕಲ್ಪಾಲೆ ಅವು ಆಣ್ ಜೋಕುಲನ್ನ ಕಲ್ಪೋಡು ನಾನು ಪ್ರತಿ ಸರ್ತಿಲ ಯಾನು ಒತ್ತು ಕೊರ್ದು ಬನ್ಪ ಪೊಂಜೋಕುಲ್ ಮಾತ್ರ ಆಣ್ ಜೋಕುಲನ್ನ ಕಲ್ಪೋಡು ಭರತನಾಟ್ಯ ಅಂದು ಬನ್ಪಿನಂಚಿನ ಒಂಜಿ ಕಲೆ ಅವು ಕಲ್ತಿಂಡು ಒಂಜಿ ಭರತನಾಟ್ಯ ಒಂಜಿ ಸಂಸ್ಕೃತ ಈ ರಡ್ಡು ಕಲೆನ ಕಲ್ತಿನಗಲು ಒಂಜಿ ಭಾಷೆ ಒಂಜಿ ಕಲೆನ ಕಲ್ತಿನಗಲು ಪ್ರಪಂಚದ ಒಂಜಿ ಕಡೆಗೆ ಪೋಂಡಲ ಒಂಜಿ ಕಾಂಪಿಟಿಷನ್ ಪೋಂಡಲ ಅಗುಲು ಏಪಲ ದುಂಬುಪ್ಪೇರು ಬನ್ಪಿನಕ್ಕೆ ದಾಲ ಈ ಜೋಕುಲು ತುಲೆ ಅಗುಲು ಒಂದೆಟ್ಟು ಮಾತು ಅಗುಲು ದುಂಬುಲ್ಲೇರು ರಮಾನಂದ್ ಪ್ರಭುಕುಲ್ನ ಮಗಲಾದು ಪಡು ಅತ್ತ ಬಾಕಿದ ಮಾತ ಜೋಕುಲ ಪುದರ್ ಬಂದು ಪೂಜಿ ಅಗುಲು ಮಾತೆರ್ಲ ಮಾತಾ ವಿಷಯ ಇಡ್ಲ ಅಗುಲು ದುಂಬುಲ್ಲೇರು ಐಕ್ ಮೇಯ್ನ್ ಪನ್ನಗ ನಮ್ಮ ದೇಹ ಸರಿ ಇತ್ತಿನಿಂದ ಅಂಡ ನಮ್ಮ ಆತ್ಮ ಸರಿ ಇತ್ತಿನಿಂದ ನಮ್ಮ ಆರೋಗ್ಯವಂತ ರೀತಿನಿಂದ ಅಂಡ ಒಂದು ಮಾತೆಕ್ಕೆಲ್ಲ ಒಂಜಿ ಸಾಧ್ಯ ಆಪುಂಡು ಬಂದು ಒಮಾನ್ ತುಳುವೇರ್ನ ನನ್ನ ಬರ್ಪಿನ ಕಾರ್ಯಕ್ರಮಗೂ ಮಾತೆರ್ಲ ಒಂದೇ ಲೆಕ್ಕಡು ಸಹಾಯ ಕೊರಡು ಬಂದಕ್ಕೆ ಅನ್ನೊಂದು ನನ್ನ ಪಾತ್ರೆಯನ್ನು ಮುಗಿಪಾವೆ ರಡ್ಡು ಬತ್ತೀರ ಸೊಲ್ಮೇಲು ಶಶಿಧರನ್ನಾಗಿ ರಡ್ಡು ಬಾತೀರ ಡಾಕ್ಟರ್ ಅಂಚನ್ ಈರ್ನ ಬಾಡಿ ರಡ್ಡು ಬಾತೀರ ಪೂರಕ್ಲೆಲ್ಲ ನಮಸ್ಕಾರ ಶಶಿಯಣ್ಣ ಪಾತ್ರ ನಮಕ ಪಾತ್ರದಲ್ಲ ಒರಿಜಿ but just a very important note, thanks to all the parents. This is the parents who are making the difference now. Itada generation id namma culture and deepina kartyavanana nikul responsibility getondare please continue manpule. You have to continue this responsibility as parents, taking the culture and ensure that our children are educated, not only about the education as you said, but instigating them about bringing our culture. Onji Vishaya Panrandu, when we say Yugadi, naturally there was a Yuga wherein nama grandparents ittere, nama parents ittere, they have written history. Undu namma Yuga. Ee Yugadu nama yena manpuvana, dada manpuvana, that will remain as a history. So be careful about what you do in life. This family is an extended family. Nama pura adi maltu didabaida. We are as one together. Spread happiness and spread love. How you actually enact in life will create the difference. So Nikulena Manpura Jokul Tuvandulere. So this is a very important message for you, because what we do, we have followed our parents. I'm proud to
say that my papa has been my first guru. So similarly, I'm quite sure when you look at your children, children will be looking up to you. The way you behave, the way you bring in your own culture, be it at the home, but be outside. Let's together, come together, spread happiness. ನಮ್ಮ ಕಲ್ಚರ್ ಏನ ಉಂಡ ಅವೇನು ಬದುಕಾಗ ಅವು ನಮ್ಮ ಕರ್ತವ್ಯ ಅಂತ ಅನ್ನಿಕಳ್ಳ ವಿನಂತಿ ಮಾಡ್ತೇವೆ. ಥ್ಯಾಂಕ್ ಯು ಅಗೇನ್, ಕೀಪ್ ಅಪ್ ದ ಗುಡ್ ಸ್ಪಿರಿಟ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಅಣ್ಣ. ಆಶೀರ್ವಾದ ನೋಡಿ ಲಕ್ಷ್ಮೀನಾರಾಯಣ ಆಚಾರ್ಯರನ್ನ. ಮಾತೆರೆಗಳ ನಮಸ್ಕಾರ. ಪೂರ ಜನಲ ಪಂಡ ಜಾತಿ ಮತ ಭೇದದಂತೆ ಈ ತುಳು ಕಾರ್ಯಕ್ರಮಡು ಮಾತೆರ್ಲ ಸಹಕಾರ ಮಲ್ತದೆ. ಏತಿ ಜನ ಬತ್ತಂಡಲ ಪೋಂಡಲ ತುಳುವೆರೆ ಮಸ್ತ್ ಜನ ಬರ್ಪೇರು ಪೋಪೇರು ಆಂಡಲ ನನ್ನಲ ಮಸ್ತ್ ಜನ ಬತ್ತದು ಈ ತುಳು ಕೂಟ ಮಸ್ತ್ ಮಲ್ಲೆ ಅದು ಇಂಚನೆ ಯುಗಾದಿ ಎಂಚ ಒಂಜಿ ಪತೊಟ್ಟು ಪಂಡ್ಪೇರ ಯುಗಾದಿ ಕಳೆದರು ಯುಗಾದಿ ಮತ್ತೆ ಮರಳಿ ಬರುತ್ತದೆ ಪಣ್ಣಕ್ಕನೆ ನಂಕ್ ಇಂಚನೆ ಮಸ್ತ್ ವರ್ಷ ಈ ಯುಗಾದಿನ ಒಂದೇ ದೇಶಡು ಆಚರಣೆ ಮಲ್ಪುನ ಒಂಜಿ ಸೌಭಾಗ್ಯ ಈ ತುಳುವೆರ್ದಾದ ನಂಕ್ ಒದಗದು ಕೊರಡು ರಮಾನಂದಿರ ಈಗ ಮಸ್ತ್ ಶ್ರಮ ಪಡಂದುಲ್ಲೇರು ಅಂಚನೆ ಕಮಿಟಿದಾಗುಲ್ಲ ಮಾತೆರ್ಲ ಸೇರಿದು ನಮ್ಮ ಈ ಯುಗಾದಿ ಪರ್ಬದಕ್ಕನೆ ಮಾತ ಪ್ರಭುಲ್ಲ ನಂಕ್ ಈ ದೇಶಡು ಆಚರಣೆ ಮಲ್ಪುನ ಸೌಭಾಗ್ಯ ಆ ದೇವರ ಅನುಗ್ರಹ ಮಲ್ತದು. ತುಳುವೆರು ಪೊರ್ಲುಡು ನಡಪೋಡುದು ಮಾತೆರ್ನಲ್ಲ ಸಹಕಾರ ಇತ್ತದು. ಇಂಚನೆ ನೆಡ್ಲ ಪೊರ್ಲುಡು ಮುಂದುವರಿತೊಂದು ಪೋಡ ಪಂಡದು ದೇವರ ಪ್ರಾರ್ಥನೆ ಮಲ್ತದು. ಯಾನ ಕೈ ಮುಗಿದು ಮಾತೆರಡಲ್ಲ ಬೇಡೊಂಬೆ ಅನುಗ್ರಹ ಮಲ್ಪೆ ಆಶೀರ್ವಾದ ಮಲ್ಪೆ. ನಮಸ್ಕಾರ. சொல்லுங்கண்ண. ಒಮ್ಮಂದ ಪುಣ್ಯ ಭೂಮಿಡು ನಮ್ಮ ಭಾಷೆ ಒರಿಯೋಡು, ನಮ್ಮ ಸಂಸ್ಕೃತಿ ಒರಿಯೋಡು, ನಮ್ಮ ಆಚಾರ ವಿಚಾರ ಒರಿಯೋಡು ಪಂಪಿನ ಒಂಜಿ ಉದ್ದೇಶನು ದಿವೊಂದು ಕಟ್ಟದಿನಂಚಿನ ಒಂಜಿ ಪುಣ್ಯ ಚಾವಡಿ ಅವು ಒಮಾನ್ ತುಳುವೆರನ ಈ ತುಳು ಚಾವಡಿ. ಇನಿ ಭಾರತೀಯ ಸಾಮಾಜಿಕ ವೇದಿಕೆಗೆ ಪೋಯಂಡಲ ನಮ್ಮ ಆಚಾರ ವಿಚಾರಗೂ ಕುಂದು ಕೊರತೆ ಬರಂದಿಲಕ ಅಲ್ತ ನೀತಿ ರೀತಿದ ಚೌಕಟ್ಟಡಿ ನಮ್ಮ ಕಾರ್ಯಕ್ರಮ ಮಲ್ತೊಂದು ಈ ವರ್ಷ ಎಕಡೆ ಯಾನ ಪಂಡಿಲಕ 123 ಜನ ಸದಸ್ಯರಾದೆ ಭಾರಿ ಮಲ್ಲ ಕಾಣಿಗ ನಿಕ್ಲಿಗೆ ಕುಡರ ಯಾನೆ ತರ ತಗ್ಗಾದೆ ನಿಕ್ಲಿಗೆ ಸುಲ್ಮೆನ ಸಂದೈತ ಮಲ್ತೊಂದು ನನ್ನ ಬರ್ಪಿನ ಸಮಯಗೂ ನನಾತ್ ಜನ ನಮ್ಮ ಸದಸ್ಯರ ಅವಡು ದಾಯಗಂದ ಕೇಂದ್ರ ನಮ್ಮ ಊರುಡು ನಮ್ಮ ಭಾಷೆ ಒರಿಪಾರ ಬೊಡದೆ ಅವೆತೋ ಜನ ಪುಣೆ ಒಂದುಲ್ಲೇರು ಹಕಲು ನಮ್ಮ ಎಡ್ಮನೆ ಪರಿಚ್ಛೇದಗೂ ನಮ್ಮ ಭಾಷೆ ಪೋಡು ಪಂಪಿನ ಪೂಜ್ಯ ಕಾವಂದೆರೆ ಡಾಕ್ಟರ್ ಮೋಹನ್ ಆಳ್ವಾ ಇಂಚಿನ ಮೇರು ವ್ಯಕ್ತಿತ್ವದ ಜನಕಲ್ಲೊಟ್ಟಿಗೂ ಇನಿ ಭಾಷೆ ಒರಿಪಾರ ಬೋಡದು ಮಾತೆರಲ್ಲ ಅಲ್ಪ ಪುರಂಬಾಟ ಮಲ್ತೊಂದುಲ್ಲೇರು. ಆ ಪುರಂಬೋಟಡು ನಮನ ಸೇವೆ ದಾದನ್ ಪಂಪಿನ ನಮಲ ಹೊರ ಕಿಬಿ ಕೊಡ್ದು ಕೇನೋಡಾಪುಂಡು ಕನ್ನೆ ಪೂರ ಬುಲಾದೆ ತೂಗೋಡಾಪುಂಡು. ನಮ್ಮ ಭಾಷೆ ಒರಿಯೋಡುಂದಾಂಡ ಎಲ್ಲ ತುಳುನಾಡು ಒರಿಯೋಡುಂದಾಂಡ ನಿಖಿಲ್ನ ಆಯ್ಕೆ ಮಾತೆರ್ನಲ ಸಹಕಾರ ಅತ್ಯಗತ್ಯ. ಈ ಊರುಡು ಭಾಷೆನು ಬುಳೆಪಾಗ, ಈ ಊರುಡು ಧರ್ಮನು ಬುಳೆಪಾಗ, ಈ ಊರುಡು ಮಾತೆರ್ಲ ಪತ್ತಪ್ಪೆ ತುಳುವರ ಜೋಕುಲು ಒಂಜಿ ಚಾವಡಿಡು ಕುಲೊಂದು ನಮಗ ಬರ್ಪಿನಂಚಿನ ಕಷ್ಟಲಿನ ಮಾತ ಒಟ್ಟುಗುಲೊಂದು ಪಟ್ಟೋನುಗ ಒರಿಯಗ ಕಷ್ಟ ಬತ್ತನಂದಾಂಡ ನಮ್ಮಳ ಆಪಿನಂಚಿನ ಸೇವೆನ ನಮ್ಮ ಮಲ್ಪಗ ಒಂದು ನಮಕ್ ಆ ತುಳುವಪ್ಪೆ ನಮ್ಮ ಧರ್ಮ ಸಂಸ್ಕೃತಿ ಕಲ್ಪಾದಿನಂಚಿನ ನಮ್ಮ ಉಳುವು ಆ ಭಾಷೆನ ಒರಿಪಾಗ ಧರ್ಮನು ಒರಿಪಾಗ ಪಂಪಿನ ಪಾತಿರದ ಪನೊಂದು ಲೇಸಿಗೆ ಮುಗಿತಲ ದಿವಟ್ಟು ದುಂಬು ಇನಿ ಪಾಲು ಪಡೆಯಿನ ಜೋಕ್ಲೆಗೆ ಮಾತಿರಲ್ಲ ನೆಂಪದ ಕಾಣಿಗೆ ಕುರುಪಿನಂಚಿನ ಸಂದರ್ಭ ಕುಡುಂಜಿ ವ್ಯಕ್ತಿ ನಮ್ಮೊಟ್ಟಲೇರು ಗಣೇಶ್ ಎಟ್ರೆ ದಯದೀದೆ ಮಿತ್ತ ಚವಡಿಗೆ ಬರಡು ಪಂಡಕ್ಕೆ ಏನೊಂದಿಲ್ಲ ಗಣೇಶನ್ನ ಅಂಚನೆ ಜೋಕುಲು ಒರಿಯೊರಿಯೇ ತಯಾರಾದ ಪಡು ಗಣೇಶನ ಹೊಂಜಿಗಳಿಗೆ ಮಿತ್ತ ಚವಡಿಗೆ ಮಲ್ಲ ಚಪಾಲ ಗಣೇಶ್ ಎಟ್ರೆ ಮುಗುಲು ಮಾತಿರಲ್ಲ ಪ್ರತಿ ವರಿಲ ಈ ಭಾರತೀಯ ಸಾಮಾಜಿಕ ವೇದಿಕೆ ಒಮಾನ್ ತುಳುವೇರ್ನ ಮೊಗಲು ಮಾತೆರ್ಲ ಪದುಕೇರಿ ನಮ್ಮ ಭಾಷೆದ ಮಿತ್ತ ಅಭಿಮಾನ ಓಲ್ಲ ದಾಲ ಕುಂದು ಕೊರತೆ ಬರಂದೆ ನಮಕ್ ಸದಾಕಾಲ ಸಾಕಾರ ಮಲ್ಪನಂಚಿನ ಮೇರು ವ್ಯಕ್ತಿತ್ವದ ಮಾತ ಜನಕುಲೊಟ್ಟಿಗೂ ಮೊಕ್ಕಲ ಒಂಜಿಂದ ಆತೆ ನಮಕ್ಕೆ ನೆಂಪುದ ಕಾಣಿಗೆ ಕೊರ್ರೆ ಜೋಕ್ಲೇನೆ ಮಿತ್ತ ಚವಡಿ ಇಲ್ಲದೊಂದಿಲ್ಲ ಸುರಿಕಾದೆ ಭುವಿಕಾ ಸುಧೀರ್ ಶೆಟ್ಟಿ ಚಪ್ಪಾಲೆ ಜೋಕ್ಲೆ ಗಂಜಿ ನೆಂಬುದ ಕಾಣಿಕೆ ಆಯ್ತು. ಬೆರಕೆ ಮಾನ್ಯ ರಾಜೇಶ್ ಜೋಕ್ಲೆಗೆ ಚಪ್ಪಾಲೆ ನಿಖಿಲ ಪ್ರೋತ್ಸಾಹ ಇತ್ತನ ಮಾತ್ರ ಖಂಡಿತ ಈ ಜೋಕುಲು ಪಾಲ್ಪಡೆವ.
ಅನ್ವಿ ಅರುಣ್ ಕುಮಾರ್. ಅನ್ವಿ ಅರುಣ್ ಕುಮಾರ್. ಆಯ್ತಾ ಬೆರಿಕ್ ದಿಶಾ. ದಿಶಾನ ಬೆರಿಕ್ ಖುಷಿ. ಜೋಕ್ಲೆಗೆ ಯಾವಂದು ದಾದ ಬಂಜಿಡ್ ಒಂದು ಇತ್ತಿನ ಖಾಲಿ ಮಲ್ಪುಲೆ ನನ್ನ ಹತ್ರ ಅಲ್ಲಿ ದಿಂಜಾರ ಉಂಟು ನಮ್ಮ ಕೊಟ್ಟು ಸೇರೊಂದು. ಖುಷಿ ಐದೊಕ್ಕ ಪ್ರಣವಿ ನಿಖಿಲ್ ಬಿತ್ತು ಬೋಲೆ ಅಣ್ಣ, ನೋ ಪ್ರಾಬ್ಲಮ್. ಪ್ರಣವಿ ಏರು, ಪ್ರಣವಿ ಏರು. ಓಕೆ. ತೇಜಲ್ ಒಂಜಿ ಕೆಲಸ ಅಲ್ಗನಮ್ಮ, ಒಂಜಿ ಬಾಲೆಗೆ ಈ ಮೈ ತಕ್ಕಲ್ ಕೊಡ್ಲೆ, ಒಂಜಿ ಬಾಲೆಗೆ ಆ ಮೈ ತಕ್ಕಲ್ ಕೊಡ್ಲೆ ಅಂಚೆ ರಡ್ಡು ಸೈಡ್ ಲೈನ್ ಕೋಡಿ ಚಪ್ಪಾಲ ತಿಗಂಡಾಂಡು. ಐದ ಬೆರಿಕೆ ಶಮಿತಾ ಹರಿಪ್ರಸಾದ್. ಐದ ಬೆರಿಕೆ ಲಕ್ಷಿತಾ ಹರಿಪ್ರಸಾದ್. ಐದ ಬೆರಿಕೆ ಮಾನ್ಯ ಶಿವಾನಂದ್. ಮಾನ್ಯ ಶಿವಾನಂದ್. ನಮ್ಮ ಮಲ್ಲ ಚಪ್ಪಾಲಿ ಬಾಲೆಗೆ ಕಡೆ ಬಾರಿ ಪೊರ್ಲುಡುತ್ತಲು ಭಾಷೆಡ್ ನಮ್ಮ ಯುಗಾದಿದ ಬಗ್ಗೆ ಇಂಡಿತ ಈ ಪರ್ವದ ಬಗ್ಗೆ ಪಾತಿರ ಪಂಡ. ಆಯ್ತು ಬೆರಿಗೆ ರೋಶ್ನಿ ರಮಾನಂದ ಪ್ರಭು. ರೋಶ್ನಿ ಬೇಡ. ಆಯ್ತು ಬೆರಿಗೆ ಸುತೀರ್ಥ ಚಂದ್ರೇಶ ಪೂಜಾರಿ. ಸುತೀರ್ಥ ಕುಂತಿಲ್ಲ ಮಗ. ಆಯ್ತು ಬೆರಿಕೆ ಮಿಹಿತ್ ಚಂದ್ರೇಶ ಪೂಜಾರಿ. ಇತ್ತನಿಗಲ್ ಪಾಲ್ ಮಲ್ತೊಂಡಾರದ ಆಮೇಟ್ಗೆ ಏನೊಂದು ಅಂತೆ ಈ ಮೇ ತಗಲ್ ಚಪ್ಪೆ ಮಾತ್ರ. ಆಯ್ತು ಬೆರಿಕೆ ಕಾಶ್ನಿ ಸುರೇಂದ್ರ ಅಮೀನ. ಆಯ್ತು ಬೆರಿಕೆ ಲೇಷಾ ಹರೀಶ್ ಪೂಜಾರಿ. ಯಾನ್ ಪುದರ್ ಪನ್ನಗದ ಅಲ ಚೂರು ಅಂಚಿಂಚಿ ಲೆಪ್ಪುನಾಗ ಬೇಜಾರಲ್ ಪಡ ಅಪ್ಪಾರ್ಲು ಆರೊಂದು ಎಂಚಿನಲ್ಲಿ ಎತ್ತೊಂದುಲ್ಲೇರಂದು. ಆಯ್ತು ಬೆರಿಕೆ ಅನಿಕಾ ಆರ್ ಮಂಜೇಶ್ವರ್. ಅಯ್ಯೋ ಈ ಬಾಲಿಗೆ ಜೋರುಡು ಅವ ಎಕಡೆ ಏತ್ ಬೋಲು ನಲ್ದಿನಿ ನಿಖಲ್ ಮಿತ್ತು ಎರಡು ಏರ್ಲ ತೋಜಾರ ಅವ್ಳು ಬಾಲಕ್ಕೆ ಇನ್ನೇ ತಿರ್ತಿಡುಂಡು ನಿಖಲ ಬಿಟ್ಟಿ ಬಾಬಾ. ಆಯ್ತು ಬೆರಿಕೆ ಕಿಯಾಶ್ ಸುರೇಂದ್ರ ಅಮೀನ್. ಅಯ್ಯೋ ತುಲೆ ಟೀಮ್ ಏತ್ ಮಲ್ಲ ನಕುಲಂಡಲ್ಲ ಕುಸಿಡ್ಲೆ ನಿಖಲ್ ಚಪ್ಪಾಲೆ ಹಾಕಿಚಾರ ಅವನು ಬೇಗ ಬಾಬು. ಇಂಚಿದಲ್ಲಿ ಬೇಡ. ಆಯ್ತಾ ಬೆರಿಕೆ ಅನೋಕಿ ಆರ್ ಮಂಜೇಶ್ವರ್. ಪೂರ ತುಳು ಅಪ್ಪೆ ಜೋಕಲು ಖಾಲಿ ಇಲ್ಲದಕ್ಕೂ ದಾಟಿ ಹೊಟ್ಟನತ್ತಲ್ಪ. ಆಯ್ತಾ ಬೆರಿಕೆ ಪಾವನ ಹರೀಶ್ ಪೂಜಾರಿ. ಆಯ್ತು ಬೆರಿಕೆ ಹರ್ಷಿತಾ. ಆಯ್ತು ಒಕ್ಕ ಮಾನ್ವಿ ಕಿಶನ್ ಆಚಾರ್ಯ. ನೆಂಪುದ ಕಾಣಿಕೆ ತನ್ನ ಪೊಂಜೋಲಡ ಒಂಜಿ ಎನ್ನ ವಿನಂತಿ ಪೊಂಜೋಲ್ ಕೇಳ್ನೆ ಓ ಪೊಂಜೋಲು ಮಾತ ಎನ್ನ ತಂಗಡಿಯರ್ಲು ಒಂಜಿ ಪಾತ್ರ ನಿಖಿಲ ಮಾತೆರ್ಲ
లాస్ట్ కొంచెం సెల్ఫీ తెత్తి ಎಲ್ಲ ಪೂರ ಡೀಪ್ ಎಂಕಲ್ ಒಂಜಿ ಒಮ್ಮಂತುಲು ಇರನ್ ಪಾಡ್ಲಾಗ ನಾ ಓಲೋಲು ದೆಪ್ಪೊಡ್ಚಿ ಆಯ್ತ ವಿರಿಕ್ ಮಾನ್ವಿ ಅಂಡ ನವ್ಯ ಶಿವಾನಂದ್ ಆಯ್ತ ವಿರಿಕ್ ಪ್ರೇರಣಾ ಆಯ್ತ ಬೆರಿಕ್ ವಾರ್ನಿಕಾ ಅದು ಬೆರಿಕ್ ಐಶಾನಿ ಆಯ್ತ ಬೆರಿಕ್ ಅನನ್ಯ ಆಯ್ತ ಬೆರಿಕ್ అయితే వెరికి ఏకడే పొర్లుద తులునాడుద తుత్తైత మల్దినంచిన అద్వయ గురుదాస్ ఏ మగ డ్రెస్ ఉండు ಶಿ ಅಮ್ಮೇರ ಕಡೆ ಪುಷ್ಪಾವತಿ ಬನ್ನಿ ಮಾತ್ರನ ಈ ಡ್ರೆಸ್ ಚೇಂಜ್ ಮಲ್ತೀನಿ అయితే వెరికి అనురాధ చంద్రేష అయితే వెరికి అశ్విని రోహిదాస్ అయితే వెరికి రిద్వి ಅಶ್ವಿನಿ ಇವನ್ ತಪ್ಪೆ ಅಶ್ವಿನಿ అయితే వెరికి ದಿವ್ಯ ಹರೀಶ್ అయితే వెరికి కావ్య సురేంద్ర అమీన్ ನಾನು ಚಪ್ಪಾಲೆ ಪನ್ಪಿಲ್ಲ ಕಲಿಜ್ಜ ನೆಂಕಿದ್ದು ನಿರ್ಪಿರ ಮೇರ್ನ ಏದು ಚಪ್ಪಾಲೆ ಹಾಕೋಡು ಯಾನ್ ಬಂದಿನತ್ತು ಬಾಬಾ ರಾಮದೇವ್ ಬಂತೇರಿ ತೆಲಿಪುಲೆ ಈಜಿನ ತಾಟಿ ಬಟ್ಲೆ ತಾಟಿ ಬೊಟ್ಟುಂದಂಡ ಬಾಬಾ ರಾಮದೇವ್ ಪಲ್ಲೆ ಕಾನೆ ಅವು ದೇವರಿಗೆ ಸ್ಮರಣೆ ಐದು ಬೆರಿಗೆ ಕವಿತಾ ರಾಜ್ ಸನಿಲ್ ಮೆರೆಗೆ ಮಲ್ಲ ಚಪ್ಪಾಲೆ ಜೋರ್ಡು ಕವಿತಕ್ಕಾಗಿ ಅದು ವೆರಿಕೆ ದೀಪಿಕಾ ಕೃಷ್ಣ ಪ್ರಸಾದ್ ವೇಟ್ ಬೇಟ అయితే ವೆರಿಕೆ ರಚನಾ ಕಿಶನ್ ಆಚಾರ್ಯ అయితే ಬೆರಿಕ್ ಕಿಶನ್ ಶೆಟ್ರು ರಚನಾ ಕಿಶನ್ ಆಚಾರ್ಯ ಬಲಿ ಬೆರಿಕ್ ಕಿಶನ್ ಶೆಟ್ರು అయితే వెరిక్ కృష్ణ ప్రసాద్ అయితే ಬೆರಿಕ್ ಹರಿಪ್ರಸಾದ್ ಸನಿಲ್ అయితే వెರಿಕ್ ರಾಸನಿಲ್ ರೇ
ರಾಸಲ್ನ ಪರವಾದ ಕವಿತಾ ಕಥೆ ತೊಂದೊಲ್ಲೇರು ಆಯ್ತು ಬರೀಕ್ ವಿಜಯ್ ಸಾಲಿ ಅನ್ರಿ ಬೊಕ್ಕ ಬೆರಿಕ್ ಕಿಶನ್ ಆಚಾರ್ಯ ಕಿಶನ್ ಇದು ಎಂಕ್ಲೆಡ್ದು ತಪ್ಪಾದ ಪುದರ್ಮಿನಿ ಏರಲ್ಲ ಈದಿನ ಜೋಕಲ್ನ ಲೀಸಿದ ಪ್ರಕಾರ ಪುದರ್ ಏರ್ನಾಂಡಲ ಬುಡ್ದು ಬೋದುಂಡ ಒಂಜಿ ನಿಮಿಷ ಎಂಗ್ಲೆ ತೆರಿಪಾಡು ಪಣದಕ್ಕೆ ಅನ್ನೋದಿಲ್ಲ ಏರ್ನಾಂಡಲ ಪುದರ್ ಬುಡ್ದು ಬೋತುಂಡ ಆಯ್ತು ಬರೀಕ್ ರೋಹಿತ್ ಮಂಜೇಶ್ವರ ಬೇತೇನಲ್ಲ ಪುದಾರೆ ಬುಡ್ದು ಬತ್ತನ ಪಲ್ಲೆ ದಯ ಮಲ್ತದೆ ಕ್ಷಮೆ ಪಡೆ ವಿಜಯನ ಪಂಡ ವಿಜಯನ ಪರವಾದ್ಲ ಬೇತೇನಲ್ಲ ಪುದರ್ ಬುಡ್ದು ಬತ್ತುಂಡ ಇಜ್ಜತೆ ಸುರುಕ್ ನಿಂಪುದ ಕಾಣಿಕೆ ಕೊರ್ನ್ಯ ಶಶಿಧರ್ ಶೆಟ್ಟಿ ಮಲ್ಲಾರ್ ಡಾಕ್ಟರ್ ಸಿ ಕೆ ಅಂಚನ್ ಲಕ್ಷ್ಮೀನಾರಾಯಣ ಆಚಾರ್ಯ ಅಂಚನೆ ಗಣೇಶನ ಕೊಂಚ ಮಲ್ಲ ಚಪ್ಪಾಲ ದೊಟ್ಟುಗ ಆಗ್ಲಿಗೆ ಸೊಲ್ಮೆನ್ ಸಂದೈತ ಮಲ್ತದ್ದು ಲೇಸದ ಕಡೆತ್ತ ಎಸಲೆಗೆ ಪದ್ಧತಿ ವರ ಬಂದುಲೆ ನಿಖಿಲ್ನ ಮಾಮಲ್ಲ ಸಾಕಾರ ತಿಕ್ಕದು ಇನಿ ಈತ್ ಪುರ್ಲುದ ಲೇಸಿನ ಎಂಕುಲು ಮುಲ್ಪ ಮಲ್ಪರಾಂಡೆ ಕೂಡರ ನಿಕ್ಲಿಗೆ ಮಾತಿರ್ಲ ತರತಗ್ಗಾದೆ ಸೊಲ್ಮೇನೆ ಸಂದಾಯ್ತ ಮಲ್ತಂದು 2 ನಿಮಿಷದ ಎನ್ನ ಪಾತ್ರಕ್ಕೆಂದು ಒನಸ್ತ ಚಾವಡಿಗೆ ಕಾರ್ದಿಲೆ ಪಂಪಿನ ಒಲವುದುಟ್ಟಿಗೆ ಯಾನ ಎಕಡೆ ಲೇಸಿಗೆ ಎದ್ಕೊನ್ನ ಸಮಯಡ್ ಇಪ್ಪಂದಿನ ಮಾತ್ತ ಭಿನ್ನೆರೆಗಿಲ ಮೋಕ್ಕೆಡಿ ಎದ್ಕೊಂಡು ಲೇಸದ ಮುಗಿತಲದ ಚುಕ್ಕೆ ದಿವನ ಪೋಂದುಲ್ಲೆ ನಿಖಲ್ನ ಸಂಪೂರ್ಣ ಸಹಕಾರ ಸದಾಕಾಲ ತುಳುವಪ್ಪೆ ಜೋಕ್ಲೆಗೆ ಉಪ್ಪಡು ಪಂಪಿನ ಪಾತ್ರಕ್ಕೇನೊಂದು ನನ್ನ ದುಂಬುಗಲ ತುಳುವಪ್ಪೆ ಜೋಕಲು ಒಂಜಿ ಚಾವಡಿಗಳೊಂದು ಇಂಚಿನ ಲೇಸ್ ಮಲ್ಪನ ಅನುಗ್ರಹ ಎಂಗ್ಲೆಗೆ ಒದಗಾದಿ ಕೊರ್ಲೆ ಪನ್ಪಿ ಪಾತೆರ ಪನೊಂದು ಸೇರ್ದಿನ ಮಾತ ತುಳುವಪ್ಪೆ ಜೋಕ್ಲೆಗೆ ಲೇಸಡೆ ಪಾಲ್ ಪಡೆದಿನ ಮಾತ ತುಳುವಪ್ಪೆ ಜೋಕ್ಲೆಗೆ ಕುಡರ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದು ಎಕಡೆ ಪನ್ಲೆಗನೆ ಪೊಲ್ಸುದ ಕಾಣಿಕೆ ದೆತೊನಂದೆ ಇತ್ತಿನಕಲು ದುಂಬು ಬತ್ತದೆ ಪೊಲ್ಸುದ ಕಾಣಿಕೆನೆ ದೆತನೋಡು ಪನಂದು ಪಾತೆರ ಪನಂದು ಕುಡರ ನಿಖಲೆಗ ಮಾತೆರೆಲ್ಲ ಭಾರತೀಯ ಸಾಮಾಜಿಕ ವೇದಿಕೆ ಓಮಾನ್ ತುಳುವೆರ್ಗೆ ಕಾರ್ಯಕಾರಿ ಸಮಿತಿದ ಪರವಾದ ತರತಗ್ಗ ಒಂದು ಎಂಕಲ್ ಓರ್ಮ ಜನ ಕಾರ್ಯಕಾರಿ ಸಮಿತಿದ ಮಾತೆರೆನ ಒಟ್ಟು ಪಡಂದು ಇನಿ ತುಳುವಪ್ಪೆ ಜೋಕಲ್ನ ಈ ಲೇಸ್ ನಡಪರ ಎಂಕ್ಲೆಗೆ ಸಹಕಾರಗೊಂಡ ಎನ್ನ ಸಮಿತಿದ ಬಾಕಿದ ಎನ್ಮ ಜನ ಪದುಕರಿಗಳ ತರತಗ್ಗಾದೆ ಅಕಲ್ನ ಸಹಕಾರಗು ಸುಲ್ಮೇನ್ ಸಂದೈತ ಮಲ್ತು ಯಾನೆ ಈ ಲೇಸ್ಗೆ ಮುಗಿತಲದ ಚುಕ್ಕಿನ ದೀಪ ಸರ್ವೇ ಜನ ಸುಖಿನೋ ಭವಂತು ಜೈ ತುಳುವಪ್ಪೆ ಲೋಕ ಸಮಸ್ತ ಸುಖಿನೋ ಭವಂತು ಜೈ ತುಳುವಪ್ಪೆ ಜೈ ತುಳುವಪ್ಪೆ.